ಹಲೋ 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 ರಿಪೀಟ್ ಮಾಡ್ತೀವಿ ದಿಲೆ ಮಾತ್ರ ಹಲೋ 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 ದಿಲೆ ಲಾಂಗ್
ಸೃಷ್ಟಿ ಸ್ಥಿತಿ ಲಯ ಅವು ನಿಖಿಲಿಡ್ದಾವುಡು ಅಂಚ ಸೃಷ್ಟಿಗೆ ಬ್ರಹ್ಮನ್ ಹಾಗೆ ಸತ್ಯಲೋಕ ಪಾಲನೆಗೆ ನಾರಾಯಣೆ ಆಯ ವೈಕುಂಠುಡುಪ್ಪುಡು ಸತ್ಯ ಲಯಕ್ಕೂ ಈ ಈಶ್ವರೇನ್ ಪಣದು ಏನನ್ನು ಸೂಚನೆ ಕುರಿಯೇನು ಎಂಕ್ಲೆಗೆ ಮೂಜಿ ಮೂರ್ತಿ ನಕ್ಲೆಗೆ ಮೂಜಿ ಗುಣ ರಾಜಸ ಸಾತ್ವಿಕ ತಾಮಸ ಎನ್ನ ಗುಣ ಅಂಚಾಂದ ಪಂಡದಿ ಬೋಡಾನಗ ಬೋಡಾಯಿನಂಚಿನ ಗುಣನು ಧಾರಣವಲ್ಪನಂಚಿನ ಶಕ್ತಿಲ ಎಂಕ್ಲೆಗೆ ಉಂಡು ಎನಡ್ದಲಾ ಸೃಷ್ಟಿ ಆತುಂಡು ಎನಡ್ದಲಾ ಪಾಲನೆ ಆತುಂಡು ಎನಡ್ದಲಾ ಲಯ ಆತುಂಡು ನಾರಾಯಣದಲ ಈ ಕೆಲಸ ಆತುಂಡು ಅಂಚ ಆದಿಡು ಉಳ್ಳಾಲ್ತಿ ಕೊರ್ನಂಚಿತ್ತನ ಅಪ್ಪಣದ ಪ್ರಕಾರ ಈ ಭೂಮಂಡಲ ಸೃಷ್ಟಿ ಆವಡು ನಾನು ಒಂದು ಯೋಚನೆ ಮಲ್ತೆ ಎಂಚ ಮೂಡ ಈ ಉದಿಪ್ಪುಗು ಸೂರ್ಯ ಪಡ್ಡೈ ತನ್ಪು ಚಂದ್ರೆ ಅಂಚನೆ ತೆನಕಾಗಿ ಸೆಲೆಯನ್ರೆ ಅಂಚನೆ ಬಡಕಾಯಿಗೆ ಬಾಮಕುಮಾರವರಿ ಉದಿಪನಾವಡು ಒಂದು ಯೋಚನೆ ಮಲ್ತಯಾನ ನಾಲಗುಂಡಡು ನಾಲಗುಂಡ ದೇವಿಯರು ಮುಜಿತಾರುಡು ಮುಜಿತಾರ ಭೂತಲು ಆಲಪತ್ತನಾಸುರರು ಗುಂಡಪತ್ತನ ದೇವಿಯರು ಮಾಡಪತ್ತನ ಸತ್ಯಲುಪುರ ಉದ್ಯ ಉದಿಪನಾವಡು ಯಾರು ಯೋಚನೆ ಮಲ್ಪುನಾಗ ಎಡಂಗ ತೂರಗ
ಭೂಮಿ ಇದ್ಯಂಡು ಬಲಂಗು ತೂನಗ ಬಾನ ಇದ್ಯಂಡು ಎಡಂಗೈ ತಟ್ಟಿಯೇ ಭೂಮಿ ತೆರೆದು ಬತ್ತುಂಡು ಬಲಂಗೈ ತಟ್ಟಿಯೇ ಬಾನ ತೆರೆದು ಬತ್ತುಂಡು ಭೂಮಿ ಮೂಜೊತ್ತರ ಬಾನ ಆಜೊತ್ತರ ಭೂಮಿ ಮುತ್ತಾರ ಬಾನ ಬಾನ ಮುತ್ತಾರ ಭೂಮಿ ಇಂಚ ಉದ್ಯೌದಿಪನಾಯಿ ಪೊರ್ತು ಅಂಗಾಲು ಮುಂಗಾಲು ತಂಗಾಳಿ ಬೀಜಿಂಡಿಯ ತಾಳವೇ ತಮ್ಮವೇ ಪನ್ಪುನ ಸಿಡ್ಲು ಮಿರ್ದಿಂಡು ಅಂದೆ ಕುಂಕುಮ ಪಂಪಿ ಬನಿದಾರ ಬರ್ಸ ಭೂಮಿನ ಮಿತ್ತಿ ಎರಗಂಡು ಭೂಮಿ ತನಪಾಂಡು ಭೂಮಿಗೆ ಮೇಲಪ್ಪ ಸುರುಟು ಉದ್ಯೌದಿಪನಾಂಡು ಕದಿಕದ ಪುಲ್ಲು ಕಡೀರ ಬೇರು ಕರಿಯನೆಕ್ಕಿ ಬುಳಿಯ ತುಂಬೆ ಬಿದಟ ಮೇಲಪ್ಪ ಅಧಿಕಾರಿ ಬಿದೆ ನಟ್ಟಿನ ಮೇಲಪ್ಪ ರಾಜಗಿರಿ ಪಂಪಿ ಕೆಂಪದಿಪೆ ಒಂಜಿ ಪೂಟು ಒಂಜಿಕಾಯಿ ಪಂಪಿನ ಸಾರತ್ತೊಂಜಿ ಭಿನ್ನಾಣ ಮನೋಲಿ ಗೋವುಳ ಮೇಲಪ್ಪ ಕಾಜಿಕಂಡ ಕಪಿಲ್ತಿ ಗೋವು ಬಾರಿಡ ಮೇಲಪ್ಪ ಪದೋಳಿ ಬಾರೆ ತಾರಡು ಮೇಲಪ್ಪ ಗೆನ್ನ ತಾರೆ ಪಣವುಡು ಮೇಲಪ್ಪ ಇಕ್ಕೇರಿ ಚಕ್ರ ಪಾದೇರಿ ಪಣವು ಬಂಗಾರದ ಮೇಲಪ್ಪರ ರಾಮಟಂಕ್ಯ ಬಂಗಾರ ಇಂಚನೆ ಒಂಜಂಜಿ ವಿಭಾಗದ ಉದೀಪನ ಎನ್ನ ಅನುಗ್ರಹಡಾಂಡ್ ಸರಿ ಲೋಕದ ಮಂದೆಗಿ ಎಡ್ಡಪ್ಪನು ಬಯಕುನ ಕುಲನಮ ಅಂಚಾದು ಎನ್ನ ಅವತಾರ ಎನ್ನ ಲೀಲೆ ಇಂಚನೆ ದುಂಬರಿದು ಬತ್ತಂಡು ಇನಿ ಈ ಬಳ್ಳಿ ಬೆಟ್ಟ ಐತಮಿತ್ತು ಈ ಮಿತ್ತ ಜಿಡ್ಡೆಡು ನಿನ್ನೊಟ್ಟಿಗೆ ಯಾನು ಓಲಗಾತೆ ನಮ್ಮ ಜನಕುಲು ಪೂರ ಒತ್ತಟ್ಟಿಗೆ ಸೇರ್ದು ನಮ್ಮ ಬಗ್ಗೆ ಸ್ತುತಿ ಮಲ್ತೊಂದುಲ್ಲೇರು ಪುಗಾರ್ತದ ಪಾಕರೊಂದುಲ್ಲೇರು ಬಾರಿ ಸಂತೋಷ ಹಾಕೊಂಡು ಲೋಕದ ಜನಮಂದೆ ಎಡ್ಡೆಡ್ ಸಂತೋಷಡಿತ್ತೆರ್ನಾಂಡ ಅವನ ಅಂಕ ಸಂತೋಷ ಅತ್ತ ಈ ಪಾತೆರ ಉಂಡು ಯಥಾ ರಾಜ ತಥಾ ಪ್ರಜಾನ್ ಅಂದಿಗೆ ಅತ ಲೋಕಡು ಏರು ನಾಯಕೆ ಉಲ್ಲಿ ಏರೋರಿ ಅಧಿಕಾರಿ ಉಲ್ಲಿ ಆಯ ಎಡ್ಡೆಂತನಾಂಡ ಲೋಕದ ಜನಕುಲ್ಲ ಆಯನೆ ಅನುಕರಿಸಾವೇರು ಖಂಡಿತ ಅವೇ ರೀತಿ ನಡಪ್ಪೇರು ಧರ್ಮೋ ರಕ್ಷತಿ ರಕ್ಷಿತ ಏರು ಧರ್ಮನ ರಕ್ಷಣೆ ಅಲ್ಪೇನೋ ಆಯನ ಧರ್ಮ ರಕ್ಷಣೆ ಅಲ್ಪು ಧರ್ಮ ನಾಶಾಪುರ ಪೊರ್ತುಡು ಮಾತ್ರ ನಂಕ ಬೇಲೆ ಇಜಿಂದಾಣ ನಂಕದಾನೆ ಅತ್ತ ಇತ್ತೆ 10 ಮಂದಿಲ ಎನ್ನ ಬಗ್ಗೆ ಪುಗಾರ್ತದ ಪಾತೆರ ಪಾನೊಂದುಲ್ಲೇರು ಅಂಡ ಈದಾನೆ ಮನೆ ಪನೆ ಕುಲು ನಿನ್ಯ ಎನ್ನ ಮನಸ್ಸಿಡ್ಲ ಪಾತೆರ ಒಂಜಿ ಉರ್ಕಾರ ದಾನೆ ಮುಜಿಗಳ್ಳದ ಸ್ವಾಮಿ ಪಾರ್ವತಿ ಈ ಲೋಕಡು ಮೂಜಿ ಶಕ್ತಿಲು ನಿಖಲು ನಿಖಲೆ ಅನುಕೂಲ ಆದಿ ಎಂಕ್ಲು ನಿಖಲ್ನ ಒಟ್ಟುಡು ಪುನಕಲು ಬೆರ್ಮೆರೆಗೆ ವಾಣಿಯ ಆ ನಾರಾಯಣ ದೇವರಿಗೆ ಲಕ್ಷ್ಮಿಯ ಅಂಚನೆ ಇರುನೊಟ್ಟುಗು ಪಾರ್ವತಿಯ ಇನ್ನೊಂಚಿನ ಯಾನು ಗೇನುಗ
ಸಂಪತ್ತುಗ ಶಕ್ತಿಗ ಈ ಮೂಜಿ ವಿಚಾರಗಳಿಗೆ ಅಧಿಕಾರ ಪಟ್ಟ ಎಂಕ್ಲೆ ನಾವು ಸತ್ಯ ನಿಖಿಲ ಮಲ್ಪುನಂಚಿನ ವಾ ಬೆನ್ಪಾಟಿಗೆ ಉಂಡ ಐಕು ಮಾತ ಎಂಕುಲ್ಲ ಸೇರ್ದು ಲೋಕಡು ನಿಖಿಲ್ನ ಪೆರ್ಮೆ ಹೆಚ್ಚಾರೆಗೆ ಈ ಹೊಣ್ಣು ಶಕ್ತಿಯೇ ಕಾರಣ ಅವನು ನಾವು ಲೋಕಗೂ ತೆರಿದ್ ನಾವು ಅವು ಸತ್ಯ ಕರ್ಣೇಶು ಮಂತ್ರಿ ಗೃಹೇಶು ಲಕ್ಷ್ಮಿ ಭೋಜ್ಯೇಶು ಮಾತಾ ಶಯನೇಶು ರಂಭ ಕ್ಷಮಯ ಧರಿತ್ರಿ ಪೂರ ಬೆದ ಬೇತ ವಿಭಾಗಡು ಪೊಣ್ಣಾಯಿನಾಲ ಆಣಾಯಾಗ ಸಕಾಯ ಕೊಂಡು ಪಲೆ ಒಂಜಿ ಪೊನ್ನಡನೆ ಈ ಆಜಿ ಗುಣ ಕುಲ್ಲ ಸೇರ್ದು ಪೊಡು ಪನ್ಪುನವೇ ಆ ಮಾತಿರದ ಅರ್ಥ ಅಂಚಾದ ಪುನಗೆ ಜನ ಮಂದಿಗೆ ನಮ್ಮ ಆದರ್ಶನು ಕೊರ್ಪನ ಅವೇನು ತುಂಬತ್ತ ನಮಾನುಸರಣೆ ಮಲ್ಪೊಡು ಸತ್ಯದಾಯ ಪಂಡ ಪಾರ್ವತಿ ಪರಮೇಶ್ವರರು ಜಗದ ಮಾತಾ ಪಿತರು ಅತ್ತೆ ಲೋಕದ ಜನಕುಲು ಬನ್ಪುನಿ ಅಂದಿ ಲೋಕೊಡು ಜೋಕ್ಲೆಗೆ ಎಡ್ಡೆ ಅಪ್ಪೆಮ್ಮೆ ಆದಿ ಒರಿ ಆಣಲ್ಲ ಒತ್ತಿ ಪೊಂಜೋಲ್ಲ ನೆಗೆತ್ತು ತೋಜಡು ಪಂದಾಂಡ ಅಕ್ಕಲೆಗೆ ಆದರ್ಶ ಆದಿಪ್ಪುನ ಕಲುನಮ ಈ ಬೊಳ್ಳಿ ಮಾಡೋಡು ಅರಸು ಉಳ್ಳಾಯ ಇರ್ನ ಅರಸಿಯಾನು ಇರ್ನ ಜತೆಟ್ ಅವೇತೋ ಕಾಲೊಡ್ದಿಂಚಿತ್ತೆ ನಮ್ಮ ಅನ್ಯೋನ್ಯತೆ ಎಂಚ ಅಂದ್ ಬಂಡ ಎಂಚ ನಾರಾಯಣೇ ಲಕ್ಷ್ಮಿಗೆ ಎದೆಟ್ಟು ಜಾಗ ಕೊರ್ನಿ ತಿಗಲೇಡಿ ಬ್ರಹ್ಮೆ ತನ್ನ ಒಟ್ಟಿಗೆ ದೀವನ್ನಿ ಅಂದಿ ವಾಣಿನು ಅಲ್ಲಿ ಬುಡುದು ಪೂಜೆ ಕೈ ತಾಣ ನಮ್ಮ ಕತೆ ಅಂಚತ್ ಯಾನು ಹೊರವರ ಅರ್ಧನಾರೀಶ್ವರಿ ಹಾಪುನುಂಡು ಬುಡುದು ಈಜ್ಜ ಅದ ಪ್ರಕೃತಿಲ ಪುರುಷರ ಇತ್ತಲ ಜಗತ್ತ ಇಂತುದು ಕಲ್ಪುಡು ಕಣ್ಣನೆ ಬಿಡು ಎಂಚಪ್ಪುಡು ಬಂಡ ಪಾರ್ವತಿ ಪರಮೇಶ್ವರ ಲೆಕ್ಕಪ್ಪುಡು ಲೋಕೊಡು ಬಡದಿ ಹೊರ್ತೀನಿ ಅಂಜವೇ ಅರ್ಧಾಂಗಿ ಪಂಡಿಲೆ ನಮಂತೂದು ಜಗತ್ತು ಬಂದು ಇರ್ನ ಅರ್ಧ ಅಂಗೋನೆ ಎಂಕ ಕೊರ್ನಾರಿ ಚಂದ ಇರಡಲ ಎನಡಲ ವಾ ರೀತಿದ ಬೇದಲ ಇಜ್ಜಿ ಒಂಜಿ ಪುರುಷ ಭಾಂಡ ಒಕ್ಕೊಂಜಿ ಪ್ರಕೃತಿ ಸತ್ಯ ಇಂಚಿನ ಪುರುಷ ಪ್ರಕೃತಿ ಒಟ್ಟಾದಿತ್ತಿನಂಚಿನ ಈ ಸಮಯಡ್ಲ ಇರೇನು ಯಾನು ಪಡೇನು ಎನ್ನ ಭಾಗ್ಯ ದಾಯಿ ಗೊತ್ತುಂಡೆ ಲೋಕದ ಪೊಣಚೋಕಲು ಮಾತ ಬಂದ್ಪೆರಿಗೆ ದೇವರೇ ಎಂಕ್ ದೇವರ ಲೆಕ್ಕೆತ್ತಿನಂಚಿನ ಕಂಡನನು ಕೊರ್ಲೆ ಎನ್ನ ಕಂಡನೊಂಜಿ ವರ ಅದು ಕೊರ್ಲಿ ಎಂಕಂಚತ್ತು ಎಂಕು ವರ ಅದು ಬತ್ತನ ಸಾಕ್ಷಾತ್ ದೇವರೇ ಕಂಡನಿ ಅಂಚಾದ ಪುನಗ ಎನ್ನ ಭಾಗ್ಯನು ಪನಿಯರೆ ಸಾಧ್ಯ ಉಂಡೆ ಆ ಸಾರ ನಾಲಾಯ್ದ ಶೇಷಗ್ಲ ಅವೇನು ವರ್ಣನೆ ಮಲ್ಪೆರೆ ಸಾಧ್ಯ ಹಂಡ ಈ ಪುರ್ತುಡು ಉದಿಯ ಬೆಂದಿನ ಕೆಲವೊಂದು ವಿಚಾರಣೆ ಇರು ಪಂಡ ಇದ್ನಲ್ಲಿ ಇಲ್ಲೇನು ಎನಡಬುಡಿ ಏರೆಡಲ ಅವೇನು ಪನಿಯರೇ ಸಾಧ್ಯ ಇಜ್ಜಿ ಅವೇನು ದುಂಬತ್ತಾದ ಆಲೋಚನೆ ಮಲ್ಪೆರೆಲ್ಲ ಸಾಧ್ಯ ಇತ್ತೆ ಭೂಲೋಪಡು ಮತ್ತು ಪುಟುದಿನಂಚಿನ ಆ ಬಿದೆಕುಲ ದೈಕುಲ ಮರಕುಲ ಅತ್ತು ಪಕ್ಕಿ ಪರಣೆಲ ಮುರ್ಗೋಲ ಒವ್ವಾಂಡಾಂಡಲ ಐಕ್ ಸಮಾನತೆ ಎಂಜಿ ಬರೋಡ್ಡ ಐಕೊಂಜಿ ಬೆಲೆ ನೆಲೆ ತಿಕ್ಕೊಡ್ಡ ನನಲಾತು ಉದಿಯ ಬೆಂದರೆ ಉಂಡು ಅಪಗಾಂಡ ಇರ್ನ ಆಲೋಚನೆ ವಾ ದೆಸಿಟ್ ಪೋಂದುಂಡು ಬಂದು ಎಂಗು ಗೊತ್ತಾಯ್ತು ಅಂಚನೆ ಕೇನೊಂದುಲ್ಲೆ ಇರ್ನ ಲೀಲೆದ ನನ್ನ ದುಂಬುದ ಕಜ್ಜ ಎಂಚಿನವು ಈತ ಸೃಷ್ಟಿ ಅಡಯಾರ ನನಾತು ಉದಿಯ ಬೆಂದರೆ ಉಂಡು ಎಂಚ ದಯನ ಪಣ್ಣಂಡ ಕೃಷಿತೋ ನಾಸ್ತಿ ದುರ್ಭಿಕ್ಷಂ ಓಲು ಕೃಷಿ ಸಮೃದ್ಧವಾದಿಪ್ಪುಣ ಅವನು ದುರ್ಭಿಕ್ಷೆ ಬನ್ಪುನ ಇತ್ತ ಈ ಭೂಮಂಡಲ ನಮ್ಮ ಎದುರುಗು ತೋಜಿನ ಕಣ್ಣ ತುಂಬು ತೋಜಿನ ಭೂಮಂಡಲುಡು ನರಮಾನೆ ಸೃಷ್ಟಿ ಆವಡು ಅವಳು ಕೃಷಿ ಆವಡು ಅವಳು ಜೀವನದ ಎಪ್ಪುಡು ಅವಳು ಚತುರ್ವಿಧ ಪುರುಷಾರ್ಥದ ಸಾಧನೆ ಆವಡು ಅಪಗಾನಾಂಡ ಯಾನು ನನ ಉದಿಯ ಬಿಂದರೆ ಎಪ್ಪುನಿ ಏರಿನಿ
ಪಾರ್ವತಿ ಸ್ವಾಮಿ ಬಳ್ಳಿ ಪೆರರೆ ಎಲೆಲ್ಯ ಜೀವರಾಶಿಲು ಅಂಚೇನೆ ಅವೇತೋ ಸಸ್ಯರಾಶಿಲು ನಾನು ಸುರುಟೆ ಪಲ್ಲೆಕನೆ ಸುರುಟು ಉದೀಪನ ಆಯ್ನಿ ಕದಿಕೆದ ಪುಲ್ಲು ಅವು ಬಾರಿ ಪವಿತ್ರವಾಯಿನವು ಕದಿಕೆ ಅಂತ ಬಂಡ ಸಸ್ಯರಾಶಿ ಸುರುಟು ಉದೀಪನಾಯಿನಿ ಅವೇಡದು ಬಕ್ಕ ಪ್ರಾಣಿ ಸಂಕುಲ ಅವೆಟ್ಟು ಜಂತುಲೆನು ಸುರುಟು ಉದೀಪನಾಯ ಅಂಚಾದಿಪ್ಪುರಗ ನನವಿತ್ತಗೆ ಪ್ರಪಂಚಡು ಒಂಜಾತ್ ವ್ಯತ್ಯಾಸಲಾವುಡು ಒಂಜಾತ್ ಬೇರೆ ಬೇರೆ ಉಂಡು ಏನನ್ನು ಉದೀಪನ ಮಲ್ಪೋಲಿ ಪಂಡದ ಆಲೋಚನೆ ಮಲ್ಪನಾಗ ಗುರಿ ಮೂಲದ ಮಾಣಿ ಇಂದು ಬೂಡು ಮೂಲದ ಮಾಣಿ ಕೈ ಕೆಸರಾದರೆ ಬಾಯಿ ಮೊಸರು ಪಂಡ ಬೆನ್ಪುನಂಚಿತ್ತು ಒಂಜಿ ಬೆನ್ಪಾಟಿಗೆ ದಯೆ ಬೂಡು ಪುರೋಗಿನ್ಪುನ ಕುಲಾವಂದು ಕೊಟ್ಟು ಪತ್ತು ಕಡ್ಪೊಡು ಗರ್ಪೊಡು ಕತ್ತಿ ಬತ್ತದು ಕಡ್ಪೊಡು ಬಟ್ಟಿ ಬತ್ತದು ತುಂಬೋಡು ಪಂಡ ಬೆನೋಡು ಸರಿಯಾದ ನಡುಬಗ್ಗಾದ ಬೆಂದಿಣನೆ ಬಂಜಿದ ಗುಜ್ಜರ್ ಮ್ಯಾಪುರಿ ಪನ್ಪುನ ಜಗತ್ತಿಗೆ ತೆರೆಯೋಡು ಬೆನಂದಯಾನು ತಿನ್ನುವೆ ಎಂದು ಪಂಡದ ಎಲ್ಲ ಯೋಚನೆ ಮಲ್ಪೆರಬಲ್ಲಿ ಅಂಚಾದ ಒರಿ ಮೂಲದ ಮಾಣಿನಿಯಾನು ಉದ್ಯಬೆ ನೋಡು ಒಂದು ಪಂಡ ಯೋಚನೆ ಮಲ್ಪೆ ಪಂಡ ಚತುರ್ವಿಧ ಪುರುಷಾರ್ಥ ಸಾಧನೆಡೆ ಧರ್ಮ ಅರ್ಥ ಕಾಮ ಮೋಕ್ಷ ನಾಲು ಬಗೆ ನೆಟ್ಟು ಸಾಧನ ಮಲ್ಪರೆಪ್ಪುನು ಅರ್ಥ ಬಕ್ಕ ಕಾಮ ಮಾತ್ರ ಧರ್ಮ ಸಮ್ಮತವಾಯಿನ ಅರ್ಥ ಕಾಮ ಮಾತ್ರ ಪರಿಗ್ರಾಹ್ಯ ಆ ಮೂಲಕ ಮೋಕ್ಷ ಸಾಧನೆ ಮಲ್ಪರೆ ಅಪಣ್ಣ ವಿಷಯಪ್ಪನ ರೆಡ್ಡೆವು ನಾಲಾಂಡಲ ಅರ್ಥದ ಬಣ್ಣದಾನೆ ಸಂಪತ್ತಿನ ಮಾತ್ರ ಅರ್ಥ ತಾನು ಎಡ್ಡೆ ಪುದರಗಳಿಸಾವನವಲ ಸಂಪತ್ತಿ ತಾರಿ ಪನವು ಮಾತ್ರ ಎಡ್ಡೆ ಪುದರಗಳಿಸಾವನ ಎಡ್ಡೆ ವಿದ್ಯೆ ಸಂಪಾದನೆ ಮಲ್ಪುನ ಅದು ನಾನು ಒಂದು ಎಡ್ಡೆ ಇಲ್ಲು ಕಟ್ಟು ನಾವು ಒಂದು ಪೂರ ಸಂಪತ್ತಿ ಆದಿಪ್ಪುಡು ಕಾಮಾನ ಮನ್ಪುಣದಾದವು ಆಸೆ ಬಯಕೆ ಕೇವಲ ಆಣಪೊಣ್ಣನ ಆಕರ್ಷಣ ತಾನೊരു ವಿದ್ಯಾವಂತೆ ಆವುಡು ತಾನೊಂದು ಮಲ್ಲ ಜಿಡ್ಡೆಡು ಕುಲ್ಲುಡು ತಾನೊಂದು ಮಲ್ಲವರಿ ವ್ಯಕ್ತಿ ಆವುಡು ಒಂದು ಪುರ ಕಾಮನೆಲು ಆಸೆಲು ಅಂಚಾದಿಪ್ಪನ ಈ ರಡ್ಡು ಬಗೆಲ ಧರ್ಮ ಸಮ್ಮತವಾದಿಪ್ಪೊಡು ಆ ಮೂಲಕ ಮೋಕ್ಷ ಸಾಧನ ಮಲ್ಪೊಡು ಪುರುಷಾರ್ಥ ಬಂಡ ಕೇವಲ ಪುರುಷಗೆ ಸಂಬಂಧಪಟ್ಟನವತ್ತಿ ಹಣಗ ಮಾತ್ರ ಅವು ಪುರ ಬಂಡ ದೇಹಗೆ ಸಂಬಂಧಪಟ್ಟು ನಾವು ಅವು ಪೊಣ್ಣಗಲ ಉಂಡು ಅಂಚಾದ ಪೊಣ್ಣು ಹಣ್ಣು ರಾಣ ರಡ್ಡು ಸೇರ್ದು ಈ ಸಾಧನ ಮಲ್ಪೊಡು ಅಪಗಾಂಡ ಪುರುಷಾರ್ಥ ಸಾಧನೆ ಮಲ್ಪೆರೆ ಮಲ್ತಂದಾಂಡ ಮಲ್ಪೆರೆ ಕೊಂಚ ವ್ಯಕ್ತಿ ಆವಚ್ಚ ಜಗತ್ತುಡು ಐಕೋಸ್ಕರನೇ ಯಾನು ಒರಿ ಮೂಲದ ಮಾನಿನ ಉದ್ಯಬೆ ನೋಡು ಪಂಡದು ಯೋಚನೆ ಮಲ್ತೆ ಆಶ್ರಮ ಧರ್ಮಲು ನಾಲು ಬಾಲ್ಯ ಯೌವನ ಗೃಹಸ್ಥವಾನ ಪ್ರಸ್ತಾವಿ ಐಟ ಅತ್ಯಂತ ಶ್ರೇಷ್ಠ ಒಂದು ಕೇಂದ್ರ ಗೃಹಸ್ಥಾಶ್ರಮ ದಾಯಂದು ಪಂಡ ಮೂಡಿ ಆಶ್ರಮ ಧರ್ಮಗಳ ಆಧಾರ ಸ್ತಂಭನೆ ಗೃಹಸ್ಥಾಶ್ರಮ ಒರಿ ಗೃಹಸ್ಥಿಯಿಂದ ಆಯ್ಜಂದಾಂಡ ಬಾಲ್ಯ ತುಯರುಂಡ ಯೌವನ ತುಯರುಂಡ ಮಗ ವೃದ್ಧಾಪ್ಯ ಉಂಡ ಮಾತ್ರ ಯಜ್ಞ ಯಜನಾದಿಲೆಡೆ ಯಜಮಾನ ಸ್ಥಾನ ದಿಕ್ಕುನೇರಿಗೆ ಪಂಡ ಗೃಹಸ್ಥಾಗಿ ಒಕರೆಗ ಪೂಜೆ ದಾನ ಧರ್ಮ ಕೊರ್ಪುನ ಅಧಿಕಾರ ಪುರಿ ಗೃಹಸ್ಥಾಗಿ ಒಕರೆಗ ದಾನ ಕೊರ್ಪುನ ಅಧಿಕಾರ ಹೆಚ್ಚಿ ನಾವು ದೆತ್ತುನಿರಲ ಬಲ್ಲಿ ಗೃಹಸ್ಥಳ ಮಾತ್ರ ಗೆತ್ತೋ ನೋಡು ಅಪಘಾತಾಂಡ ಈ ಗೃಹಸ್ಥಾಶ್ರಮ ಧರ್ಮ ಅಥವಾ ಪುರುಷಾರ್ಥ ಸಾಧನೆ ಅವು ಪೂರ ಮಲ್ಪನ ಚಿತ್ರ ಶರೀರ ಮಾಧ್ಯಮಂ ಕಲು ಧರ್ಮ ಸಾಧನಂ ಪೂರ ಧರ್ಮ ಸಾಧನೆ ಶರೀರದ ಮಾಧ್ಯಮ ಅಪಘಾತಿ ಪುನಗ ಅಚ್ಚಿತ್ರವರಿ ವ್ಯಕ್ತಿನ ಉದ್ದೀಪನ ಅವಡು ಒಂದು ಯೋಚನೆ ಮಲ್ತೆಯನು ಮಾತ್ರ ಬೆಂದುಂಡ ಮಾತ್ರ ಯಾರನ್ನು ಒಂಜಾದ್ದು ಬುದ್ಧಿಗೆ ಏನಲ್ಲ ಬೋಡು ಜಗತ್ತು ಇಂಚ ನಡತೋಲ್ಲೆ ಬಂದು ಪಾಠ ಮಲ್ಪರಂಚಿನ ವ್ಯಕ್ತಿ ಲಬೋಡು ಏನ ಕೊರ್ಪುನ ಅಂಚಾದಿಪ್ಪುನಗ ಐಕ್ಯರ ಒಂದು ಯೋಚನೆ ಮಲ್ಪನಗ ಒರಿ ಬೆರಣ ಮಾನಿನ ಉದಿಪನ ಅವಡು ಒಂದು ಪಂಡ ಯೋಚನೆ ಮಲ್ಪೆಯ ಏನೋಗಾದು ಬೆರಣ ಮಾನಿ ಆ ಬೆರಣ ಮಾನಿಡ ಪೂಜನೆ ಕರಿಪೊಡು ಶಾಸ್ತ್ರ ವೇದನು ಓದೋಡು 4 ಜನಕ್ಕೆ ಪನೋಡು ಅಂಚತ್ತು ಇಂಚ ಜನಕು ನಡಪಲೆಕ್ಕಂತ ವ್ಯವಸ್ಥೆ ಅವಡು ಅಂಚ ಯೋಚನೆ ಮಲ್ತನ ಅಂಚಿತನ ಯಾನು ಇರುವೆರಡು ಉದ್ಯ ಬೆರಡು ಅಂತ ತೀರ್ಮಾನ ಮಲ್ತದೆ ತೂಲೈ
ಸೊಂದದ ಸಂದಾಯ ಕತ್ತುಲ ಭಕ್ತಿಡ ಸುಗಿತುವೆ ಸೊಂದದ ಸಂದಾಯ ಕುಲ ಭಕ್ತಿಡ ಸುಗಿತುವೆ ಅಲ್ಲದ ಗಾಳಿ ಸಂದಾಯ ಕತ್ತುಲ ಭಕ್ತಿಡ ಸುಗಿತುವೆ ಬುಳ್ಳಿಗುಡ್ಡದ ಉಳ್ಳಾಯ ಓ ಕರ್ತುಲೆ ಸೊಲುಮೇನ ಸಂದಾಯ ಇಂಕಲ ಉದಿಪ ನಾಡು ನಿತ್ಯ ಗೊತ್ತಾಂಡು ದಾನಿ ಮನ್ಪುಡು ದಾನೆ ಮುಂದುವರಿಯೋಡು ಒಂದಿಲ್ಲ ಅರ್ಥ ಐಜತ್ತೆ ಸ್ವಾಮಿ ಈ ಬರ್ತುಡು ಇಂಕ್ಲ ಇರುವೇರೆ ನೀರು ಸೃಷ್ಟಿವಂತರು ಇಂಕ್ಲಿನ ಸೃಷ್ಟಿವಂತನ ಕಾರಣದಾನೆ ಇಂಕ್ಲಿನ ಬನಲಿನ ಮೂಲದ ಮಾನಿ ಅಂಚನೆ ಬೆರಳ ಮಾನಿ ನಿಕ್ಲೆನ ಇರುವೆರನಿಯಾನು ಉದೀಪನ ಮಲ್ತೆ ನಿಕ್ಲೆ ಕಾರಣ ಉಂಡಿಯ ಲೋಕೋಗು ಜಪ್ಪೋಡು ನಿಖಿಲ ಬಂಜಿದ ಗುಜ್ಜರ ಮೇಲೆ ನಿಖಲು ಮಂತೋನಡು ಒಂದು ಪನಪನ ಉದ್ದೇಶ ನಿಖಿಲ ಉದೀಪನ ಎನ್ನ ಕೈತಾಂಡ್ ಮೂಲದ ಮಾನಿಗೆ ನಿಕ್ಕಿದಾದ ಬೇಲೆ ಈ ಬಟ್ಟಿ ಬತ್ತದ ತುಂಬೋಡು ಕೊಟ್ಟು ಬತ್ತದ ಗರ್ಪೊಡು ಕತ್ತಿ ಬತ್ತದ ಕಡ್ಪೊಡು ಮುಕ್ಕಳಿಗೂ ನೀರು ಬೈಪೊಡು ಮರೋಳಿ ತರೋಳಿದ ಮಡ್ಡಿ ದೀವೋಡು ಕಂಜಿ ಕೈ ಕಂಜಿ ಸಾಂಕೊಡು ಬುಲೆಸಲ ಮಲ್ಪೋಡು ಸರಿ ಆ ಮೂಲಕ ಭೂಮಿ ಸಮೃದ್ಧಿ ಆವೋಡು ಇಂಚ ಬೆಲ್ಪು ಅಂಚಿತ್ತನ ಬೇಲೆ ನಿಕ್ಕಿನ ಯಾನು ಕೊರೊಂದುಲ್ಲೆ ನಿನ್ನಡ್ದು ಆ ಬೇಲೆ ಆವಡು ಈ ಎನ್ನ ಮೂಲದ ಮಾಡಿ ನೆನಪುದಿಯವಲ್ಲ ಆವಡಿನ ಅಪ್ಪಣಯ್ಯ ಇಂಕದಾದ ಮೇಲೆನಾ ನಿನ್ನ ತೂನಗನೆ ಗೊತ್ತಾಪು ಬಣ್ಣ ಆತ ಬಗ್ಗದ ಬೇಲೆ ಮಲ್ಪನ ಎತ್ತಿ ಬಣ್ಣ ಬೇಲೆ ಮಲ್ಪನ ಅವಶ್ಯಕತೆ ಎಲ್ಲ ಇಜ್ಜಿ ಊರೆಲ್ಲ ಒಂದೇ ರೀತಿ ಇಪ್ಪರ ಆಪುಜಿ ಒರಿ ಪನ್ಪುನ ಎಲ ಬೋಡು ಒರಿ ಮನ್ಪುನ ಎಲ ಬೋಡು ಊರಾಜಲ್ಲ ಪನ್ಪುನ ಕುಲೆ ಹಣ್ಣು ಕಜವುದರ ಸೆವಲೆ ಬೆನ್ಪುನ ಕುಲಿಜಿಂದಾಣ ಅಜ್ಜ ಬಣ್ಣ ಪೂರಾಜಲ್ಲ ಬೆನ್ಪುನ ಕುಲೆ ನಾಡ ಪನ್ಪುನ ಕುಲಿಜಿಂದಾಣ ಬೇಲೆ ಒಂಜಿ ರೀತಿ ರಿವಾಜಿ ನೆಲೆಪ್ಪುಜಿ ಪಂಡು ಬರ್ಪುನಾಯ ಒಂಜಿ ಬೂಡು ಅಂಚಾದಿ ಪನ್ಪುನ ಯಾವಡು ಅಂಚಾದ ಪಂಡದು ಶಾಸ್ತ್ರ ಕಲ್ಪೊಡು ವೇದ ಓದುಡು ಜನಕಲೆಗೆ ಬುದ್ಧಿವಾದ ಪನೋಡು ಮಾತ್ರತೆಯನ್ನ ಭೂಪೂಜನೆ ಕರಿಪೋಡು ಎಂಚ ಕರಿಪೋಡು ಬಂಗಾರಿನ ತೊಡಂಕ ಪತೋನು ಒಳ್ಳಿನ ಕುರುವೆ ಪತೋಲ್ನ ಹೂ ಪುರ್ಪನು ಕೊಯ್ಲ ಮೂಜಿ ಪೊರ್ತು ಕಾಂಡೆ ಸೂರ್ಯ ಉದಿಪನಾಯಿ ಪೊರ್ತು ಚೊಮ್ಮು ನೆಲಿಕೆ ಹತ್ತನಾಡ ಕಡ್ಡಿಯ ನೆಲಿಕೆ ಸುದೆಟ್ಟು ಮುರುಕುದು ನೀರು ಪತವ ಬತ್ತದು ಎನ್ನ ಪೂಜನೆ ಕರಿಪು ಮಧ್ಯಾಹ್ನದ ಪೂಜನೆ ಕರಿಪು ಅಂಚನೆ ಪೋಸದ ಪಡ್ತದ ಪೂಜೆ ಕರಿಪು ಲೋಕದ ಜನಮಂದಿಗೆ ಎಡ್ಡ ವಿಚಾರನು ಪಲ್ಲ ಸತ್ಯ ಧರ್ಮ ನ್ಯಾಯಡು ನಡತರ್ನಾಂಡ ದೇವರಿ ಇಂಚಿತ್ತನ ಅನುಗ್ರಹ ಮಲ್ಪೇರು ಪನ್ಪುನ ಚಿತ್ರ ಒಂಜಿ ಮನಸ್ಸಿಗೆ ಮುಟ್ಟಲಕಂತನ ವಿಚಾರ ಪನೋಡು ಕಾಸು ಮಲ್ಪನ ಬುದ್ಧಿ ಹತ್ತು ನಿನ್ನ ಬಂಜಿದ ಗುಜ್ಜರ್ಮೆಗೆ నేను ಪ್ರಯಾಣ ಪಂತೀನಿ ಜೊತೆಟ್ಟು ಅಂಚ ಲೋಕಡು ನಿಕ್ಲೇನ ಸುರೂಟಿಯಾನಿ ಈ ವಿಚಾರಗಾದ ಉದ್ಯ ಬೆಂದೆ ಒಂಜಿ ಕಡಿಟ್ಟು ಬೆನ್ಪಾಟಿಗೆ ಒಬ್ಬಂಜಿ ಕಡಿಟ್ಟು ಸತ್ಯ ಧರ್ಮ ನ್ಯಾಯ ನಡಪೆಯರೆ ಓಡಿತನ ಚಿತ್ರನ ಬುದ್ಧಿವಂತೇನ ಪನಿಯರಿತ್ತನಾಯ ಅದು ಮೂಲದ ಮಾಣಿ ಬೆರಡಮಾಣಿ ನಿಕ್ಲೇನ ರಡ್ಜನ ಉದೀಪನ ಮಲ್ತದೆ ನಿಕ್ಲು ನಿಕ್ಲ ಕರ್ತವ್ಯಗೂ ಭೂಮಂಡಲವು ಜತ್ತದ ಬೋಡು ತುಂಬರಿ ತುಂಬರಿ ಎನ್ನ ಲೀಲೆನ ತುಯನೈ ಲೋಕಡು ನನಾತಿಯನ್ನ ಲೀಲೆನಿ ತುಯರಲ್ಲ ಮೂಲದ ಮಾರಿನ ಆಪನ ಚಿತ್ರ ಬೇಲೆ ಬೆನ್ಪಾವಯ್ಯಾನ್ ಅಂಚನೆ ಬೆರಳ ಮಾರಿನ ಆವಡಿತ್ರ
ಅವೇಡ್ದ ಬೊಕ್ಕ ಯಾನ ಪಂಡಿ ಲೆಕ್ಕನೆ ನನೊಂಜಿ ವಿಚಾರದ ಉದೀಪನ ಆವೆರಗುಂಡು ಅವನಿಗೆ ಕಾತುಕೊಳ್ಳಲು ತೂಲಾಯಿ
ಸೃಷ್ಟಿಡು ಬಾರಿ ವಿಶೇಷವಾಯಿನವು ಅಪ್ಪೆ ಪೆದ್ದಿನ ಜೋಕುಲು ನಮ್ಮ ಅತ್ತ ನಮ್ಮ ಜನ್ಮ ಕಾರಣವಾಯಿನ ಅಮ್ಮೆರ್ಲ ನಮಕಿಜ್ಜಿರು ಬೆಮ್ಮೆರ್ನ ಸೃಷ್ಟಿಡು ಉಜ್ಜ ಉದಿಪನಾಯನ ನಮಕ್ ನಮ್ಮ ಈ ಸಿರಿಲೋಕಾನೇ ಸರ್ವಸ್ವಲ ಮಲ್ಲಿಗೆದ ಸಂಪುಡು ಸೊರಗೆದ ಉಂಪುಡು ಯಾನು ಮಲ್ಲಾಲು ಜಾನಗ ಎನ್ನ ಒಪ್ಪ ಪುಟ್ಟಿನ ಕಲನಿಕಲ್ ಜನಪಗ ದಾರಗ ಗಣಪಗ ಉಮ್ಮಗ ಮಯ್ಯಗ ಮೈಸಗ ಅಂದ್ ಇಂಚ ಕುದರ ಪಡೆನಕಲ್ ಇಣೆ ಪಕ್ಕಿಲ್ಲಕ ನಮ್ಮ ಜೀವನ ಕರೆ ಒಂದಿಲ್ಲ ಅಂಚಾದು ಯಾನ್ ಮಾತೆನಲ್ಲ ಮೋನಿತು ಒಂದಿಲ್ಲ ಅಣ್ಣ ಬಾಲೆ ಮೈಸಗ ದಾದಾಡ್ ಮಗ ಬಾರಿ ಬೇಜಾಡಲ್ಲ ದಾದಾಡ್ ಏಕನ ಪೋರಡಲ್ಲ ಪದ ಮಗ ದಾದಾಡ್ ಯಾನು ಪನ್ನೆ ಬಾದನೆ ಕೇಳುವರ ಓ ಅಕ್ಕನ ಕುಲೆ
ನಮ್ಮ ಈ ಸಿರಿಲೋಕಡು ನಮಕ ಒಯ್ಕಲ ಕೊರತೆ ಇಜ್ಜಿ ತುಯ್ಯರ ವೈಭವಗೌಡ ಎಂಚಲ ಪನ್ಪೇರಿ ಆ ಬಿರಿಲೋಕದ ಸ್ವರ್ಗದ ಲಕ ನಮ್ಮ ಈ ಸಿರಿಲೋಕ ಅಂದು ಪನ್ಪೇರಿ ಮಿರಿಲೋಕಡು ಎಂಚ ಸ್ವರ್ಗನ ಅಂಚೆ ನಮ್ಮ ಈ ಲೋಕಡು ಸಿರಿಕಲ್ ನಾವು ಉಪ್ಪುಣಿ ಚಿತ್ರ ಇಲ್ಲ ನಾ ಆತ ಪೊರ್ಲುಡು ಪುರೆಲ್ಲ ಪುಗರ್ತೆ ಒಂದುಲ್ಲೇರಿ ನಮಕ್ ಈಕಿಲ ಈತ ಮುಟ್ಟ ತೊಂದರೆ ಆತಿನತ್ತೆ ಆಂಡ ಇಣಿತಿದ್ರೆ ತಾವಿ ಎನ್ನ ಮೋನೆ ತೂದು ಮೋನೆ ಬಾರ್ದಿಂಡು ನೆಕ್ಕದಾದ ಕಾರಣ ಅದಕ್ಕೆ ಏನೊಂದುಲ್ಲೇರಿ ಕಾರಣ ಬೆತ್ತದಾಲತ್ಯ ಎನ್ನೋರ ಸರಿಯಾದ ತೂಲೆಗೆ ಎಂಚುಲ್ಲೆ ಬಾರಿ ಬೇಜಾಡುಲ್ಲ ದಾದಾಂಡವ್ವೆ ಅಯ್ಯೋ ಬೇಜಾರ ಕಾರಣ ಉಂಡಿಯ ತುಯ್ಯರೆ ಮಂಡೆಡು ಪೂರ ಮೋನೆಡು ಪೂರ ಬೆಗರ ಅರಿಯೊಂದುಂಡು ನೆಕ್ಕ ಪೂರ ಕಾರಣದಾದ ಬಣ್ಣಗೆ ಓ ಮಿತ್ತು ತೋಜಿಂದ ನೇಸರ ದೇವರೇ ಆ ಎಂಚ ನೆತ್ತಿಗೆ ಬತ್ತದು ಒಂದು ದೇರೆ ನೆತ್ತಿಗೆ ಒಂದಿನ ದಾತ್ರ ಇಂಚ ಪೂರ ಜೀವಡು ಪೂರ ಬೆಗರೊಂದುಂಡು ಅಂದಕ್ಕ ಈ ಬೆಗರು ಪಂಪಿನ ಫೋಡೋ ಪಣ್ಣಾಂಡ ಉಡಲಿಗೆ ಸಂಪು ಅವಡಿಗೆ ಈ ಉಡಲಿಗೆ ಸಂಪು ಎಂಚಾಪಿನ ಗೊತ್ತುಂಡ ಒಂಚಿ ಕೆದುಟು ನಮ್ಮ ಮೀ ಅನ್ನಾಂಡ ಅಲ್ತ ದಾತ್ರ ಈ ಜೀವ ಸಂಪಾಪುಂಡು ಅಂಚಾದ ನಮ್ಮನೆ ನಂದರ ಬಿತ್ತಿಲ್ಡು ಪುನಃ ಮುತ್ತಿಗೆ ಕೆದುಟು ಆ ಮುತ್ತಿಗೆ ತಾನಾದ ಕೆದುಟು ಮೀವಡು ಪಂಪಿನ ಹಂಗೆಂಕಾತಂಡು ನಿಕ್ಕಲು ನಮ್ಮ ಪೂರ ಒಟ್ಟು ಸೇರ್ದು ಆ ಕೆದುಕು ಮೇರೆ ಪೋಯಕ್ಕ ದಾದಪ್ಪನ್ ಮರ್ಯ ಓ
ಬಾಲೆ ಮೈಸಗ ಈ ಬಾರಿ ಬುಡಿಯುವುದಳಾತ ಹತ್ತು ಮಗ ಈ ನಟ ಮಧ್ಯಾಹ್ನದ ಪುತ್ತುಡು ಜಲಕಂದಾಯ ಕಿರೀಟ ಮೀದ ಬರ್ಪಂದು ಪನ್ಪತ ಅಂದೆ ಇದು ನಿನ್ನ ಹಠಾತ್ತ ಮಗ ಮಗ ನಮ್ಮ ಎಲ್ಲಕ ಪುಲ್ಲ ಕಾಂಡೆ ಬೋದು ನಮ್ಮ ಪೂರಲ್ಲ ಬೋದು ಮೀಕ ಇತ್ತೆ ಬೊರ್ಚಿ ಅಂಚಲ ನಿಕ್ಕು ಸೆಕೆ ಅಪ್ಪನಾಂಡ ಎಂಕಲು ಪೂರಲ್ಲ ಸೇರ್ದು ಒಂಜಿ ಮಲ್ಲ ಎದುಪನ ಮಂತು ಕೊರ್ಪ ಐತೆ ಗಾಳಿ ಪಾಡದು ನಿನ್ನ ಸೆಕಿನ ತಡತನು ಆವಂದೆ ಮಗ ಎನ್ನ ಮೇಟು ಕೈಟು ಪೂರ ಬೆಗರ ಅರಿಯೊಂದುಂಡು ಈ ಬೆಗರ ಅರಿಪುಣ್ಣಾಂಡ ಐದು ಸಂಪಾವಣೆ ಬಾರಿ ಬಲ್ಲ ಚರಿತಾಲೆ ಮೈಸಗ ಪಂಡಿನ ಚೂರು ಕೇನುಜ ತುಯಿನೇನು ತೂಯೆ ಅಂದ ಪನ್ಪ ಕೇನಿನೇನು ಕೇಂಡೆ ಅಂದ ಪನ್ಪ ಅಕ್ಕ ತಂಗಡಿನ ಕುಲೆ ಮೂಲು ಹಠ ಮಂತೊಂದುಲ್ಲಲ್ಲ ಏನಪ್ಪನ ಮುಳ್ಳ ಹಠನೆ ಮಿತ್ತಾಪುನು ಅಲ್ಲಿನು ಒರ್ಚಿ ಬಿಟ್ಪಣಂತೂ ಸರಿಯತ್ತು ಅಲ್ಲೊಟ್ಟಿಗೆ ನಮಲ ಹೋದು ಬೇಗ ಮೀದು ಬರ್ಕ ಆವಂದೇ ಆವಕ್ಕ ಸರಿ ಬಾಲೆ ಬಾಲೆ ಬಚ್ಚ ಇದು ರವಣಗೆ ಸೆತ್ತಿ ಒಂದೇನು ಕೈಟ್ ಪತ್ತಲ್ಲ ಇದು ಪನ್ನ ತತ್ರ ಇದೇನು ಮಲ್ಲ ಕೈಟ್ ಪತ್ತಲ್ಲ ಮೂವರು ಸಿರಿಕುಲೆಂಕಲು ಎದುರುಡುಂತನ್ವಾ ಪಿರ ಮೂಜು ಸಿರಿಕುಲೆಂಕಲು ಪಿರ ಉಡುಂತನ್ವಾ ಆನೆ ಎಂಚ ಪಜ್ಜೆ ಪಾಡುಂಡ ಅಂಚನ ಮೆಲಾನ ಪಜ್ಜೆ ಪಾಡುಂದು ನಂದನ ಬಿತ್ತಲ್ದಂಚ ಪೋಯಿ ಆವಂದ ಮಾಡಿ ಮರಿಯನೆ ಬೈದೆ ಅಂದಯ್ಯ ನಮ್ಮ ಕೆದುಟು ಮೀಯರ ಬತ್ತೀನಿ ಆಂಡ ಈ ನಮ್ಮ ಈ ಬಿತ್ತಲಿಕ್ಕೆ ಬತ್ತ ಪೆಟ್ಟಿಗೆ ತುಯ್ಯರ ದಾದಯ್ಯ ಕೊಂಚ ಕಮ್ಮೆನ ಬರೋದುಂಡತ ದು ದಾದ ದು ಆನ ಅಂಜೋಲ ಬೆಗರದ ಕಮ್ಮೆನ ಅಂತ ನಾಂಡ ನಮ್ಮ ಈ ಬಿತ್ತಲಿಕ್ಕೆ ಏರಾವರಿ ಆನ ಅಂಜವು ಇಡದು ಬೈದೇರು ಅಂಚಾದು ಅಮಸರದ ತಂಗಡಿ ಅಮಸರೇ ಫಲ ಅಪಾಯ ಕಾರಣ ಕೊಡು ಅವು ಏರಂದು ತೆರೆದ ಬಲ ಕೊಟ್ಟು ಕಡೆ ಸಾವಡೆ ಎಂಕಲು ನಿಕ್ಕು ಮೂಲಕ ತಂದೆಪ್ಪುವ ಆ ವಾಕ್ಯದೆ ನಿಕುಲು ನಿಕುಲು ಮುಟ್ಪಡೆ ಇಪ್ಪುಲೆ ಯಾನ ಆಯ್ನಾತ್ ಬೇಗ ಪೋದು ಆಯ್ ಏರಿ ಆಯ್ಗೆ ದಾಯಕ ಬತ್ತೆ ಬಂದು ನಾನು ವಿಚಾರ ಮಾಡ್ಲೆ ಇಪ್ಪುಲೆ ಬರಿಕೆ ಬರಿಕೆ ಬೇಗ ಬರ್ತದೆ కొయ్యుందుగా పూవడిగా పోనుండు ఆ కరెకు పోనుండు ఈ కరెకు పోనుండు కైతల్ని మళ్ళా బిత్తిలు తోజుండు నందన బిత్తిలు లెక్క తోజుండు పులిత పూ కొరిపే ದಾದ ಅಂಡ್ ಡಿಫರೆಂಟ್ ಉಳ್ಳನಿ പൂഞ്ഞ് മിത്തുള്ളു കൊയ്യൊന്നില്ല നങ്ക് താനണ്ട ಅಂಕದಾನ ಅಂದು ಅಂದಯ್ಯ ಏರಿ ಮಲ್ಲಿಗೆಲೆ ಕೇಳ್ತು ಬಾಲ್ಯಗೈ ಪುನ ಮಾಡಿ ನೀಲಗಾದವು ಯಾನಿ ಏನ ಒಂಜಿ ಮಲ್ಲಾಯ ಬಂದೆನ್ನಿ
ಕುರುವೆ ಅಂದು ಎಂಕು ಗೊತ್ತಾಡು ಇದು ಬಂಗಾರ ತಡಂಕ್ ಅಂದು ಎಂಕು ಪೂರ ಕಣ್ಣು ತೋಜಿ ಉಂಟು ದಾನೆ ಪುರ್ಪೊಂಡು ಕೊಯ್ಯೊಂದು ಬೈದತ್ತ ಈ ಓಡೆಗೆ ಬೈದಿರಂದು ಗೊತ್ತುಂಡ ಇಂದು ಸಿರಿಕಲ್ನ ಬಿತ್ತಿಲಿಂದು ನಂದನ ಬಿತ್ತಿಲ್ಲ ಅಂದು ಬಂದ್ದಿಕ್ಕು ನಂದನ ಬಿತ್ತಿಲಿಂದು ಬಂತಾರೆ ಮೂಲು ಪೂ ಕೊಯ್ಯರ ಬಲ್ಲಿಯೋ ಪೂ ಕೊಯ್ಯರ ಬಲ್ಲಿ ದಾನೆ ಕೊಯ್ಯರ ಬಲ್ಲಿ ಸಿರಿಕಲ್ ಉಪ್ಪುಂಚಿತ್ತನ ಜಾಗೆ ಅಂಚಾದಿಂದ ಕೆಲವೊಂದು ಇಳ್ಳೆ ಈ ಏರಿ ಇಂಚಿನ ಪೂರ ಕುರುವೆ ಅಂದ್ರೇನು ಪೂರ ಬತ್ತೊಂದು ಈ ಪೂ ಕೊಯ್ ಪಿಣಿಯೇರಿ ನಾನು ಪೂ ಕೊಯ್ಯರ ಕಡ ಕೊಡ್ತೀನಿ ಪೂರ ಪನೋಡಿ ಮೂಲು ಅಂತ ಈ ಮುಕ್ತ ವನದೇವಿಯ ತೋಜಂದಿಲ್ಲ ಯಾನು ಪೂನು ಕೊಯ್ಯೊಂದು ಬಣ್ಣಗ ಏಪುಲು ಉಪ್ಪುನ ಜಾಗಡಿ ಪೂ ಇಜ್ಜಂತ ಎತ್ತದು ಪೂವೇ ದುಂಬುಬೋದು ಈ ಬಿತ್ತಿಲಡು ಒಟ್ಟು ಸೇರದಾತೆ ಜಾಜಿ ಮಲ್ಲಿಗೆ ಬೋಡ ಇಂಚಿನ ಬೋಡ ಈಶ್ವರ ದೇವರ ಇಂಚಿನ ಪುರ್ಪ ಬೋಡ ಅಯ್ಯ ಕೊಯ್ಯರಂದು ಬತ್ತನೆ ಅವು ಇಡೇ ಬತ್ತ ಸೇರ್ರಿ ಸೇರ್ದప్పుడు ಈ ಉದಿಪನಾದ ಪಾತೆ ಲೆಕ್ಕ ಪಾತರಂದು ಬತ್ತಿನಾಯೇ ಹೊಲ್ತುರ್ದು ಯಾನು ಈಶ್ವರ ದೇವರ ಸೇವೆಗಿಂದ ಇತ್ತನೆ ಈಶ್ವರ ದೇವರನ್ನ ಸೇವೆಗಂದು ಅಂದ ಐಕ್ಯ ಬೋಡದ ಕನ್ಪಣಿಗೆ ಪುರ್ಪಂಚಿನ ಬೋಡು ಹೊರ್ತು ಎತ್ತೋಡು ಯಾನು ಪೂ ಕೊಯ್ಯೋದು ಈ ಏರಗ ಪೂ ಕೊಯ್ಯರಂದು ಬತ್ತೀನಿ ಯಾನು ಉಳ್ಳಾಗ ಅಂದು ಬೊಳ್ಳಿಗುಟ್ಟದ ಉಳ್ಳಾಗ ಇನ್ನ ಬೊಳ್ಳಿಗುಟ್ಟದ ಉಳ್ಳಾಯ ಅವು ನಿಕ್ಕಾಂಡಿಯ ಉಳ್ಳಾಯ ಎಂಕ ಉಳ್ಳ ಎತ್ತಾಯಿ ಆಯ ಏರು ಗೊತ್ತುಂಡ ఆయన మెయిన్ పూర దూతన ఎంచిన మెయిన్ పూర సట్ట ఉండు మరికులుండు మరికులు ఏపల బుసు అంద మన అందుప్పుడు ఆత మాతత్తు ఆయ మీపేన మీ పూజ మూజి పొత్తుల పసుపును ఇచ్చిన మేకు పూర పూజ ನುಪ್ಪಿ ಅಂಚಿನ ದೇವರನ ಪೂಜೆಗೆ ನಿನ್ನ ದೇವರನ ಪೂಜೆಗೆ ಮುಳ್ತು ತುಪ್ಪು ಕಣ್ಪಣ ಜಾಗ್ರತೆ ಮುಳ್ಪದ ಪೂ ಬುಟ್ಟಿ ನಾನು ದಾಡ ಮನ್ಪದ ಪಲ್ಯ ಅಂದ ಪನ್ಪದಕ್ಕೇನು ಇಂತ ಪೂ ಕೊಯ್ಯರ ಬಲ್ಲಿ ಮುಳ್ತುರ್ದು ಈ ಸೀದಾ ಫೋನ್ ಮುಲ್ಪ ಅప్పుడు ಪೂ ಕೊಯ್ಯರ ಬಲ್ಲಿ ಪೂ ಕೊಯ್ಯರ ಬಲ್ಲಿ ಪೂ ಕೊಯ್ಯರ ದೇವರನ ನನ್ನ ಮುಳ್ತು ಪೂಲ ಬುಟ್ಟರ ಬಲ್ಲಿ ಫೋನ್ ಮುಳ್ತುದು ಅಂದ ಆ ದೇವರ ಎಂಕ್ಲಿ ಈತದ ಏಟು ಸಾಂತೊಂದಿಲ್ಲ ಅಂದ ಆ ದೇವರ ಪನಿ ಯಾನೆನ್ನನು ಅದಾಯನಂದರನೆ ಪನ್ಪೇನ ಅನ್ಬಿಟ್ಟು ಪೂ ಕೊಯ್ಯರ ಬಲ್ಲಿ ಐಕಿ ಬೆರಕೆದಲ್ಲ ಅಂದ ಇದು ಪೊರ್ಲು ಡುಪ್ಪಡಂದು ಪಣ್ಣಗ ಕಜ್ಜನ ಪೂರ ಲಗಾಡಿ ಎತ್ತು ಕುಡಿಯ ಇದು ಪೂರ ಅಕ್ಕನಕ್ಲೆಗೆ ಪನ್ನೋಡು ಮುಲ್ಪತ್ತ ಅಕ್ಕನಕ್ಲಾಡಿ ದಾನೆ ಮೈಸಗ ನನ್ನ ಬೈಜಲ್ ಒಂದು ಕಡೆ ಸೆಂಡತ್ತ ದಾನೆ ಮಗ ಕಡೆಸಿರಿ ಕಡೆಸಿ
ಲೆಜ್ಜಿ ಏರ ಊರಿ ಬೆರೆನ ಮನಿ ಬತ್ತೆ ಆಯ್ ಬುಲ್ತುರ್ದು ಪೂ ಕೊಯ್ಯರಂದು ಬತ್ತೀನಿ ನಮ್ಮ ಪಿತ್ತಲ್ದ ಪೂ ಬೋಡಿಗೆ ಅವಳ ఆయన ಈಶ್ವರ ದೇವರಿಗೆ ఆయన ಮುಲ್ತುರ್ದು ಗಿಡತದು ಬಂದಾಗ ಈದು ಕೊಡ್ತಾ ಅದು ಕೊಂಡು ನಮ್ಮ ಇತ್ತ ಪೋಕನ ಭೂಪೂಜನ ಕರಿಪಡುತ್ತು ನಂಚಿತನ ಬೆರಳ ಮಾನಿಡ ಬಂಗಾರಿನ ತೊಡಂಕಿ ಬೊಳ್ಳಿನ ಕುರುವೆ ಕುರ್ದು ಕಡಪುರದೆಯಾನು ಆಡ ಪೊರ್ತುಗೂ ಸರಿಯಾದ ವೈದಲ್ನ ಇಜ್ಜೆ ಪೂಜೆ ಪೂಜನ ಖರ್ಚಿಲ್ನ ಇಜ್ಜೆ ಮ್ಯಾಗ ಸರಿಯಾಯಿನ ಬುದ್ಧಿ ಕಲ್ಪ ಆಡುಂದೆ ಕುಳಿತ ಅಡರ್ ಮುಂಚಿದ ಅರೆಪ್ಪು ಮಲ್ತದೀತೆ ತುಪ್ಪೆ ಎತ್ತು ಬರ್ತು ಕರ್ಪೇನು ಕುರುವೆಡು ಪೂ ಇಜ್ಜಿ ಭೂಪೂಜನ ಸರಿಯಾದ ಪೊರ್ತು ನಡತ್ತಿಜಿ ದಾಯ ಮಾಡ್ತಾಡು ದಾಯ ಎನ್ನ ರಡ್ಡು ಪಾತೆರನು ಕೇಳೋಡು ಉಳ್ಳಾಯ ದಿನಾಲ ಮಂತ್ರಿ ಬೆಟ್ಟಿಗೆ ನಿತ್ಯ ಪೂಜೆ ತಗೋಬಲ ಅಂದು ಬಾಕಿದಕ್ಲಿಲ್ಲ ಪೊನ್ನೊಂದುಳ್ಳೆಯನು దాని పుర్ప పోయారందు పోయ దుమ్ము పోయలకనే పుర్పకులా ಒಂಜಿರಿ ದುಮ್ಮು పోకు ಅಂದೆ ಮಲ್ಲ ಸಂಡ ತನ್ನ పోదు కైకే కన్న పుర్పోలు మిత్రుల కులుండు తిత్తోర కులుండు అంచే దుమ్ము పోనగ ఉల్లాయా ఆ కಡೆಗೆ ಒಂದು ಬಿತ್ತಲು ತೋಜಿ ಮಾತಾ ಪುರ್ಪಲ್ಲ ಮಲ್ಲಿಗೆ ಸಂಪಿಗೆ ಎರವಂತಿಗೆ ಜಾಜಿ ಇಂಚಿನವತ ಉಂಡ ಅವಳೇ ಬತ್ತು ಸೇರ್ದು ಪುರ್ಪ ಕೊಯ್ಯರೆ ಕೈ ಬತ್ತೇನೆ ಅಲ್ಲಿ ತಂಜಿ ಒಣ ದೇವತಲೆ ಕೊಂಚ ಪುಣ್ಣು ಲೆಕ್ಕ ತುಂತಲ್ಲಿ ಏರಿಗೆ ಸಿರಿಕುಲು ಪನ್ಪುನ ಪಾತ್ರೆ ಕೇಳಲ್ಲ ಅಂಚಾದ ಪುನಗ ಆ ಕುಲ್ಲು ಬತ್ತು ತೂದು ಏನನ್ನು ಬತ್ತು ಉಂಟದಿರಿ ಅಂಚದಾನೆ ಇಂಚದಾನೆ ಬಂಡದಿಯನ್ನು ಪುರ್ಪು ಕೊಯ್ಯಿನ ಪುರ್ಪಲ್ಲ ಪಟ್ಟಿನ ಕಂಕಣೆ ಬಾರ್ದು ಪುರ್ಪಂಜಲಕ ಮಂತು ಬತ್ತೇರಿ ಸಾದಿ ಬೀದಿದ ಆಯ್ತು ನಾನು ಕೊಯ್ಯೊಂದು ಬರ್ಪೇಂದು ಬಿದ್ದಾಡ್ನಾಗ ಪುರ್ತಾವ ಬಂಡದು ಪಾರೋ ಒಂದು ಬತ್ತೆ ಏನ ದೋಷ ಆ ಕುಲ್ಲು ಮಾತೆಲ್ಲ ಉಂಟುದು ಇದೀಗಲ ಪೊರ್ಚಾನೇರು ಪಂಡೇರು ಉಳ್ಳಾಯ ಈ ರಂಚಾಗೆ ಇರ್ನ ಮೇಯ್ತು ಭಸ್ಮಗೆ ಇರ್ನ ಮೇಯ್ತು ಉಚ್ಚುಗೆ ತರಿಟಿ ನೀರು ಪರ್ತೋ ತೆಪ್ಪುನಿಗೆ ಮೀಟು ಚರ್ಮಗೆ ಇರುತ್ತ ಚರ್ಮಗೆ ಪಿಡಿತ ಚರ್ಮಗೆ ಪುರ ವಾಸನೆ ಬರೊಂದು ಇಂಚ ಬಂಡದು ಎನ್ನ ದೇವರೇ ಆ ನೀರಲ್ಲಿ ನಿಂದೆ ಬಂತೇರಿ ದೇವರೇ ಪುರ ಬಂಡರ ಅನ್ನಂದು ಹಿಂಗ ಅರ್ಥ ಎಳದಾರು ಶ್ರೀನಕುಲು ಅಕಲೇರ್ದು ಇಂಚಿನ ಪಾತ್ರ ಉಚ್ಚರಣ ಪಾತ್ರ ಕೇಳ ವರ್ತಿ ಮೈಯಾಗೆ ಅನ್ಪುನಾಲೇ ಪಾತ್ರೆ ತೋಚಡು ವರ್ತಿ ಮೈಯಾಗೆ ಮದಿರಗೆ ಮಾನಗೆ ಗಣಪಗೆ ಮೈಸ
ಮೈಸಾಗೆ ಬಂಡ ಕಡೆ ಇತ್ತಲ್ಲ ಇನ್ನಂತ ಬುಡ್ಚಾನ ಪಾತಿರ್ನೆ ಆಲಿಡು ಅನ್ನೊಂದು ಬುರ್ಚಾನ ಪಾತಿರಲ್ ಇತ್ತೆ ಈ ನಿನ್ನ ಕೆಲಸ ಮಲ್ಪೆರ ಒಂಜಿ ಕಡೆ ಬುಡ್ಜಲ್ ಪೂ ಪೂಜನ ಕರಿಪರೆ ಪೂ ಕೊಯ್ಯರ ಬುಡ್ಜಲ್ ಮಾತ್ರತ್ತು ಎನನ ನಿಂದ ಮಲ್ತಲ್ ಎಂಗೆ ಕುಚ್ಚರದ ಪಾತಿರ ಬಂಡಲ್ ಬಂಡಲ್ ಅತ್ತ ಅಲೆಗೆ ಸರಿಯಾದ ಚಿತ್ರ ಪಡಿ ಕೊರೋಡು ಅಲೆಗೆ ಸರಿಯಾದ ಚಿತ್ರ ಶಾಸ್ತ್ರ ಮಲ್ಪೋಡು ಈದಲ ಮಂಡ್ಯಜ್ಜ ಮಲ್ಪೊಚ್ಚಿ ನಿನ್ನ ಕರ್ತವ್ಯ ನೀವು ಮಲ್ತೊಂದಿಪ್ಪುಲ ಅಲೆಗೆ ದಾರ ಮಲ್ಪೊಡು ಯಾರು ಯಾತನ ಮಲ್ಪೆ ಸರಿ ಪಾರ್ವತಿಗೆ ಆನಿ ಕೊರ್ನಂಚಿನ ಪಾತಿರಯಾನು ಎನ್ನ ಲೀಲಾ ನಾಟಕನು ತೂವೊಂದಿಪ್ಪುಲಾನು ಬಹುಶಃ ಐಕೊಂಜಿ ವೇದಿಕೆ ನಿರ್ಮಾಣ ಎಳುವೆರು ಸಿರಿಕಲ್ನಾಗಿಟ್ಟು ಕಡೆ ತಾನ ಮೈಸಾಗಿಯ ಪನ್ಪುನಾಲು ಎಂಕ ಕುಚ್ಚರದ ಪಾತಿರಿಯಲು ಅಕ್ಕಲ್ ನಾವು ಬಂಗಾರಿನ ಅರಮನೆ ತೊಡಿಪ್ಪನ ನನ್ನರ ಬಿತ್ತಿಳ್ದೆ ತೋಳು ನಂಚಿನ ಕೆರೆಟಿಪ್ಪು ನಂಚಿತ್ತಿನ ತಾಮರದ ಪುರ್ಪ ಚಳತ್ತ ಕೇಳಿಗೆ ಬರ್ಪಿಂಚಿತ್ತಿ ಬರ್ತುಡು ಆ ಪೊಳಿಯ ತಾಮರದ ಪುರ್ಪಡು ಯಾನು ಕುಲ್ಲುದು ಈ ಮೈಸಗೆ ಸರಿಯಾದ ಶಾಸ್ತಿ ಮಲ್ಪೊಡು ಅಂಚಾದ ಕೈಲಾಸ ಬುಡಿಯೇ ಭೂಮಂಡಲ ಎದುರು ಸಿರಿಕಿಲ್ಲದಾಗಿ ಎತ್ತನು ಯಾನು
ಸಂಪುಲ್ಲ ನೀರು ನೀರಿಡು ಮುರ್ಕುದು ಲಕ್ಕದು ಮುರ್ಕುದು ಲಕ್ಕದು ನೀರಾಟ ಗೊಬ್ಬಗ ಬಂದ ಸಿರಿಕುಲು ನೀರ
ಮೈಸಾಗ ನನ್ನೆಲ್ಲ ಗೊಬ್ಬರುಂಡ ಅದು ಮೀರುಂಡ என்ன கொப்பு நாங்கள போனோம் பிபி நாங்கள போண்டு ಯಾವತ್ತ ನನೆಯಾವ್ ಎಂಕ್ಯಾವ್ ನಿಕಲೇ ಮಾಡ್ತಿನ ಗೊಪ್ಪಲಿ ಜಾನವರ ಎಪ್ಪ ನಿಕಲೊಟ್ಟಿಗೆ ಏನರ್ಥ ಒಂದಪ್ಪ ಅನ್ನಂದು ಚಂಡಿತ್ತು ಅಂದೆಯ ಅಕ್ಕ ಅಡತೋಲೆಗೆ ಅಲ್ಪೊಂಜಿ ಪುರ್ಪ ತಾಮರದ ಪುರ್ಪ ತಾಮರದ ಪುರ್ಪಲುಡು ಇಂಚಿ ದಿನ ಪುರ್ಪಲ ಉಂಡ ಏತು ಪೊರ್ಲು ಎಂಚಿನ ಬುರ್ಕಸ నేను ఎంచాండుల పద్ధతి కనవడక ಅವಳು ಕೆರೆತ ಬರಿಟಕ್ಕ ನಂದು ಉಂಟುಲೆ ನಿಖಿಲಿ ತೀರ್ಲ ಪೋಡ್ಚಿ ನಿಖಿಲಿ ಹಿಡಿದು ಮಲ್ಲಾಲಿ ಆನತ ಅಂಚಾದ ವಿಶೇಷವಾಯಿನ ಪುರ್ಪ ఆయన ಜಾಗ್ರತೆ ಕೊಯ್ದು ಕನೋಡು ಯಾನೇ ಪೋಪೆ ಆಂಡ ಸರಿ ಸರಿ ಸರಿ
ಮಕ್ಕಳಿಗೆ ಪೂರ ಕೊರ್ಕ ಅಂದು ಇಜ್ಜಿತ ಅಂಗಡಿ ದಾನಕ್ಕ ಅಂಚ ಮಂತನ ಉಪ್ಪದ ಪೊರ್ಲು ಬೋಕುಂಡು ಈ ಮುಡ್ಸೊಂದ ಮಾತೆರ್ಲ ಮುಡ್ತಂದ ಕನೆ ಅಂದ ಅಲ್ಲ ಇದ್ದಜ್ಜೆ ಬೊಕ್ಕ ತೂಲಗೆ ಹೊರ್ತು ಕಂತಂದು ಬತ್ತನೆ ಅಂದ ಅಂದ ಅಂದು ನಮ್ಮ ಆಸಿರಿ ಗೂಡುಗು ಪೋಯಿ ಅಂದು ಅವ್ರು ನಿಕ್ಕು ಐತ ಮಲ್ತದು ಈ ಪುರ್ಪೊಲು ನಿನ್ನ ತಲೆಕ್ ಎಂಕ್ಲೆ ದೀಪ ಆವಂದ ಆವಕ್ಕ ನಿಖಲ್ನ ಉಡಲ್ದ ಹಂಗನ ಪಂಡರು ಅಂತ ನಾನು ಪೊರ್ತದಾಗ ಮಾಡ್ಪೋಳು ಆಯ್ನಾತ ಬೇಕಾ ಗೂಡು ಸೇರ್ಗ ಹೋಯ್ ಹೋಯ್ ಬತ್ತಾರೆ ಜನನ ಮೈತ ಕೈಕ ಮೀಪಾಯರು ಹೊರಲದ ದುತ್ತಾಯ್ತ ಪುರ ತುತ್ತಾಯರು ನಿಖಲ ನನ್ನೈತ ಪುರ್ಕೊಣತ್ತ ತರಕ್ಕೆ ದಿಲ್ಲ ಭಾರಿ ಪೊರ್ಲುಂಡು ಏತು ಭಂಗ ಬತ್ತರುದಿಲ್ಲ ಒಂಜಿ ಪುರ್ಕೊಂಡು ಆದಿ ಜನ ಒಟ್ಟು ಸೇರಿ ಎಲ್ಲ ತರಕ್ಕೆ ಏರ್ಪಾಯರು ನೆಟ್ಟು ದಾದ ಗೊತ್ತಾಪುಂಡು ಪಳಿಯಲ್ಲೂ ಆಯ್ನ ನಿಕ್ಲಿಗೆ ಈ ಸಂಘಟನೆ ಮಿತಿ ಏತು ಮೋಕೆ ಉಂಡು ಪಂಡದು ನೆಟ್ಟು ಗೊತ್ತಾಪುಂಡು ನಿಖಲ್ನ ಮೋಕೆಗೆ ಎನ್ನ ಒಂಜಿ ಸೊಲ್ಮೇಲು ಅಕ್ಕ ಈ ತರ ಎಕ್ಕು ಮುಡ್ತೀನಿ ಎಕ್ಕ ಜಪ್ಪು ಅಂದಾಪುಂಡಿಯ ಯಾನ ಮೂಲೆ ಜಪ್ಪೆ ನಿಖಲು ಮೈಸಗ ಓ ನಿನ್ನ ತರಟಿ ಪುರ್ಪುನ ತೂನಗ ಬಹಳ ಖುಷಿ ಆಪುಂಡು ಬಾಲೆ ಅಂದ ಒಟ್ಟು ಕಟ್ಟಲ ಒಂದು ಬತ್ತುಂಡು ಈ ನನ್ನ ಮೇಲು ಮಂಚೋಡ ನಿದ್ರೆಗೆ ಜಾರ್ಲ ನಮ್ಮ ಮಾತನ್ನಲ್ಲ ಶುಭರಾತ್ರಿದ ಹಾರೈಕೆ ಮಗ ಆವಡಕ್ಕ ಉಡಲಿಗೆ ಸಂತೋಷ ಉಡಲಿಗೆ ಸಂತೋಷ ಹೋದ
ಮೈಸಗೆ ಕೆರೆಟ್ ಜತ್ತದು ಜಲಕ ಶುದ್ಧ ಅದು ತಾವರದ ಬಳಿಯ ತಾವರದ ಪುರ್ಪ ಪತ್ತಿರ ದುಂಬು ಪೋನಾಗ ಐಕ್ಯ ಆದಿತ್ನ ಯಾನು ಅಲ್ಲ ಸೆರಿಮುಳ್ಟು ಸೇರೊಂದು ಆಲಿಪ್ಪುರ ಏಳದ ಗುಂಡಡು ಮತ್ತು ಸೇರೊಂಡೆ ಇತ್ತೆ ನಿಜ ರೂಪ ಆತೆ ಯಾನು ಆಣ ಯಾನು ಬತ್ತನ ವಿಷಯ ಅಲ್ಲಿಗೆ ತಿರಿಯೋಡು ನಾಂಡ ನಿದ್ರಡಿತ್ನ ಲಕ್ಕೊಚ್ಚ ಮೈಸಗೆ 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 Pocheta
என்ன பெரண மாடிட இஜ்ஜாத்துல குச்சರದ ಪಾತ್ರ ಪಂಡದು ಎಂಕಿ ನೆರಿಯಾಗಿ ಅಂಚಿ ನೆರಿಯಾನು ಪಂಡದು ಕೋಪಡು ನಿಕ್ಕು ಶಿಕ್ಷೆ ಕೊರಿಯರ ಬತ್ತನ ಯಾನ ನಿಕ್ಕು ಬತ್ತಿರತ್ತ ಯಾನಾಯ್ದಮ್ಮ ಸುಳ್ಳು ಪಂಪಿನಿ ಪಂಡು ಎನ್ನದು ಯಾನಾಯ್ತು ಈತ ಬಗ್ಗಿದ ಪೊಚ್ಚಾಂದಿನ ಪುರ ಪಂಡೆ ಉಡಲ್ ಇತ್ತದು ಬೇರೆ ಇತ್ತದು ನಂಗಿತ್ತದು ಯಾನ ಪಂಡಿಗ ಅಪಗಣ ಉಡಲ್ಡಿ ಎನ್ನ ಬಗ್ಗೆ ನಿಕ್ಕೆ ಭಕ್ತಿ ಉಂಟು ನಾಳೆದ ಕೊಟ್ಟು ಅದನ್ನ ಅತ್ತಂದನ ಪಾತ್ರ ಬತ್ತು ಪೋಂಡು ಅತ್ತ ಅಂದಂದು ಈ ಕೋಪದ ಕೈಗೆ ಬುದ್ಧಿನ ಕೊರಿಯ ಅಂಚಾದ ನೀನು ತೂಡೋ ಬರ್ಪನ ಅಂಗಡಿ ಯಾರ ತಾವಳ ಪುರ್ಪನ ಹೊರಟು ಆಕೆರೆ ಟಿತ್ತನೆ ಅಂಚ ಹಾಕುಲ ಆದಿ ಜನ ಪ್ರಯತ್ನ ಬತ್ತಿರ್ನಾಡಲ ಪುರ್ಪನಗ್ಲಿ ಪತ್ತೆರೆ ಅವೇ ಯಾಣ ದುಪ್ಪಿನಿ ಇಂಕದಾಲ ಬಂಗಾಯ್ತಿ ಈ ಜಲಕಂದ ಕೆರೆಟ್ಟಿ ನಿನ್ನ ಕೈಗೆ ಪಾಲ್ದು ಬತ್ತದ ಆ ಪುರ್ಪ ದಿಕ್ಕಿಜ ಅಂದು ಅಪಗಂದಣ ಯಾನೇ ನಿನ್ನ ಕೈಗೆ ದಿಕ್ಕಿನಿ ಓ ದೇವರೇ ಉಡಲ್ ದಿಂಗಿದ ಬತ್ತ ನಿಂಕಿ ದಾಯಿಗಿ ಈ ಕಾಡನ ಟಿಪ್ಪುನ ಕಾಡದ ಮಲ್ಲಿಗೆಗಳ ಕಂತಿನಾಲು ಅಂಚಿನ ಒಂಜಿ ಪುರ್ಲ ಕಂಟದ ಪುಣ್ಣು ಜಗತ್ತಿಗೆ ನಿನಾಡ್ದಿಲ್ಲ ಎನಾಡ್ದಿಲ್ಲ ಭವಿಷ್ಯಡ್ ಒಂಜಿ ಎಡ್ಡ ಬೇಲೆಗೆ ಆವರಂಡು ಅಂಚಾದಿ ಯಾನು ಸತ್ಯವನ್ನು ಪುಂದಾಂಡ ನಿನ್ನ ರೂಪಾತಿಶಯ ಎಂಚುಂಡ ಅವಕ್ಕೆ ನಿಜವಾದ ಈ ಪೊರ್ತು ಮರಲಾತ ಯಾನು ಅಚ್ಚಾದಿ ಈಲಯಲ್ಲ ಇನಪಕ್ಕಿದ ಲೆಕ್ಕ ಜೊತೆ ಆವುಡು ಈ ಸಿರಿಲೋಕ ಬುಡ್ದು ಮಿರಿಲೋಕ ಸೇರುಡು ಪನ್ಪುರೊಂಜಿ ಆಶೆ ಎನ್ನ ಮನಸ್ಸುಂಡು ಜಗತ್ತಿಗೆ ನಮ್ಮ ಹಿರಿಯರ ಸಂಘ ಮಾಡುದ ಅವರ ಒಂಜಾತ ಎಡ್ಡಂತಿನ ಒಂಜಿ ವಿಷಯನು ಕೊರಿಯರೆಗುಲ್ಲ ನಮ ಅಂಚಾದಿ ಪಾತೆರ ಪರೊಂದುಲ್ಲೆ ಎನ್ನ ಮೋಕೆದ ಪಾತೆರುಗಿ ಒತ್ತೊಂದು ಎನ್ನದ ದೊಡ್ಡ ಸಿರಿಲೋಕ ಬುಡ್ದು ಮಿರಿಲೋಕವು ಬರುವ ಮೈಸಗೆ ಎಂಚಿನ ಪಾತೆರ ಪನಂದುಲ್ಲರು ದೇವರೇ ಈರಿಯನನ್ನು ಲೆತ್ತೊಂದುಲ್ಲರು ನಮ್ಮ ಒಟ್ಟಿಗೆ ಉಪ್ಪುಗ ಮಿರಿಲೋಕಗು ಈ ಲೋಕ ಬಿಡ್ದು ಸಿರಿಲೋಕ ಬಿಡ್ದು ಮಿರಿಲೋಕಗೂ ಪೋಯಿ ಅಂದು ಪನಂದುಲ್ಲರು ಇಂದು ಈ ಮೈಸಗದ ಪಾಲಿಗೆ ಇಂದು ಓವೇ ಒಂಜಿ ಏತಿ ಎಡ್ಡೆಂಚಿನ ದಿನಾಪಂದು ಅನ್ನ ಆಲೋಚನೆ ಮನ್ಪುನು ಈ ಲೋಕದ ಪೊಣ್ಣುಲು ಪೂರೆಲ್ಲ ಕಂಡನಿ ದೇವೆರ್ಲಕ ದೇವರೆಡ ಕಂಡನೆಡ ದೇವರೆನ್ ತೂಪಿನಾರು ಸತ್ಯ ಅಂದ್ರೆ ನೀ ಎಲ್ಲ ಈ ಮೈಸಗದ ಬದುಕಿಗೆ ಅಂಚತ್ತು ದೇವರೇ ಬತ್ತದು ಕಂಡನೆ ಅದು ಬರ್ಪೇಂದು ಪನಂದುಲ್ಲ ಯೋಗನಿಕ್ಕೆ ಅತ್ತೆ ಈ ಯೋಗ ನೀ ಯಾನದಾಯಕ ಬುಡುವೆ ದೇವರೇ ಯಾನದಾಯಕ ಬುಡುವೆ ಪನ್ನೆಗೆ ಈ ಏನನ್ನು ಲೆತ್ತಂದು ಪೋಪಾರು ಪನ್ನಾಂಡ ಇದನ್ನೊಟ್ಟಿಗೆ ಇದ ಬಕ್ಕಿಯಾದ ಇದ ಒಟ್ಟಿಗೆ ಉಪ್ಪರೆ ಯಾನು ತಯಾರಾದುಲ್ಲೇ ದೇವರೇ ಮೈಸಗೆ ಎಂಕೆ ನಿನ್ನ ಮನಸ್ಸುದ ಇಂಗಿತದಾನೆನ್ನ ಅರ್ಥ ಹೊಡಿತ್ತಂದು ಒಂಜಿ ಪೊಣ್ಣನ ಮನಸ್ಸು ತೆರಿದು
ಈ ಮದುವೆ ಅಲ್ಪಲ ಸುರುಟು பொண்ணு ஆணுக்கு மாலை பாடு ஐடுவக்கு ஆணு பொண்ணா பாடு ದಯಗೆ ಪಂಡ ಪೊಣ್ಣನ ಮನಸ್ಸದ ಒಪ್ಪಿಗೆ ಮುಖ್ಯ ಅಂಚಾದಿಪ್ಪನ ಈ ಒತ್ತನಂದ ಯಾನಿನ ಬಲಾತ್ಕಾರವಾದಿಯನ್ನ ಮಿರಿಲೋಕು ಬಲಾನ್ ಪನೆರಗಿಜ್ಜಿ ಎಳುವೇರು ಸಿರಿಕಲಂಟು ಕಡೆಯ ತಾಳಿ ನಿನ್ನಡದು ಜಗತ್ತಿಗೊಂದು ಎಡ್ಡೆ ಬೇಲೆ ಆಪನ ಚಿತ್ರ ಸಂದರ್ಭ ಉಂಡು ಯಾನು ಜಗತ್ತದ ದೇವೇರು ಅಪ್ಪಗ ನಮ್ಮ ರಡು ಜಂತ ಮಿಲನೊಡ್ದ ಅವರ ಪುಟ್ಟುನಂಚಿನ ಬಾಲೆ ಲೋಕಗೂ ಬೊಲುಪುನ ಕೊರ್ಪುನಂಚಿನ ಬಾಲೆ ಅವಡು ಅಂಚಾದಿ ಪುನಗ ಇದನ್ನು ಸೇರಡು ಅಂತ ಪಲ್ಪನ ಆಶೆಯನ್ನ ಮನಸ್ಸಡು ಆಣ ಇನಿಯ ನಮ್ಮ ಮಿರಿಲೋಕಗೂ ಪೋಪುನತ್ತು ಇನಿ ಏಳದ ಗುಂಡಡು ನಮಲ್ಲ ಏಳದ ಗುಂಡದ ಬಾಕಿಲ್ ನನ್ನ 7 ಪಗೆಲು 7 ರಾತ್ರಿ ದೆಪ್ಪೆರೆ ಬಲ್ಲಿ 7 ದೆಪ್ಪೆರ ಅವಕಾಶಲ ಇಜ್ಜಿ ನಮ್ಮ ಇರುವೆರ್ಲ ಇನೇ ಮೋಕೆಡಿನ ಪಕ್ಕಿಲ್ ಲೆಕ್ಕ 3 ಸಂತೋಷ ಹೊಡಿಕೊಡು ದಾರ ಬಂಪ ಬಾಕಿಲು ದೆಪ್ಪುಜಲು ನಮ್ಮ ಕಡೆಸೌನ ಸಮತ್ತು ಆಯ್ನಾತ ಅಲ್ಲೇನು ಬೇಗ ಲೆಪ್ಪುಗ ಅದಿತ್ತ ಬಾಕಿಲು ಕಟ್ಟದ ಲೆಪ್ಪುಗ ನಮ್ಮ
ಕೊಟ್ಟು ಜಾಗೇಜಿ ಬೋಲ ಒಟ್ಟಿಗೂ ದಾಂಪತ್ಯ ಮಲ್ತೊಂದು ಬೇರೆ ನೀರ್ದ ಲೆಕ್ಕ ಕರಿಯೊಂದು ಬಲ ಉಳ್ಳಾಯನ ಕೈಪತ್ತೆನ ನಿಕ್ ಬೇರೆ ನುಪ್ಪು ಪುನಃ ಯೋಗ ತಿಕ್ಕಡ್ ಎಡ್ಡ ಅವಡು ಬಾಲ ಎಡ್ಡಾಲ ಸೊಕೊಟ ಪುಲ ಎಡ್ಡ ಅವಡು ಮೈಸಗೆ ಲಕ್ ಬಂಗಾರಿನ ಅರಮನೆ ಬಂಗಾರಿನ ತಡ್ಯ ಬಂಗಾರಿನ ಮುಟ್ಟು ದಾಂಟಿದ ದುಮ್ಮು ಬನ್ನಗ ಪೂತ ಕೊಪ್ಪಲ್ಲ ಐಡ್ ದುಮ್ಮು ಬನ್ನಗ ಮುತ್ತಿನ ಕೆರೆ ನನ್ನ ನೆತ್ತ ಋಣ ನಿಕ್ಕು ಮುಗಿಂಡು ಏಳುವೇರು ಸಿರಿಕಲ್ ನೈಟ್ ಆದಿ ಜನ ಮೂಲೆ ಒರಿವೇರು ಅಕಲ್ಲೊಟ್ಟಿಗೆ ಉಂತುನ ಯೋಗ ನಿಕ್ಕತ್ತು ನನ್ನ ಮಿರಿಲೋಪಡು ಬಾಳುನ ಭಾಗ್ಯ ನಿಕ್ಕಿ ಲೋಕಬಾರಿ ಈಶ್ವರ ದೇವರನೊಟ್ಟಿಗೆ ಅರೆ ಬುಡೇರಿಯಾದ ಈ ಮೆರೆಯೊಂದು ಬರುಡು ಮಾತ್ರತ್ತೆ ನಮ್ಮ ಈರ್ವೇರ್ನ ದಾಂಪತ್ಯ ಸುಕೊಟ್ಟು ಹುಟ್ಟು ನಂಚಿನ ಬಾಲೆಗಿ ಬಾಲೆಡ್ದು ಲೋಕ ಕಲ್ಯಾಣ ಅವರ ಉಂಡು ಇದನ್ನು ಮಿರಲಾಕೊಂಡು
ಸೋಜಿಗಾಣಿರೇನು ತೂನಾಗ ದಾದೆ ಒಂದು ಮದಿಮಾಯರು ಅತ್ತ ಇತ್ತರ ಅಡ್ಡರ್ಥ ಉಂಟು ಮದಿಮಾಯರೇ ಪಂಡ ಕುಂಜು ಕುಸಾಲಿಗೆ ಬಂದ್ಪುನಿ ಕಂಡ ನೆಡನೋ ತನಕ ಇಷ್ಟ ಆಯ್ನ ವ್ಯಕ್ತಿ ಮದಿಮಾಯರ್ ಲೆಕ್ಕ ತೋಜು ವರಂದು ನನಂಜ ಅರ್ಥವೈತೆ ಮದಿಮಾಯರ್ ಪಂಡ ಮದಿಮೆ ಆದ ಬರ್ತಾರಂದು ಈ ವಾರತೋಡು ಬಂದಿದೆ ಹೆಂಗ ಅರ್ಥ ಐಜಿ ಅತ್ತೆ ಮದಿಮಾಯರು ಎನ್ನ ನಿನ್ನ ಮದಿಮಾಯಿ ಎನ್ನ ಮದಿಮಾಯಿ ನಿಚ್ಚ ಮದಿಮಾಯಿ ಇರ್ನ ಈ ದೇಕಿ ಇನಿಕೋಡೆ ತೂತನ ಅತ್ತಿ ಆನಿ ಸತ್ಯ ಬೊಳ್ಳೆ ಗುಡ್ಡದ ಕಾರ ಬರೀತಿ ಏನ್ ಒಂಜೇ ಸಮನೆ ಇದನ್ನ ಧ್ಯಾನ ಮಲ್ತೊಂದು ಪುನಂಚಿನ ಸಂದರ್ಭ ಪರಮೇಶ್ವರನೇ ಅನ್ನ ಗಂಡನು ಯಾವಡು ಅಂದಿ ಆ ಪೊರ್ತುಗಾನಗ ನಾನಾವಿದೊಟ್ಟು ಬತ್ತದಿಯ ನಾನು ಪರೀಕ್ಷೆ ಮಲ್ತದಿ ಒಕ್ಕ ಕಡೆ ಕಾನಗ ಈ ರೂಪ ತೋಜೆ ನಿಜವರು ತೋಜಿಪಾಯಿ ಈ ನಿಜವರು ತೋಜಾದಿ ಒಕ್ಕ ಪ್ರಕೃತಿದ ನಡುಟೆ ನಮ ಪುರ್ಪದ ಮಾಲೆನು ಪಗತೊಂದು ಮದಿಮಾಲು ಮದಿಮಾಯ ಅದು ಲೋಕದ ಕಣ್ಣಿಗೂ ತೋಜದ ಬತ್ತನಕಲ್ ಆನಿದ ದಿನ ಇರೇನು ಎಂಚಿನ ಐಸಿರದ ಮೋನೆಡು ತೂತೆನ ಅವೇ ಐಸಿರ ಇನಿ ತೋಜೊಂದುಂಡು ವಾ ಪುರ್ಲಪ್ಪ ವಾ ಪುರ್ಲು ಅವೆಂಚಿನವು ಎಂಕ ಆಶ್ಚರ್ಯ ಆಯ್ನ ಅವತ್ತಿ ಬರೀಟಿ ಒರ್ತಿ ಪೊರ್ಲ ಕಂಟದ ಜವಂದಿ ಪೊಣ್ಣು ಈ ಜವಂದಿ ಪೊಣ್ಣನು ಬೆರೆಯಲ್ಲೇ ತೊಂದು ಬೈದಾರೆ ಅಂದೇ ಏರು ಮೂರು ದಾಯಿಗ್ಲೆ ತೊಂದು ಬರ್ತಾರೆ ಯಾನಿ ಪುನಗ ಅಲೆಗೆ ಮುಲ್ಪ ಎಂಚಿನ ಮೇಲೆ ಎರಡು ಜನ ಕಮ್ಮಿ ಆತನ ಐಕಾದಾಲೆ ತೊಂದು ಬರ್ತಾರ ಪಂಡದೇ ಅನಕಿಯನು ಏರಿ ಬಲ್ಲಿ ಪನ್ವರ ಪ್ರಪಂಚುಡು ದಯಪಂಡ ಭೂಲೋಕದ ಪುಣ್ಯನಕ ಲೆಕ್ಕ ಈ ಭೂಲೋಕಿ ಪೊಣ್ಣು ತನ್ನ ಕಂಡನೆಡ ಬುಕ್ಕೋರ್ ಕಂಡನೊಟ್ಟಿಗೆ ಬುಕೊಂಜಿ ಪೊಣ್ಣನ ತೂವೆರ ಬಯಕೆ ನಾನು ಅಂಡ ಭೂಮಿನ ಆಳು ನಂಚಿನ ಅರಸುನಕಲು ಮಾತ್ರ ಬೆತ್ತೆ ಬೆತ್ತೆ ಮದುವೆ ಆಪಿರ್ ದಯಪಂಡ ರಾಜಾನುಭವಲ್ಲಭ ಐಟು ಒಂಜಾತ ಅರ್ಥ ಉಂಟು ದಯಪಂಡ ಪಕ್ಕದ ರಾಜ್ಯದ ಬಗೆಗಟ್ಟರೆ ಬಲ್ಲಿನ ಅಲ್ತ ಪೊಣ್ಣನ ಮದಿಮೆ ಆಪುನಿ ಆ ಮೂಲಕ ಸಂಬಂಧ ಬೆಳೆಸವ ಮುಂಜಾಗ್ರತೆ ಪಂಡ ಒಂಜಿ ಸೌಹಾರ್ದವಾದ ವಾತಾವರಣ ಇಪ್ಪಡು ಬರ್ಬನ ಉದ್ದೇಶ
ನಮ ಮಿತ್ತ ಮಿರಿಲೋಕೊಡುಲ್ಲ ಲೋಕದ ಜನ ಮಂದಿರ ಕತ್ತು ನಮ್ಮ ಜೀವನ ಅತ್ತು ಲೋಕಡುಂಡಿಗೆ ಪೊಣ್ಣು ಜೋಕಲಿಗೆ ಮದಿಮೆ ಆಯಿ ಬೊಕ್ಕಲ ಅವು ಕಂಡರನ ಮಿತ್ತು ಸಂಶಯ ಪಡು ನಾವು ತನ್ನ ಪುಟ್ಟೋದಿಂಚಿ ಬತ್ತನ ಹಕ್ಕಾದಾನ ಬಂಡದು ಕೆಲವು ಪುಂಜು ಕೆಲವು ಮಾತೆರ್ಲ ಕೆಲವೇರು ಬಂದ್ಪೇರಿ ಅಂಚೆ ಒಂಜಿ ಕತೆ ಉಂಟುಂಡಾಜಿ ಉಂತುಂಡಾಜಿ ಅಂದ ಹೊತ್ತಿನ ಕತೆ ಉಂಡು ಅಂಚೇನಿ ಏಪಲ ಕಂಡನಿ ಬೇಲೆಗಿಂದ ಪಿದಾಯ್ಬೋದು ಬಂದಾಗ ಒಂಜಿ ದಿನ ಆಯನ ಮೇಯ್ತ ಬಿತ್ತು ಆಯನ ಪುಂಟುಡು ಒಂಜಿ ಕಪ್ಪುದ ಉದ್ದದ ಕುಜಲಿ ತಿಕ್ಕಣಿಗೆ ಓಲಾ ಜನ ಮಂದದ ನಡುಟು ಬೋದು ಬತ್ತನಂಚನ ಆಯಾಗಿ ಏರ್ನ ಕುಜಲ್ ರಾವೊಂದು ಬತ್ತದ ಆಯನ ಮೇಯ್ತು ಉಂತುದು ಅವೇನು ತೂದು ಈರಿನಿ ಏರ್ನೊಟ್ಟು ಬೋತಾರೆ ಉದ್ದ ಕುಜಲುಂಡು ಕಪ್ಪು ಕುಜಲು ಉಂಡು ಒಂದು ದೆಡ್ತದ ಆ ಕುಜಲು ತೋಜೆಯಲು ಅಲ್ಲಿಗೆ ಸಾರಿ ಪನ್ನೆಂಡಲ ಹಾಲು ಅರ್ಧ ಪೂಜೆ ನನ್ನ ದಾರ ಬಲ್ಪುನು ಮನಿ ಪಂದೆ ಕೊಲ್ಲಿ ಕೊಡೊಂಜಿ ದಿನ ಅಂಚನೆ ಬನ್ನಗ ಒಂಜಿ ಬಂಧುದ ಕುಜಲಿತ್ತು ಅವೆಲ್ಲ ತೂದು ಇನೀರು ಎರಾ ಪ್ರಾಯದ ಪರಬು ನೊಟ್ಟುಡು ಬೋತಾರೆ ತಿರುಗೇರೆ ಬೋಯಾರು ದಾದ ಮಲ್ಪುನು ಬನ್ಲಿಗೆ ಒಲ ಗಾಳಿಡು ರಾವೊಂದು ಬತ್ತನ ಕುಜಲೊಂಜಿ ಮೇಯ್ತ ಮಿತ್ತು ಬತ್ತು ಕುಲ್ಲುಣು ಬಂದದ್ದು ದಾದಡ ಮುಂಜಾಗತ್ತೆ ಮಲ್ಪರೆ ಆಪುಣ ಬನ್ಲಿ ಇಜ್ಜಿ ಮನೆ ಬಂದೆ ಕುಲ್ಲಿ ಅಂಚ ನಾನೊಂದು ದಿನ ಬಂದಾಗ ಉಂಟೋರ್ಮೆ ನಾಡಿಯಲ್ಲಿ ಓ ಅಲ್ಲ ದಾಲ ತಿಕ್ಕಜ್ಜಿ ಕಪ್ಪು ಕೂಜಲ್ಲಜ್ಜಿ ಬೊಲ್ದು ಕೂಜಲ್ಲಜ್ಜಿ ಉದ್ದದವಲಜ್ಜಿ ಕುದ್ದದವಲಜ್ಜಿ ಆದ ಸುರು ಬತ್ತಿ ಅಲ್ಲಿಗೆ ಇನೀರು ಏರಾ ತರೆಟು ಕುಜ್ಜಲಿಜ್ಜನ್ನೊಟ್ಟಿಗೆ ಪೋದು ಬಯಸ್ತಾರೆ ಸಂಶಯ ಮಂಡಂಚ ಸಂಶಯ ಮಂಡ ಭೂ ಸಂಶಯ ವಾಕಾಲೋಗ್ಲ ವಿಶ್ವಾಸಿದ್ಲಕ್ಕ ಉಪ ತೊಂದೇ ಪುಂಡು ಅಂಚ ಲೋಕದ ಏರೋ ಪಂಡಿನೈಕ ಬನ್ನಿ ಅಂದ ಲೋಕದ ಜನ ಮಂದಲಕ್ಕೆ ಜಗತ್ತದ ಜನಕಲಿಗೆ ಅಪ್ಪೆರ ಸ್ಥಾನ ಪುನಾಲಿ ಈ ಆರಿದ್ದ ಸಂಶಯ ಎನ್ನಿನಾಲತ್ತು ಈ ಒಂಜಿ ಪಾತೆರ ಪಂಡ ಒಂಜಿ ದಿನ ಮಿತ್ತ ಜಿಡ್ಡಿಡು ಕುಲ್ಲು ದಿಪ್ಪುನಗ ಇರ್ನ ಲೀಲಾ ನಾಟಕಲಿನ ತೂಳು ಪನ್ಪನ ಆಸೆ ಇಂಕುಂಡು ಭೂಮಿಡ ಜೀವರಾಶಿಲಿ ಎಂಚ ಇರು ಉದಿಯ ಬೆಂದರಿ ನನ್ನ ಮಿತ್ತಿಗೆ ಈ ಜೀವರಾಶಿಲಿ ಎಂಚ ನಡಪೊಡು ಅಕ್ಳಿಗೆ ವಾರಿತ ನಿರ್ದೇಶನ ಕೊರ್ಪರೀರಿ ಲೋಕವಾರಿ ಈಶ್ವರ ದೇವರಿ ರತ್ನ ಅಂದ್ ಬಂಡ ಅಪ್ಪಗ ಅಂಡ ಯಾನು ಮಲ್ಪನ ಲೀಲಾ ನಾಟಕಡು ಒಂಜಿ ಅಧ್ಯಾಯ ಅಂದ ಈ ಅಂದುಲ ಒಂಜಿ ಅಧ್ಯಾಯನೆ ಪಾರ್ವತಿ ಮೂಲಿಪುರ ನಮ್ಮ ಗಣಕುಲಿಯರುಲ್ಲ ಅಕಲು ಪೂರ ನಂಗೆ ಜೋಕಲಿಗೆ ಸಮಾನ ಅಂಚ ಬಂಡದ ಪೊರ್ತುಗನ ಅಕುಲ್ ಅಕುಲ್ ಕಾರ್ಯ ಉಪೋಪಿರಿ ಕೆಲವು ಸರ್ತಿ ಯಾನು ಎನ್ನ ಕಾರ್ಯ ಅಕಲು ಪೋಡಾಪುಡು ಈ ವರ್ತಿಯೇ ಮಿತ್ತ ಜಿಡ್ಡು ಗುರುನಾಲೋಚನ ಮಲ್ತುಕೊಲ್ವ ಮೇರಿ ಏಪ ಬರ್ಪಿರಿ ಹೋಯ್ನ ಗಣಕುಲಿ ಏಪ ಬರ್ಪಿರಿ ಅನ್ಪನ ಒಂಜಿ ಯೋಚನೆ ನಿಕ್ ಅಂತ ಉದ್ದ ಮಲ್ತುಕೊಲ್ವ ಒಂದಿಪ್ಪ ಅಪಗಾದ ಪಾತೆರ ಒಂದ್ ಜನ ಬಡ್ಚ ಏನೇರಾಪುಣ ನಿಕ್ಕೊಡ್ತಿ ತಂಗಡಿನಲ್ಲಿ 95 ಎಂಕ ನಿಕ್ಕೊಡ್ತಿ ತಂಗಡಿನಲ್ಲಿ 95 ಪಂಪುನ ಎಲ್ಲ ವಾರೀತಿ ಪನ್ನಂಡ ಬೊಕ್ಕರೇನ ಮನಸ್ಸಿಗೆ ಬೇನೆ ಪೂಜೆ ಬಂತ ನೈಕೀರ್ದ ಕಲ್ಪು ಎಂಕೊಂಜಿ ಬೊಡದಿನ ಕನೈತೆ ಎಂದು ಬನ್ನತ್ತಿ ನಿಕ್ಕೊಂಜಿ ತಂಗಡಿ ಒಂದು ಬೈದೆ ದಾಯ ಬಂಡ ಅಲ್ಲ ಜೀವನಲ್ಲ ಹಾಳಾಯರ ಬಲ್ಲಿ ಬೊಕ್ಕ ಸಾಮಾನ್ಯದ ಆಲತ್ತು ಎಳುವೇರು ಸಿರಿನಕಲು ಸಿರಿಲೋಪಡಿತ್ತೀರಿ ಆ ಎಳುವೇರು ಸಿರಿನಕಲೇಟು ಕಡೇ ತಾಲು ಮಾಲು ಎಲ್ಲಿ ಅಲ್ಲ ಮೈಸಗೆ ಎಂದು ಬಂಡದ ಮೈಸಾಗ ಫುಲ್ಲ ಕಂಟದ ಪುದರ್ಲ ಬುರ್ಲ ಅಲ್ಲ ಬುರ್ಲಿ ಅದು ನಿನ್ನ ತತ್ತಿ ಅತ್ತಿ ಈರು ಪೊರ್ಲಿ ಇಜ್ಜ ಅಂದೆ ಅಲ್ಲಿಗೆ ಮರಳಿದಾರೆಲ್ಲ ತಂದು ಬರ್ಪಾರ ಇತ್ತೆ ಇದನ್ನ ದತ್ತ ಬದಿಟಿ ಯಾನಿತ್ತುಂಡಲ್ಲ ತಾರೇಟು ಬುಕ್ ಕೊಡ್ತಿತ್ತುಂಡಲ್ಲ ಬಣತ ಬದಿಟ್ಟು ಜಾಂಡಿ ಅಂಚ ಎಡಕ್ಕೆ ಯಾನಾಂಡ ಬಲಕ್ಕೆ ಹಾಲು ಅಂಚಾಂಡ ಆಲೋಚನೆ ಇರ್ನ ಆಲೋಚನೆಗೆ ಹತ್ತಿಂದ ಬಂತು ಆಲತ್ತಿ ಅಲ್ಲ
ಕಂಟೆಲಡೆ ವಿಸನು ಜಿಂಜವನ್ನಾರೀರು ಅಂಚಾಂದು ಆ ಇಸ ಮನಸ್ಸಡಿಜ್ಜಿ ದಯಗೆ ಲೋಕಗೂ ಎಡ್ಡೆಪ್ಪು ಕೊರಡು ಬಂಜಿಡಿತ್ತಿನಂಚಿನ ಬ್ರಹ್ಮಾಂಡ ಒರೆಯೋಡು ಪನ್ಪುನಂಚಿನ ಉದ್ದೇಶಡು ಒಂಜಿ ಕಾಲುಡು ಆ ಕೆಕ್ಕಿಲಿನ ಬತ್ತದು ಅವೇನು ಅಲ್ಪನೆ ಉಂಟಾದ ನಾಲಿಯ ಸಮುದ್ರ ಮತ್ತೊರಡು ಉರ್ಕರ್ದ ಬತ್ತನ ಹಾಲಾಹಲನು ಜಾನ ಪರ್ಜಿಂದ ಅಂಡ ಲೋಕ ಲೋಕನೆ ಪುತ್ ಹಾಳಾಪುಡು ಅತ್ತ ಅಪಗಾನ ಇದು ಸ್ವೀಕಾರ ಮಲ್ತೆ ಸ್ವೀಕಾರ ಮಲ್ತನವು ಕಂಡನೆಗೆ ಬಾಧಿಪೆರ ಬಲ್ಲಿ ಪಂಡದ ಕಂಡ ಬತ್ತವ ನಾಲಿ ಅತ್ತ ಅಂಚಾದಿ ಜಗತ್ತು ವರಿಪೆರ ಯಾನುತುಯೆ ಜಗತ್ತಿನ ವರಿಪುರ ದೇವೇ ವರಿಪೆರ ಈತುಯೆ ಅಪಗಾನ ಈ ಬೇತತ್ತಿ ಯಾನು ಬೇತತ್ತಿ ಈರು ಮಲ್ತಿನ ಒವೇ ಬೇಲೆ ಆವಡಿ ಐಕಿ ರಡ್ಡು ಬಂಪನಾಲೆ ಅನಸ್ತು ಸತ್ಯ ಕೊರ್ಲ ಕಂಟದ ಪೊಣ್ಣ ನೋಡ್ತೇನೆ ಲೆತೊಂದು ಬೈದಾರೀರು ಮೈಸಾಗ ಕೊರ್ಲ ಕಂಟದ ಪುದರ್ ಅಂಚಾಂದ್ ಏನ್ ಕೊಟ್ಟಿ ಪಾಸಾಡಿ ಆದಿ ಆಲಿ ಈ ಬೊಳ್ಳಿ ಮಾಡುಡು ಉತ್ತಲು ಬಂದ ಅಂಡ ಎನ್ನ ದಿನಲ ಕುಸಿಟೆ ಕರಿಪೂ ಬಂಪುನಂಚಿನ ಒಂಜಿ ನಂಬಿಕೆ ಎಂಕುಂಡು ಉಂಡತ್ತ ಅಂಚಾದಿ ಒಜ್ಜೆ ಪಾತೆರುಡು ಮುಗಿಪುವೆ ಸ್ವಾಮಿ ಏ ಪೊಲ ತುರ್ಪ ಒಂಜಿ ಸಿಗುರು ದಿಂಜಾದಿ ದುಂಬಿಲೆ ನಿಲುಪುಣಿಗೆ ಸತ್ಯ ಆ ದುಂಬಿಲು ಮಾತ ಬತ್ತದು ಪುರ್ಪದ ತಿಗೋನು ತಿನ್ಪಾಗೆ ಅಂಚೆ ಒಂಜಿ ದುಂಬಿ ಬತ್ತದು ತಿನ್ನಣ ಬಂದು ಬೊಕ್ಕೊಂಜಿ ದುಂಬಿ ಬರಂದೆ ಕುಲ್ಲುಣ ಪಲ್ಲೆ ತಿಗ ತಿನ್ಪುನವು ಆಯ್ತಾ ಅಭ್ಯಾಸ ಅಂಚಾದಿ ಆ ತಿಗ ಐಕ್ ಮಾಡೆ ಪುಚ್ ಅತ್ತೆ ಪೆತ್ತದ ಕೇಂದ್ರ ನಂಚಿನ ಪೇರನು ದುಂಬತ್ತ ಕಂಜಿನ ಬುಡ್ದು ಅವತ್ತಿಂದ ಆಯ್ ಬುಕ್ಕ ಗೊರಿದ್ದು ಜನಕುಲು ಪರ್ಪೇರು ದೇವರಿಗೆಲ್ಲ ಕೊರ್ಪೇರು ಅಂಚಾಂದಿ ಕಂಜಿದ ಮಡೆ ಪಂಡಿದು ಅವೇನು ಹಿಂಕಾರ ಮಲ್ಪೇರ ಬನ್ಲೆಗೆ ಉಚ್ಚಿಷ್ಟ ಪರಮ ಪ್ರಸಾದ ಅಂಚ ಒಮನಂಚ ಕಕ್ಕನವು ದುಂಬಿ ಇಂದು ದಕ್ಕನವು ಅಟ್ಟಿಗೆ ಕಕ್ಕನವು ಅವು ಪವಿತ್ರ
ಅಂಚಾದಪ್ಪನಾಗ ಪಾಕವಿಷ್ಟಾಸಮುತ್ಪನ್ನ ಪಂಡ ಕಕ್ಕೆ ತಿಂದದು ದಕ್ಕನಂಚಿತ್ತನ ಬಿತ್ತಿಡು ಬುಳೆಯನಂಚಿತ್ತ ಮರ ಐಟಿತ್ತನ ಆ ಕೊಡಿಯೊಂದು ಮರದಿಗಾಪು ಅಂಚನೆ ಶಿವನ ಜಟಾಮಂಡಲ ಎನ್ನ ಜಟಾಮಂಡಲತನ ಗಂಗೆ ಅವು ಪುರ ಪವಿತ್ರ ಅಂದ ಲೋಕೋಡು ಅತ್ತೆ ಅಂಚಾದಪ್ಪನಾಗ ಈ ಪೊರ್ತುಡು ಹಿರೇ ಪಂಡರಿ ಕೊಂಚ ತಂಗಡಿಲಿ ತೊಂದ್ ಬೈದೆ ಸತ್ಯ ಆವು ಸ್ವಾಮಿ ಅಲ್ಲಿ ಎನ್ನ ತಂಗಡಿ ಬಾಮಿನು ಮಾತ್ರ ಎನ್ನ ಉಡಲಿಡು ಅಲ್ಲೇನು ತಂಗಡಿ ಬಂದು ಯಾನು ಗೊತ್ತೋನು ಅಂದ ಅಂದು ಇರ್ನ ದತ್ತ ಬಲತಡು ಎಂಕಲ್ ಇರುವೇರ್ಲ ಇತ್ತೊಂದು ಇನೇ ಪಕ್ಕಿಲ್ಲಕ್ಕ ಇರೇನ ಸೇವೆ ಮಲ್ತೊಂದು ತಂಗಡಿ ಬಾರಿ ಸಂತೋಷ ಬಲ ಖುಷಿ ಬಲ ಅಪಗಾರಣಿಗಳು ಒಟ್ಟು ತಗೆ ತಂಗಡ್ಲಕ ಒಟ್ಟಿಗೆ ಇತ್ತರ್ನಾಂಡ ಎಂಕಲ ಸಂತೋಷ ಲೋಕವಲ ಇಟ್ಟಾಪುಡು ಬಲೆ ಉಲ ಇತ್ತು ವಿಶೇಷ ನಡತಂಡು ಜಾಬಂದ ಪೊರ್ತುಡು ಲಕ್ಕದ ಯಾನೆ ಮತ್ತದ ಪಿದೈಕುಲನ ಪೊರ್ತುಡು ಓಲೆ ಮಾನೆಂಜು ಓಲೆ ಕೊರತು ಕೊರಿ ಮೂಜಿ ಒಕ್ಕಣ್ಣನ ಓಲೆನು ಗುಡುಪಾದೆ ದಾದ ವಿಷಯಕ್ಕೆ ಮೂಜಿ ಮಣಿ ಓಲೆ ಗುಡುಪಾಯದೆ ಮೂಜಿ ಮಣಿ ಓಲೆ ಗುಡುಪಾಯದೆ ಓಲೆ ಮಾರಿ ಬತ್ತದ ಓಲೆ ಕೊರಿ ಮೂಜಿ ಮಣಿಪುರ ಓಲಿನ ಬುಡುಪಾದು ಓದಿಯೇನು ವಿಷಯ ಐತಿ ರಕ್ಕಸರ ಬಿದೆ ಹೆಚ್ಚಾತುಂಡು ರಕ್ಕಸರ ಬಾಧೆ ಹೆಚ್ಚಾತುಂಡು ಅಕಲ ಬಿದ ಮುತ್ತಾದಿ ಎಂಕಲ ಕ್ಷೇಮ ಕೊರಡು ಪಂಡು ದೇವತಲಕಲು ಕಡಪುರು ಕೊರಿಂಚಿತ್ತಿ ಓಲೆ ಅಪಗಂದಾಂಡ ಅಕಲಿಗೆ ಧೈರ್ಯದ ಪಾತ್ರವನ್ನು ಹೊರಡಾಪುಣು ರಕ್ಕಸ ಬಿದೆನು ಮುತ್ತಾದಿ ಲೋಕವು ಕ್ಷೇಮ ಕೊರಡಾಪುಣು ಅಂಡ ಯಾರು ಬಿದರುಡುಂದಾಂಡ ಬೋಡಿತನ ವ್ಯವಸ್ಥೆ ಆಗುತ್ತ ಪಾರ್ವತಿ ಓಡೆ ಪಾಯಲ್ಲ ಅಪಗಂದಾಂಡ ಪಾರ್ವತಿ ಯಾರು ಬಾರಿ ಗಡಿಬಿಡಿಟ್ಟಿಲ್ಲ ತಾನೇ ಕಜ್ಜೋಡು ಗಡಿಬಿಟ್ಟಲತ್ತೆ ದಾರ ಕಜ್ಜೋಡಲ್ಲ ಅನ್ನು ಗೊತ್ತಾಗಿ
ಮೈಸಗನ ಪರಿಸ್ಥಿತಿ ಎಂಚ ಉಂಡು ಎಂಚ ಪಂಜಿನಾಲ ಅಂಜಿನಾಲೊಂದು ವಿಷಯ ಎಂಕ ಮಗನಿ ಬಂದಿದ್ದೇನೆ ಅಂದೆ. ಏಕೆ ತಿಂಗೋಲು ಆಜಿನ ತಿಂಗಳು ಆಜಿನ ತಿಂಗೋಲು ಅಂದೆ ಅಪ್ಪಗಳು ಈ ಕೊಟ್ಟುಡ ಅನಗ ಅಪ್ಪನ ಕೈತಲ್ಲಿ ಮಗಲಿತ್ತದು ಅಪ್ಪೆ ಮಲ್ಪುನಂಚಿನ ಆರೈಕೆರು ಮಾತದೆತ್ತು ನೋಡ ಈ ಮಲ್ಪೋಡು ಇತ್ತೇನ ಅಪ್ಪನ ಸ್ಥಾನ ಹೊಡಿತದ ಅಲ್ಲಿ ಎಂತೂ ಒಮ್ಮನಿ ಈ ಇತ್ತಿನಿಡ್ದ ಅವರ ಎಂಕದಾಲ ಮಂಡೆ ವೆಚ್ಚ ಜಾನಂಚ ಅಂಚಿ ಕಡೆಗೆ ತರೇನೆ ಪಾಡ್ದು ಅತ್ತ ಇತ್ತೆ ಈರುಗಡಿ ಬಿಡಿದ ಯಾನ ಗಡಿಬಿಟ್ಟಿದ್ದಾರೆ ಬಂಡ ಓಲೆ ಮಾನಿ ಬತ್ತದ ಓಲೆ ಕೊರಿ ಮೂಜಿ ಮಣಿಪದ ಓಲೆ ನೆತ್ತ ಓದನಾಗ ರಕ್ಕಸರ್ನ ಬಿದೆತ್ತ ಉಪದ್ರ ಹೆಚ್ಚಾತ ಅಜ್ಜಿ ರಕ್ಕಸ ಬಿದನು ಮುತ್ತಾದು ಲೋಕವು ಕ್ಷೇಮ ಕರುಡು ಪಂಡದಿ ದೇವತೆನ ಕುಲು ಮುನಿಲ ಕುಲು ಪುರ ಎಂಕು ಓಲೆಗ್ ಬರದು ಕಡ ಪುರದು ನಿಂತೆ ಅಂಚಾದಿ ಆನ ಲಡೈದ ಕಾಲಕ್ಕೆ ಇದ್ದೆ ಬಿದ್ದಾಡ್ನಿ ಲಡೈದ ಕಾಲಕ್ಕೆ ಬೋದು ರಕ್ಕಸ ಬಿದೆ ಮುತ್ತಾದು ಲೋಕಕ್ಷೇಮ ಮಲ್ಪೋಡು ಅಪಗ ನಾಡ ಬಿದಾಡು ನಾಡ ಒಂಜಾತ್ ತಯಾರಿ ಬಡ್ಚೆ ಈ ಪರಿಸ್ಥಿತಿ ಬಿದ್ದಾಡ ಇದಾನೆ ಸ್ವಾಮಿ ಈ ಪೊರ್ತುಡು ಏರಿ ಪಿದಾರ್ದು ಅಂತ ಬತ್ತಿನಂಚಿನ ಓಲೆಗೆ ಮರ್ಯಾದೆ ಕೊಡ್ದು ಪೋಪನು ಸರಿ ಅಡ ಪೋಪನ ಪರಿಸ್ಥಿತಿ ಓ ಬಂದ ಆಲೋಚನೆ ಮಲ್ಪುಜರ ಅಲ್ಲಿ ತಂಗಡಿ ಮೈಸಗ ಆಜಿ ತಿಂಗೋಲು ಬಂಜಿನಾಲ್ ದಿಂಜಿದಿ ಬಂಜಿನಾಲ್ ಆಯ್ನಂಚಿನ ಅಲ್ಲ ಮನಸ್ಸುಡು ವಾ ಆಸೆ ವಾ ಕೋದಿ ವಾ ಬಯಕೆ ಉಂಡು ಬಣ್ಣದ ತೆರಿಯಾರ ಇದು ಪೊಣ್ಣ ಕೊಂಚ ಆಸೆ ಒಪ್ಪುಣಿಗೆ ತಾನು ಪೆಪ್ಪುನಂಚಿನ ಪೊರ್ತುಡು ತನ್ನ ಕಂಡನೆ ತನ್ನ ಕೈತಲ್ಡೆ ಪೊಡು ಬಂಡಿದ್ದೆ ಮಾತಾ ಪೊಣ್ಣ ಜೋಕಲ್ಲ ಬಯಕು ನವ್ವಿ ಸತ್ಯ ಹಂಚಾದು ಪುನಗ ಆ ಜೀವಲ್ಲ ತನ್ನ ಕಂಡನೆ ತನ್ನ ಕೈತಲಿ ತೇಡ ತನ್ನ ಕೊಂಚ ಧೈರ್ಯ ಬಂಡಿದು ಆಲೋಚನೆ ಮತ್ತು ಪೊಲಾದಾನೆ ಪೊಣ್ಣಾದೆ ಆ ಪೊಣ್ಣನ ಮನಸ್ಸಿನ ಯಾನು ತೆರೆಯೊಂದೆ ಹಂಚಾದಿ ಇತ್ತೇನೆ ಇರು ಪಿದಾಡ್ದು ಉಂತಿಯರಡ ನನ್ನ ಅಡೆಗು ಪೋದು ಆ ಅಸ್ರಬಿದಿನ ಕೆರ್ದು ಪಿರಬರ್ರೆಗು ವಾ ಕಾಲನ ಏತು ಸಮಯವ ನ ಪಾರ್ವತಿ ಐಕಿದಲ ಮಂಡೆ ಚಲ ನಗತಿ It's
ಪಿರಬದ್ದು ಕೈಲಾಸ ಸೇರುವೆ ಒಂಜಿ ವರ್ಷದ ಲಡೈನಿ ಆಜಿ ತಿಂಗಳು ಮುಗಿಪೆ ಆಜಿ ತಿಂಗಳ ಲಡೈನು ಮೂಜಿ ತಿಂಗಳು ಮುಗಿಪೆ ಮೂಜಿ ತಿಂಗಳಾಪಿನ ಲಡೈ ಇತ್ತು ನಾನು ಐನು ಮೂಜಿ ಗಲ್ಲಿಗೇಡು ಮುಗಿತದೆ ಆಯ್ನಾತ್ ಬೇಗ ಕೈಲಾಸ ಬರ್ಪೆ ಅಪ್ಪರ ಸ್ಥಾವಡಿತ್ತನ ಈ ಮೈಸಗಿಗೆ ಬೋಡುಬೋಡಿತ್ತನ ಚಿತ್ತನ ಸೇಜಪಾಲನ ಮಲ್ಪುಲ 7ನೇ ತಿಂಗಳು ಅವನ ಬಯಕೆ ಎಂಚಿನೊಂಡ ಅವೇನು ಈಡೇರಿಸವನ ಜವಾಬ್ದಾರ ನಿನ್ನ ನನ್ನ 7ನೇ ತಿಂಗಳು ಪತ್ರಗ ಅಲ್ಲಿ ಎಂಚೆಂಚಿನ ಬೋಡು ಅವೇನು ಪೂರ ಮನ್ಪೊಡಿ ಅಪಗಾಣ ಪಿದಾಟ್ನ ಕೊಡ್ತುಡು ಇಂಕ ಅಪ್ಪನಂಚಿತನ ಕೆಲವು ವ್ಯವಸ್ಥೆ ಬಲಮನ ಪುರ ಅವಚ್ಚ ಮನಸ್ಸುಡು ನಿಜ ಸಮ್ಮತ ಕೇವಲ ನಾಲಯದ ಮಿತ್ತು ಪನ್ಪುನಂಚಿ ನನ್ನ ಪಾತೆರತ್ತು ಮನ ಪೂರಕವಾದ ಈರು ಪಂಡಿನ ಪಾತೆರೆಗೆ ಒತ್ತೊಂದೆ ಆತ ಮಾತ್ರ ಪಿದಾಡೊಂದು ಪೋಪುನಂಚಿನ ಈರೆಗು ವ್ಯವಸ್ಥೆಯಲ್ಲಿಂದು ಪಂಡರಿ ಬಲಮನ ಅಂದಿ ಅಂಚಾದಿ ಮತ್ತ ಮೀಯೋರ್ಚ ಅಲ್ಲ ಪಾತಾಳನ್ನ ನೀರಿನ ಅಡ್ಡಂದ ಗೆಲ್ಲಿಡಿ ಮಗತದ ಜಲಕ ಶುದ್ಧ ಅಪಯಾನ ಒಲ್ಲಿಂದ ನೀರು ಬತ್ತುವೆ ತುಳಸಿ ಮಂಟ ಬೇಡ ಬತ್ತದು ಮೂಡಾಯಿತು ಸೂರ್ಯ ಸೂಕಿ ಕರಿಪುವೆಯಾನ ಪಡ್ಡೆಯಿತು ಚಂದ್ರ ಜಪ ಮಲ್ಪುವೆ ನಡು ಸೂತ್ರವು ಬತ್ತದು ಸಾರದ ಕಲ್ಲು ಗಂಧದ ಬೇಡ ಬತ್ತದು ಮುಂಗಾಯಿ ಊರ್ದು ಅಂಗಾಯಿ ಊರು ಮುಂಗಾಯಿಡು ಗಂಧನ ತರದು ಚಂದವು ಗಂಧ ಅಂಚನ ಭಕ್ತಿಡು ಭುಕ್ತಿ ಪಾಡ್ದು ಯಾನು ಕೊಟ್ಟು ಮರಟ್ಟು ಕುಲ್ಲುವೆಯಾನು ಎಂಕ ಬಲಮನಗು ದಾದ ವ್ಯವಸ್ಥೆ ಅಲ್ಪ ಅದೇ ಬಂಗಬಾರದ ಕೊಡೀರೆ ಕೊಡೀರೆ ಪಾಡ್ದು ಐಕ್ ಬೋಡಾಯನಂಚಿನ ಒಣಸುತ್ತಿನ ಎಂಚಿನ ಉಂಡು ಅಂಚನ ಮುತ್ತುದ ಪರೆಲ್ಲ ಕತ್ತು ನಂಚಿನ ಉಪ್ಪು ಬಂಗಾರಿನ ನೆಯ್ಯಿ ಮುಂಚಿ ಕೂಟದ ಮುನ್ನೂದು ಬಗೆ ಅಲೆ ಕೂಟದ ಆಜನೂದು ಬಗೆ ತಾರೈ ಕೂಟದ ಸಾರ ಬಗೆ ಅಂಬಡೆದವ ಕಂಡೆದವ ಕುಕ್ಕುದವ ನಾರಂಗ ಇದಾವ ವಾ ಉಪ್ಪಡು ಬೋಡಿರೆ ಅವು ಮಾತ ಉಂಡು ತಯಾರ ಓಡಿತ್ರ ಬಲಮರದ ವ್ಯವಸ್ಥೆ ಮಲ್ತೈ ಅಲ್ಲ ಉಲೈ ಕಲಂಬಿಡಿ ಎನ್ನ ದುತ್ತಾಯ್ತ ಉಂಡು ಕಿಂಕಿನ ಬಿರಲ್ಡಿ ಮುತ್ತಿನ ಆ ಕೀಲಿ ಕೈಟಿ ಅವೇನು ದೆಪ್ಪುಲ ಪಟ್ಟೆ ಸೀರೆ ಕನಲ ಅಂಚನೆ ಪೆರಣ ಬೀಸತ್ತಿ ತಲೆಕ್ಕೆ ತಲೆತ್ರ ಪೂರ ಕನತದ ಎಂಕೈತ ಸಿಂಗಾರ ಮಲ್ಪುಲ ಬಾಯಿದ ಕಪ್ಪರ ಕಣೆಯರ ಬೊಡಾದಿ ಗಿಂಡೆಡ ಬೇರೆ ಕನಲ ಮಾತ್ರ ಬಚ್ಚಿರ ಬಜ್ಜಿ ಕರ್ಪೂರ ವೀಳ್ಯ ಏನು ಪೂರ ಕನತು ಕೊರಲ ಓಡಿತುನ ಸಿರಿ ಸಿಂಗಾರ ಆ ಒಂದು ಸೊಲಮನ ಬಲಮನ ಮಲ್ತೊಂದು ಒಡೆಯ ಕಾಲಕ್ಕೆ ಆಡ್ಬೋದು
ತುಳಿ ಮೊರಡಿ ಆದಿ ತಿಂಗಳು ನಾವು ಕರಿದು 7ನೇ ತಿಂಗಳಿಗೆ ಕಾರಿದಿಯಲಿ ಮೈಸಗ ದಿಂಜಿ ಬಂಜಿನಾಲಿ ಈ ಪೊರ್ತುಗು ಅಲ್ಲ ನಾಲೈದ ಕೊದಿಯ ಮೇಯ್ತ ಕೊದಿಯ ಎಂಚಿನ ಮನಸ್ಸು ಆಸೆ ಉಂಡ ಅವು ಮಾತದ ಪೆರೆಗಾದು ಅರೆಗೊಂಜಿ ಬಯಕೆ ತಮ್ಮನ ಪಾಡ್ನಂಚಿನ ವ್ಯವಸ್ಥೆ ಮಲ್ಪಡಾಂಡು ಯಾನೆ ಅವರ ಎನ್ನ ಮುತ್ತಾಳಿ ಕೆಡೆ ಆ ವ್ಯವಸ್ಥೆಯನ್ನು ಮಾತ ಮಲ್ತೆ ಅಲೆಗೆ ಬೋಡಾಯಿನಂಚಿನ ಮಲ್ಲಿಗೆದ ಪುಟ್ಪ ಕಮ್ಮೆನದ ಪುಟ್ಪನು ಅಲ್ಲ ಸಿರಿಮುಡಿಕು ಬುಡ್ಪಾದಿ ಅಲ್ಲಿಗೆ ಬೋಡಾಯಿನಂಚಿನ ತಿಂಡಿ ತನಸನ ಮಾತ ಮಲ್ಪಾದಿ ಜನ ಮಂದೆನು ಕೊಡ್ಪಾದಿ ಅಲೆಗೆ ತಮ್ಮನ ಬಲ್ಮನದ ಬಲಸಾಯೆ ಒಂಜಿ ರೀತಿ ಸಮಾಧಾನ ಸರಿ ದಿನ ಕರಿಂಡು ದಿನ ಪೋದು ವರ್ಮನೆ ತಿಂಗಳು ಬರ್ತಂಡಿ ಜನ್ಮ ಕೊರಿಯಲ ದೇವಿ ಮೈ ಸಗೆಲ ಜನ್ಮ ಕೊರಿಯಲ ದೇವಿ ಮೈ ಸಗೆಲ ಸಂವಿಧಾನಕ ಪೂರ್ವ ತಿಂಗಳು ಒಂಜಿ ಎಡ್ಡ ಬೇಳೆಗಳಿಗೂಡು ಆಣಬಾಲೆಗೂ ಜನ್ಮ ಕೊರಿಯಲು ಸಿರಿ ಮೋರೆದ ಬಾಲೆನು ತೂನಗ ಹುಣ್ಣಮೆದ ದಿನ ಚಂದ್ರೇಂಚ ಅಕ್ಕಸೊಡು ಮೂಡ್ದು ಬರ್ಪೇನ ಅಂಚಿನ ಪೊರ್ಲ ಕಂಟುದ ತೆಲಿಕೆದ ಮೋನೆ ಆ ಬಾಲೆನು ತೂನಗ ಅಬ್ಬಬ್ಬ ಎನ್ನರ್ನ ತರೆಟು ಪುನಂಚಿನ ಚಂದ್ರನೇ ಪ್ರತಿ ಚಂದ್ರಾದಿ ಎಂಕಲ್ನ ಇಲ್ಲಡೆ ಮೂಡಿಯನ ಎಂದಿದೆ ಎಂಕೆ ಎನ್ನೊಂದುಂಟು ಸರಿ ಎಂಚಾಂಡದಾನೆ ಬಾಲೆ ಫಿದಿಯಲು ಆ ಬಾಲೆಗೆ ತೊಟ್ಟಿಲ ಶಾಸ್ತ್ರ ಮಲ್ಪೊಡತ್ತ ಮಾತಕ್ಕಲೆತ್ತಿದಿ ತೊಟ್ಟಿಲ ಶಾಸ್ತ್ರ ಮಲ್ತಿಡು ಆ ಬಾಲೆಗೊಂಜಿ ಎಡ್ಡೆ ಪುದರದಿ ಒಡ್ಚ ಆ ಪುದರದಿ ಪುನ ಎಂಚ ಇಂದ ಆಲೋಚನೆ ಮಲ್ಪುನಗ ಸರಿ ಬಾಮಕುಮಾರೇ ಪಂಡಿದು ಆ ಪೊರ್ಲ ಕಂಠದ ಬಾಲೆಗೆ ಪುದರದಿ ದಾಂಡು ಕೇವಲ ಬಾಮಕುಮಾರಿ ಅತ್ತಿ ಬಾಮಲ್ಲ ಬಾಮಕುಮಾರಿ ಪಂಡಿದು ಜನಮಾನಿ ಮಾತ್ರ ಬಾಲೆನಲೆತ್ತೊಂದುಲ್ಲೇರಿ ಬಂಗಾರದ ತೊಟ್ಟಿಲಿಡಿ ಬೊಳ್ಳಿದ ಸರಪಳಿಡಿ ಆ ಬಾಲೆನು ತುಂಕೊಂಡು ಆ ಬಾಲೆದ ಆರೈಕೆ ಮತ್ತೊಂದು ಪೆಸುಕ
ತೊಟ್ಟಿಲಿಡು ತಂದಿದ್ದೆ ವಾಮಕುಮಾರನ ಬದುಕಿ ನನ್ನ ಹೆಚ್ಚ ಪಂಪಿನವೇ ಚಿಂತನೆ ಹಿಡಿತನೆ ಆಯನಿ ತೊಟ್ಟಿಲು ಸೇರಿದ 4 ದಿನ ಹಣ 14 ವರ್ಷದ ಒಣಪವಯ್ಯಾರನ ತೋಜವೊಂದು ಆ ಬೆಳವಣಿಗೆಯನ್ನು ತೋಜವೊಂದು ಇನಿ ಬುಳೆ ಒಂದು ಒಳ್ಳೆ ದಾದನ ಗುಚ್ಚುಜ್ಜಿ ತೊಟ್ಟಿಲಿಡು ತೂಂಕೊಂದು ಇಪ್ಪುನ ಪೊರ್ತುಡು ದಾದನ ಗೊಪ್ಪುದ ಶಬ್ದ ಕೇಂಡಿ ಸ್ವಲ್ಪ ಓಳುಂದು ಯಾನ ಕಣ್ಣ ದೃಷ್ಟಿ ಪಾಡಿಯ ನಾನು ಎದುರುಗು ತೋಜಂದುಂಡು ಚೆಂಟಿಮಾರು ಕಂಡ ಅಲ್ಪವೇತೋ ಜೋಕುಲು ಬೊಬ್ಬೆ ಪಾಡೊಂದುಳ್ಳೇರಿ ಗೊಬ್ಬೊಂದುಳ್ಳೇರಿ ಬಾಮಕುಮಾರ ಬಲ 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 ಪಣದು ಲೆಪ್ಪುನ ಒಯ್ಪುದೆಲಕ ಬಂದುಂಡು ಆ ಪೊರ್ಲುದ ಗೊಬ್ಬು ನಂಕು ಗೊಬ್ಬು ಪಣ್ಣಗಣೆ ತೊಟ್ಟಿಲಿಟ್ಟು ಜಿತ್ತದಾದ ಮಲ್ಪೆರಂಡು ಗೊಬ್ಬಡು ಗೊಬ್ಬಡು ಪೊಂಡ್ಪುಣ ಆಶಯ ಬಂದುಂಡು ಗೊಬ್ಬರೆ ಪೋಗಡ ತೊಟ್ಟಿಲಿಡ್ದು ದಪಕ್ಕಲಾಗಿದೆ ಲಾಗಿದ ಪೋಪೇನು ಕಾರ ದುಂಬು ದೀನಗ ನಿಂಪ ಒಂದು ಪುಣ ಅಪ್ಪೇನ ಅಮ್ಮಗೆ ಏಪಲ ಬೇನೆ ಬೇರೆ ಬಲ್ಲಿ ಆರೆಡು ವಿಷಯಗಳನ್ನು ಪಂಡದು 5 ಬುಕ್ ಅಡಿಗೆ ಪೋಡು ಅಂಚಾದ ಅಪ್ಪನ ಕೈತಾಡೆ ಪೋಪ ಎದುರುಡು ಅತ್ತೆ ಓರಾಡ್ದವರಾನಿ ತೊಟ್ಟಿಲು ತೊಗೊಂಡಿಟ್ಟೆ ದಡ್ಕ ಬೂರ್ ಲೆಕ್ಕ ಆಡಿ ತೊಟ್ಟಿಲು ತಿರ್ತಬೂರ್ನ ಲಾಗಿನಿ ಇಂಚಲ ಲಾಗಿದ್ದು ಮೂಲೆ ಉಂಟು ನೆಟ್ಟ ಅಂಡ್ರಿ ಕೆಲವು ದಕ್ಕಲ ಲಾಗಿ ನೆಟ್ಟು ಓಲೋಲು ಬುರುವೆ ಅಣ್ಣ ಯಾರು ಮೂಳೆ ದಾಯಲಾಗಿ ಈರುಳ್ಳರತ್ತ ಅಂಚಾದಿ ಏತಲಾಗಿಂದಲ್ಲ ಏನದು ಬಿಡ್ದು ಲಾಗಿರ ಆ ಪೂಜಿ ಅಂಚಾದಿ ಲಾಗಿರ ಕಾರಣ ಉಂಟು ಅಮ್ಮ ಓಲೆಗೆ ಎದುರು ತೋಜೊಂದೊಂದು ಬಾಕಿ ಮಾರ ಕಂಡ ಆ ಬಾಕಿ ಮಾರ ಕಂಡಡು ಅವೇತೋ ಜನ ಉಳ್ಳೇರಿ ಅಂಚಿರ್ ದಿಂಚಿ ಇಂಚಿರ್ ದಂಚಿ ಪೋಂದುಳ್ಳೇರಿ ಜೋಕುಲು ಮಗವು ಬಹುಶಃ ಸುರುಟು ದಿಂಜ ಜನ ಇತ್ತೇರದಣ್ಣ ಅತ ಬುಕ್ಕ ಬುಕ್ಕ ಗೊಬ್ಬುದು ಬಚ್ಚಿದು ಪೋಯರದಣ್ಣ ಕೆಲವು ದಕ್ಕಲು ಬೂರ್ತೇರಿ ಕೆಲವು ದಕ್ಕಲು ಲಕ್ಕದೇರಿ ಕೆಲವು ದಕ್ಕಲು ಜೈದೇರಿ ಕೆಲವು ದಕ್ಕಲು ಅಕ್ಕಲಕ್ಕಲ ವಿಷಯ ಪಾತೆರೊಂದುಳ್ಳೆ ಗೊಬ್ಬೊಂದು ನಿತ್ತಿನಕ್ಕಲು ನಾನು ಆಟ ಯಾವೆಂದು ಪೋಯಿಂತು ಜೋಡು ಅತ್ತ ಅಂಚನ್ ನಾನು ಕೆಲವು ದಕ್ಕಲ ಗೊಪ್ಪು ನನ್ನಲ್ಲ ಮುಖ್ಯತೆ ಜಿಂದು ಗೊತ್ತಾ ಬಂದುಂಡು ಅಂದ ಅಕ್ಕಳೇನು ಈ ಸರ್ತಿ ಉಂಟೋಡು ಅಕ್ಕಳು ಒಟ್ಟಿಗೆ ಗೊಪ್ಪೋಡು ಆಶೆ ಆತನು ಅಮ್ಮ ಏನನ್ನು ಕಡಪಡ್ದು
ತಿರ್ತಿ ಕಲ್ಲಿಡ್ದ ತಿರ್ತಿ ಜಾಪೆರೆದು ಒಂದಿಲ್ಲ ಗೊಬ್ಬರ ಆತು ಬೇರೆ ಹೆಚ್ಚಿನ ಗೊಬ್ಬರು ಚೆಂಡು ಬಾರಿ ಗೊಬ್ಬರ ಪ್ರಾಯಣ ನೀನು ಅತ್ತ ವರ್ಷ ಏತಾಂಡು ನೀ ಗೊತ್ತುಂಡ ವರ್ಷ ತಾನೆ 4 ವರ್ಷದ ಬಾಲೆ ಅತ್ತ ಒಕ್ಕ 4 ವರ್ಷ 4 ದಿನ ಲೆಕ್ಕ ಕರಿಜಮ್ಮ ಅಲ್ಲ ಅಲ್ಪತ್ತಿನ ಜೋಕ್ಲೆಂದು ಬೇರೆ ಆ ಜೋಕುಲು ಎಂಚಿನೆಯ ಮಿತ್ತದ ಕಂಡೊಡ್ದು ಚಿತ್ತ ಅಯ್ಯಲಾಗಿ ತುಲೆ ಅತ್ತೆ ಈ ಜೋಕುಲ್ನ ಹಣೆ ಬರ ಎಂಚಿನ ಅಂದಿದೆ ಒಂಜಿ ವೇಳೆ ಅಂಚ ತಿರ್ತಲಾಗೆನಗ ಬೂರ್ದು ಸೊಂಟ ಪೊಲಿಂಡ ಕಾರು ತುಂಡಾಂಡ ಒಮ್ಮೆ ಎಂಚ ತೂಪುನ ಆ ಜೋಕುಲ್ ನುಂಜ ಅವಸ್ಥೆನೆ ಅಯ್ಯೋ ದೇವರೇ ಆ ಧೂಳುಡೋರೆ ಕೊಂದುಲ್ಲ ಆ ಜೋಕು ಇನ್ನೊಂದೇ ಬದುಕುವ ಹತ್ತ ಧೂಳು ತಿನ್ನ ಇಕ್ಕ ಎತ್ತಿನ ಆರೋಗ್ಯ ನಮ್ಮ ಎಡ್ಡೆಡ್ಡೆನ್ನೇನು ತಿಂದಿನೇಕ ಇಜ್ಜೆ ಅಯ್ಯೋ ದೇವರೇ ಆ ಧೂಳು ಕಂಡದ ಧೂಳುಡವಲ್ಲ ಅತ್ತ ಅಲ್ಲ ನಿಜಾದ ಮಣ್ಣದ ಜೋಕುಲು ಬಡ್ಬಿಡ ಅಕ್ಲೇನಾ ಮಣ್ಣುಡು ಪುಟ್ಟನ ಅಕ್ಕಲಿ ಅಂದಂದು ಅಯ್ಯೋ ದೇವರೇ ಮಣ್ಣುಡು ಪುಟ್ಟನ ಅಕ್ಕಲಂದು ಅನ್ನ ಮಣ್ಣು ತಿನ್ನೋಡಿಂದ ಅಜ್ಜಿ ಮಣ್ಣುಡು ಗೊಬ್ಬು ಗೊಬ್ಬು ಕೆಲವುದಕ್ಕಲ್ಲ ಕೆಸರುಡು ಗೊಬ್ಬು ಕೆಸರದ ಗೊಬ್ಬು ಕೆಲವುದಕ್ಕಲ್ಲ ಮಣ್ಣದ ಗೊಬ್ಬು ಎಂಗಳ ಚೆಂಡಿದ ಗೊಬ್ಬು ಚೆಂಡಿದ ಗೊಬ್ಬು ಇದು ಚೆಂಡಿದ ಗೊಬ್ಬು ಗೊಬ್ಬರಿ ಅಡಿದು ಅಂದು ಇಲ್ಲಡಿಜ್ಜ ಚೆಂಡು ಇಲ್ಲ ಕುತ್ತಟ್ಟೊಡಿಯಿತು ಮಲ್ಲ ಚೆಂಡು ಉಂಟು ಅವೇನಿದೆ ಅಲ್ಲ ಮುಲ್ಪನೆ ಆ ಕೊಡಿ ಇಡುತ್ತದೆ ಈ ಕೊಡಿ ತಕ್ಕುಂಡು ಅವು ಮಿತ್ತದ ಇಂಚಿ ಬಂದಾಗ ಈ ಕೊಡಿ ಬರ್ತದೆ ಮುಲ್ತೊಟ್ಟು ಇಂಚ ಮಿತ್ತು ತಕ್ಕುಂಡು ಗೊಬ್ಬು ಅಂಚ ಗೊಬ್ಬ ಒಂದೇ ಪುಲ ದಾಯ ಗೊತ್ತುಂಡ ಎಂಕಿಲ ದಾಯ ಗೊಬ್ಬರ ಬಲ್ಲಿ ಇಲ್ಲದ ಹೊರ್ಬಡಿ ಬೇಲೆ ಮಲ್ತದು ನೀನನ್ನು ಒಂದೇ ಪುಲಿ ಇಜಿಂಡ ಜಾಲು ಕಡತದು ಅಲ್ಲ ಬೇಲಿ ಕಡತದ ಅಂಚಿ ಪೋಯ ಅಂಡ ಈ ಓಡೆ ಪೋಯ ಗೋಲ್ಪ ಉಳ್ಳ ಏಪ ಬರ್ಪ ಇಂದು ಕಿಕ್ಕಿರುದ್ದ ತೊಂದೆ ಪುಡಾವಿ ಅಂದು ಅಂದ ಮಗ ಬುಡ್ಚಿ ಮಗ ಆ ಚಲ್ಲು ಜೋಕುಲವು ಅವು ಎಡ್ಡೆ ಅಂದ್ರತ್ತು ನಿನ್ಲಕ್ಕ ಎಡ್ಡೆ ಜೋಕುಲತ್ತು ನಿನ್ನ ಎಡ್ಡೆ ಗುಣದ ಹತ್ತು ಬನ್ನಿ ಕೇಳಿನ ಜೋಕುಲು ಪುನಲ್ಪ ಅಂದು ಕೋಲಿ ಜೋಕುಲು ಮತ್ತ ಅಂಚಾದು ಅಡಿಗೆ ಬೋಪುನ ಬಿಡ್ಸಿ ಇಲ್ಲಡೇ ಗೊಬ್ಬ
ಕೆನಗ ಆಚಿರ ಒಂದುಂಡು ದಾಯಗೋ ಇನ್ನು ಬಾಲಿದ ಬಗ್ಗೆ ಇರು ಗೊತ್ತಿಜ್ಜನಾರತ್ತೆ ಏನು ಒಲ್ಪುಟ್ಟಿನಾಯೇ ಒಲ್ಪ ಬುಳೈನಾಯೇ ಏರ್ನ ಸಹಕಾರ ಎಂಕ್ ತೇರಿ ನಕಲ ಪಂಡೇರಿ ಅಪ್ಪನೇ ಸುರುತ್ತ ಗುರುಗೆ ಇಲ್ಲೇ ಸುರುತ್ತ ಗುರುಕುಳಗೆ ಅಪ್ಪೆರ್ದು ಬೋಡಾಯಿನ ಚಿತ್ರ ಬಿಚ್ಚ ಕಲ್ತಿನಾಯೇನೆ ನಿಜವಾದ ಲೋಕಡು ಪ್ರೌಢಿಗೆ ಅತ್ತೆ ಇರಿ ಎಂಕ್ ಬೋಡು ಬೋಡಾಯಿ ನೀನು ಎಲ್ಲೆಡು ತೊಟ್ಟೆಂಡು ತೂಕುನಗಲ ಪಂಡಿತ ಕೊರ್ನಾರು ಇರು ಶಕ್ತಿ ದೇವತೆ ಯುಕ್ತಿ ಮಾರ್ಗ ಹೆಂಚಿನ ಅಂದೆ ತಿರುಪವನಾರು ಈರು ಎತ್ತಿನೆರ್ದು ಬುಕ್ಕ ಈರ್ನ ತಲೊಟ್ಟು ಬದುಕನಯ್ಯಾನು ಅತ್ತ ಈರು ಕಟ್ಟಿನ ಪಾಡಿ ನಿಜವಾಯಿನ ತಲಪಾಡಿ ಈ ತಲಪಾಡಿ ಬದುಕನ ಎಂಕಿ ವಾ ಸಮಸ್ಯೆಲ ಬಂದು ಯಾನು ದುಂಬುದ ಕಲಕು ಜತ್ತೆಂದಾಡ ಆ ಗೊಬ್ಬುದ ಕಲೊಟ್ಟು ನಿಜವಾಯಿನ ಮಂಜಿ ತಲಪಾಡದೆ ಅಕ್ಕಲೇನು ಪೂರ ಒಟ್ಟು ಸೇರಾದು ಅಕ್ಕಲೇನು ಗೆಂದದು ಈರ್ನ ಮಗೆ ಅಂದು ಪನ್ಪವೆ ಈ ತಲಪಾಡಿದ ಅಂದು ಅವೆಡ್ದು ತುಂಬಾ ಆಲೋಚನೆ ಮಲ್ಪು ಮಗ ಈ ಅಪ್ಪನ ಕಾವಲದ ಕಟ್ಟೆಡಿ ಬುಳೈನಾಯ್ ಆ ಕಟ್ಟೆ ದಾಂಟು ದೀತಿನೆಟ ಬೋತುನಾಯತ್ ಈ ಕಾವಲು ಕಟ್ಟೆಡೇ ಉಪ್ಪೊಡು ಅಂದು ಅಂಚಿ ಓಪನ್ ಒಡ್ಚಿ ಅಂಡ ಯಾನು ಕಾವಲದ ಕಟ್ಟೆಡು ಉಪ್ಪೊಡಂದು ಅಂಡ ಕಾವಲದ ಕಟ್ಟೆಡೇ ಇತ್ತಂದಾಂಡ ಲೋಕದ ಧರ್ಮದ ಕಟ್ಟೆನಿ ಏಪಮ್ಮ ರಕ್ಷಣೆ ಮಲ್ಪುನು ಬಾಲೆ ಕಲುಲ್ಲೇರತ್ತ ಆ ಜೋಕುಲು ಅಕಲು ಕಿನ್ನೆದಕಲು ಮಗ ಕಿನ್ಯದ ಕಿನ್ಯಕುಲು ಕಿನ್ನೆ ಜೋಕುಲು ಕಿನ್ಯದ ಅಸತ್ ಮಾತು ಶರೀರದ ಆಯ ಆಕಾರ ಎಂಚುಂಡು ಇದೆಲ್ಲೆಲ್ಲ ಕಿನ್ನ ಕಿನ್ನ ಕಲಂದ ಅನ್ನಂದೆ ಕಿನ್ನ ಜೋಕುಲು ನಿನ್ನ ಎದುರುಗುಂದು ಬಂದ ಕಿನ್ಯದ ಜೋಕುಲ ದಾಯಗ ಬಂಡೆ ಈ ತೆತ್ತರ ಉಳಿದ ಎಂಚ ಮಗ ಈ ಒಂಜಿ ಅಪ್ಪೆನ ಬಾಲೆತ್ತಿ ರಡ್ಡು ಅಪ್ಪೆ ಇರುವೇರು ಅಪ್ಪ ಅಡ್ಲು ಮೂಕೆಡಿದಿ ನನ್ನ ತಾಂಕ್ರಿದು ತರ್ಕದು ಈತ ಮಲ್ಲೆ ಮಲ್ತನ ಕಲೆಂಕಲ್ ಅಂದೆ ಎನ್ನ ಮೂಕೆದ ಪಾಪದ ಬಾಲೆತ್ತ ಮಗೈ ಅಂದಮ್ಮ ಅಲ್ಲ ಆ ಜೋಕುಲು ಉಂಡತ್ತ ಎಡ್ಡೆ ಬುದ್ಧಿದ ಅತ್ತ ಮಗ ಅವ್ ಬಜಿ ಚಾಲಿ ಪೋಲಿಲು ಸುಂಕಜ್ಜಾನಿ ಐಕಲು ಏ ಊರದ ಮಾರಿಲು ಐಕಲು ಜೋಕುಲಿಂದಲೇ ಪೆರವಲ್ಲಿ ಮಾರಿ ಅಲ್ಲ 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 ಸೂಲೆಗೆ ಅದು ಏನ ಅವ್ರಿ ಮಲ್ಲ ಪಾಲದ ಒಳಿನು ಪತೊಂದು ಮಡಲನು ಪತೊಂದು ಪಾಲೆಡೂರಿಯನ್ನು ಕುಲ್ಲೊಂದು ಒಯ್ತೊಂದು ಪೋಂದುಲ್ಲೆ ನಂದ ಪಾಪ ಬೇತ ಗತಿ ಜೈಕಲೆ ಅಂದ ಗೊಬ್ಬದು ಮಂಚನೆಂಚಿನ ಆಮೇಟಿತ್ತನೆಂಚಿನ ಗುಂಡೆಗೆ ಕೊನ ನುಗ್ಗುದು ಬಾಡಿ ಗೊಬ್ಬದು ಬಕ್ಕ ಮಲ್ಪು ನಿಂಚೇನೆ ಮಗ ಅಂಚಾದು ಈ ಅಕಲೊಟ್ಟು ಪೋಯ ಪಂದ ಅಂಡ ಎಲ್ಲ ಗುಂಡಿಗೆ ಬೂರೋಡು ನಿಕ್ಕಲ ಹಾಕುವೇರು ಮಗ ನೋಪೇರು ಮಗ ಒಂಜಿ ವೇಳೆ ಈ ಯಾರು ಬಿರ್ಸೆ ಚೆಂಡದ ಗೊಬ್ಬುದಿಂದುದು ಈ ಪೋಯಡ ದಾದ ಮಲ್ಪೇರು ಈ ಗೆಂದಿಯಡಲ ನೀನು ಕೊಕ್ಕಡೆ ಬುಡ್ ಪೂಜೆ ರಕ್ಕಲು ನಿಕ್ಕ ಹಾಕುವೇರು ನಿಕ್ಕೊಂಜಿ ಸಲಾವದೊಂಜಿ ಗೊಬ್ಬು ಯಾನ್ ಕಲ್ಪವೆ ಎಂಚಿನ ಕೊಂಜಿ ಕೊತ್ತಳಿಗೆ ಉಂಡತ್ತ ಆ ಕೊತ್ತಳಿಗೆ ನೊಂಜಿ ಕತ್ತದ ಬತ್ತೊಂದು ಬರ್ಪೆ ಅವೇನು ಕೈಟಿಂಚ ಬತ್ತುದು ಅಲ್ಲ ಚೆಂಡು ಉಂಡತ್ತ ಕುತ್ತೆಟ್ಟದ ಆ ದೂರಡಿ ಅನುಂತುದು ಚೆಂಡು ಇಂಚ ದಕ್ಕುವೆ ಈ ಚೆಂಡಕ್ಕೆ ಇಂಚ ಹಾಕಿ
ಈರೆಗ ನನ್ನ ಚೆಂಡು ಗೊಬ್ಬುನ ಮರಲೆ ಹತ್ತತ್ತು ನಿಕ್ಕು ನಿಕ್ಕು ಗೊಬ್ಬರಿಗೆ ಜೋಕುಲು ಗೊಬ್ಬು ನೀನು ಜೋಕುಲೇ ಗೊಬ್ಬುಡು ಮಲ್ಲಕ್ಕಲು ಗೊಬ್ಬು ನೀನು ಮಲ್ಲಕ್ಕಲೇ ಗೊಬ್ಬುಡು ಅಮ್ಮಾಜಿ ಬಾಲೆಗೆ ಗೊಬ್ಬರ ಕಲ್ಪನೆ ದಾನೆ ತಪ್ಪು ಅಂತೂ ಯಾನು ಗೊಬ್ಬುದು ಗೆಂದೆ ನಾಡಕ್ಕಲೆದ್ದು ತೊಂದರೆ ಅಮ್ಮಾಜಿ ಭವಿಷ್ಯ ಉಂಡು ಅಂಚಾದ ಬುಕ್ಕಯ್ಯನ ಒಟ್ಟಿಗೆ ಬದುಕಡೆ ಚೆಲ್ಲಾಟ ಗೊಬ್ಬಣತ್ತೆ ಯೋಚನೆ ತಪ್ಪತ್ತೆ ಊರುಗ ಅರಸಾಂಡಲ ಅಪ್ಪೆಗೆ ಮಗಗೆ ಎದ್ದು ಪ್ರಯಾಣಲ ಬಾಲೆನೆ ಅಂಚಾದೇನಿ 4 ವರ್ಷದ 74 ವರ್ಷದವರು ಒಟ್ಟಾರಣ ಪಡೆದು ಭೂಮಂಡಲದ ಉಂತುನ ಪರ್ತಡು ಈರೆಗೆ ವಿಶ್ವಾಸ ಬತ್ತ ಜತೆ ನಮ್ಮ ಈ ಪ್ರಪಂಚದ ಎಂಚ ಗಿರಿಜಪ್ಪನ ಕೈ ತಳ್ಳಿ ಬದುಕಿನಾಯಿ ನಮ್ಮ ಸಮಾಜದ 4 ಜನ 4 ತಿಥ್ಯರ ಕಲ್ಪಡು ಕೆಲವು ಸರ್ತಿ ತಿಥ್ಯರ ಆಪುಜಿ ಗುದ್ದುದೇ ತಿದ್ದೋಡಾಪುಡು ಅತ್ತ ಗುದ್ದು ತಿದ್ದು ಕೊಂಚ ಅವಿನಾಭಾವ ಸಂಬಂಧ ಅಂಚಾದಿ ಯಾನು ಪೋಪೆ ಅಕಲು ಚಾಲಿಲು ಪೋಲಿಲು ಪಂಡರತ ಅಕಲೆ ಒಂಜಿ ನಿರ್ಜವಾಯಿನ ಒಂಜಿ ನಿರ್ದೇಶನ ಇಚ್ಚಿ ಮಗ ಒಂಜಿ ಪಾತ್ರ ಪಂಜಿ ದೊಟ್ಟು ಸೇರ್ದು ಕಂಜಿಲ ಆಪಿ ತಿನ್ಪುಣ್ಗೆ ಅಂದ ಅಡ ಒಂಜಿ ಅರವಲ್ಲಿ ಏಪಲ ಅರಬಲ್ಲಿ ಅಡ ಒಂಜುಂಡು ಕೆಲವು ಸರ್ತಿ ಸ್ಪರ್ಶ ಮಣ್ಣಿಂದುಂಡು ಗೆತ್ತೆ ಕರ್ಬೋಗ ತಾಗಂಡ ಬಂಗಾರ ಆಪುಣ್ಗೆ ಅಂಚಾದ ಈ ಸರ್ತಿ ಬಂಗಾರ ಮಲ್ಪರೆ ಆಪನ ತೂಕನಮ್ಮ ಅಂತ ಬಂಗಾರ ಮಲ್ಪರೆ ಬಂಗಾರದ ಬಿಲೆ ಬಾಕಿದೆ ಕುಂಡಮ್ಮ ಅಂಚಾದೆ ಅಕಲಿನ ಬಂಗಾರಂದು ಮಲ್ಪೊಡು ಅಕಲಿನ ಬದುಕು ಕೊಂಜಿ ಶೃಂಗಾರ ಕೊರಡು ಅಂಚಾದಿರು ಯೋಚನೆ ಮಲ್ಪರ್ಚಿ ತಿಥ್ಯರ ಸಾಮರ್ಥ್ಯ ಇತ್ತನಕಲನ್ನ ತಿದ್ದುವೆ ತಿತ್ತಂದೆ ಬರ್ಚಂದನೆ ಮಲ್ಪೆರ ನಾಡ ಐನು ಗುದ್ದೋಡು ಸುರುಟ್ಟಿ ಎಲ್ಲೆಡೆ ದೆಪ್ಪೋಡು ಎಲ್ಲೆಡೆ ಏಪ ಗಿಡವಾಗಿ ಬಗ್ಗದ್ದು ಮರವಾಗಿ ಬಗ್ಗೀತೆ ಅಂತ ಅಂಚಾದ ಕೊಡಿ ಕಿನ್ಕಗ ಅಂಚಾದ ಅಕಲೆರ್ದು ಎಂಚಿನಾಳ ತೊಂದರೆ ಆಪುಣ ನಾಡ ಏತೆ ಜನಪ್ಪಡು ಯಾನು ಪೋಪೆ ಅಕಲೆಡ ಅಂಕದ ಕಲತ್ತು ಗೆಂದುದಾಂಡಲ ಏನ ಮಗನ ತಂಕ ಬಿಂಕನು ತೋಜಾದ ಬರ್ಪೆ ಈ ನನ್ನ ಕಾಡ ಪೂಡ್ಲಮ್ಮ ಮಗ ಪಂದ್ರವಲ್ಲಿ ಇನ್ನು ಎನ್ನ ಮನಸ್ಸು ಉಪ್ಪುನೇ ಆ ಬಾಕಿ ಮಾರ್ಕಂಡಾಡು ಗೊಬ್ಬೆರೆ ಪೋಡಿ ಚಿಂಚಿನ ಮಲ್ಪನ ಮಗ ಕಡಪುಟ್ರಿಗೆ
ಅಂಚಿನ ಸುಣ್ಣದ ಮನಸ್ಸಿಡು ನಿನ್ನನ್ನು ಕಡಪಡೊಂದುಲ್ಲೆ ಬಾಲೆ ಕೊಡ್ಚಿ ಬಾಲೆ ಆಯ್ನಾತು ಜಾಗೃತಿ ಬೋಡು ಅಲ್ಪ ಏರ್ಲ ಒಂಜಿ ಪಾತೆರಿ ಎರಡ ಎದುರು ಪಾತೆರೆ ಬೋರೆ ಬಲ್ಲಿ ಜಿಜ್ಜಿ ಅಕ್ಕಲು ಬಿನಿ ದಾದಾ ಅಂಡಲ್ಲ ಇನಿಯಾನ ದಿಂಜ ಪಾತೆರುನೆ ಅತ್ತೆ ಯಾನ್ ತಗೊಂಡೆ ಎರಡೆಡ್ಡೆ ಪಾತೆರು ಅಂದಂದ್ರೆ ಅಲ್ಪನ ನಿಂಚ ಪಾತೆರೆಗೆ ಬೋಡು ಜಿಜ್ಜಿ ಅಪ್ಪೆ ಮಗನ ಸಂವಾದ ಒಂಜಿ ವೇಳೆ ಆ ಬಾಕಿ ಮಾರು ಕಂಡೋಡು ಒಂಚೂರು ಧೂಳಿ ಹಚ್ಚಿ ಲಕ್ಕಂಡು ಬಂದಾಂಡ ಅಪಗನೆ ಲೆಪ್ಪೇನು ಬಾಮ ಕುಮಾರ ಎಂದಿದ್ದು ಓಕು ನೋಡಿ ಯಾನ್ ಕೆಬಿ ಮುಲ್ಪನೆಪ್ಪಡು ನಿನ್ನ ಸರ್ರ ಮಾತ್ರ ಅಲ್ಪ ಒಪ್ಪುನು ಕೆಬಿ ಮೂಲೆಪ್ಪಡು ಬೇಲೆ ಮೂಲ ಮತ್ತಲ್ಲ ಕಣ್ಣ ಯಾನು ಬೇರೆ ಮೂಲ ಮತ್ತಲ್ಲ ಕಣ್ಣಲ್ಪನೆ ಅಂದ ಮಗ ಬಾಕಿ ಮಾರು ಕಂಡೋಡ್ದು ಅಂಚಿ ಬೋರೆ ಆಯ್ನಾತ್ ಬೇಗ ಅಕ್ಕಲೇನ ಬಾಕಿ ಮಾರದ ಅಂಚಿ ಕಡಪುಡುವೆ ಬುಂಡ ಯಾನಂಚಿ ಹೋದು ಬೇಗ ಒಪ್ಪುದು ಬರ್ಪೆ ಅಪ್ಪೆರೆಡ್ದು ಆಶೀರ್ವಾದ ಪಡೆ ತೋಜೊಂದು ಪಳಂಚೆತ್ತನ ಕಂಡ ಅಂಚಾದ ಒಂಜೇ ಪೆಟ್ಟಿಗೆ ಮುಲ್ಪಲಾಗಿನ ಅಲ್ಪ ಬುರಾಡು ಪಾಪೆ ಜವಣೇರನ್ನ ಪರಬೇರು ಇತ ಈ ಊರುಡು ತುಲ ಏರಾಡರ ನಮ್ಮನೊಂಜಿ ಜವಣೇರೆಂದು ಬಂದು ಲೆಪ್ಪುರ ಲೆಪ್ಪರ ನಮನಿಯಪ್ಪ ಏರು ಲೆಪ್ಪುಜೇರ ನಮನ ನಮನೇ ಲೆತ್ತನೋಡ ಐತಾತು ಮಲ್ಲ ಸುಖ ಸಂತೋಷ ಬೇರೆ ಇತ ಇಲ್ಲ ಜವಣಿ ಯಾಳ ಜವಣಿ ಅಂದಪ್ಪ ಇಕ್ಕ ಮನಿ ಗಡ್ಡ ದಪ್ಪಪ್ಪು ಎನ್ನ ಗನಿ ಬನಿ ಗಡ್ಡ ತೆಲ್ಪು ಪ್ರಾಯೋಡು ಬಡಿ ವ್ಯತ್ಯಾಸ ಪದ್ನೆನ್ಮ ಕರಿನಿ ಇರುವೆರ್ಲ ಇಷ್ಟೇರ ಅಂದತ್ತ ಯಾನು ನಿನ್ನ ಇಷ್ಟೇ ಈ ಅಣ್ಣ ಇಷ್ಟೇ ಆತ್ಮೀಯ ಮಿತ್ರ ಅತ್ತ ಅತ್ತ ನಮ್ಮ ದಿನೋಕರ ಮೂಲು ಕೂಡಂದಿನ ದಿನೊಂಡ ಉಂಡ ಏ ಫಲ ಪಾಕ ಜನ ಕೂಡುವೆ ಅಂದ ಇನಿ ನಾನು ನಮ್ಮ ಇರುವೇರಿ ಕಾಣೆ ಕೊಪ್ಪೆರ ಯಾಪಲ ಬರೋಡಿತೀನಿ ನಮ್ಮ ದುಂಬೆ ಬತ್ತಿ ಜವಣಿಯರು ಸೇರು ಜೇರ ದಾಯ ಸೇರ್ತೀರಿ ಕೆಲವು ದಿಕ್ಕ ಮಾತಿತ್ತು ಅಂತ ಕಾಳೆ ಹಾಕ್ಲೆಕ್ಕ ಅಂದು ಗೊತ್ತು ಕೆಪ್ಪೆ ಕೈಕೋರ್ ಬಿಡಿ ಕೈಕಾರ್ ಕುತ್ತಾಡ್ಬಿಡಿ ಮೂಲೆ ಮಗುರು ಅತಿಗೆ ಬಾನದು ಪಾತೆರೊಂದು ಕೋಟೆ ಮುಟ್ಟ ಬಣ್ಣಗ ಮುಲ್ಪೈ ಸೀದಾ ಪಾತೆರೊಂದು ಫೋನ್ ಹಾಕ್ಲಿ ಇಲ್ಲಿ ಎತ್ತನಲ್ಲ ಗೊತ್ತಾಗ್ಲಿ ಹೆಚ್ಚಿನ ಒಂಜಿ ಇಂತ ಕೈಕೋರ್ಪಿನಿ ಪಾತೆರೊಂದು ಪೋಪುಣ್ಯ ಮಿತ್ರ ಏನ ಅಜ್ಜೇರು ತುಂಬರ ಬಣ್ಣೊಂದಿತ್ತೆ ಎಂಚ ಅವು ಒಂಜಿ ನಮ್ಮನೆ ಕಾಲ ಹಾಕೊಂಡು ಅಂಜಾಪು ಅಂದ ಆ ಕಾಲೆ ಬೋಟ ಪಕೋರ ಕಾಳೆ ಹಾಕೊಡಿ ಇದೇ ಗರ್ಭದ ಸುತ್ತು ಮಣ್ಣು ಬತ್ತಂಡ ಆ ಪಿಜಿಂಟಲ್ಲ ಪಿಜುರುಜಿ ಒಂಜಿ ಸುತ್ತೋಡು ಮೂರ್ನ ಈಗ ಬಿಜು ಒಬ್ಬಳಿಗೆ ಕುಡಾರ ಇಂಚಿನ ಆಳೆ ಆತ ಅಂಚಾಣನೆ ಸರಿ ಇತ ನಂಗೆ ಹಾಕಲ್ಲ ಅಭ್ಯಾಸ ಬತ್ತಿಡ ಆತ ಅನ್ನಪ್ಪ ನಮ್ಮ ಯಾಪಲ್ದಾಗ ಬುದುರು ಅನ್ಪು ಅಂದೆ ಪಕ್ಕ ಒರಿಯರೇ ಸೇರ ಆತ ನಮ್ಮಂದು ಪೊಸಬೆಂದೆ ಗೊತ್ತಾಪುಜಿ ಈಟೆ ಮಾಡ್ಬಿಡಿ ಇಡೇ ಪೊಸಬೆಂದ ಅನ್ನೊಂದು ಇದೆ ಇಡೇ ಪೊಸಬೆಂದ ಅಂಡ ಚೆಂಡು ತಗೊಳಕ್ಕೂ ಸೀದಾ ಬೈದ್ವಯ ಈ ತುಂಬು ಬದ್ದು ಉಪ್ಪಡು ಚೆಂಡು ತೂನಗ ಆವುಂದಾನೆ ಅಂಚಾದ ಚೆಂಟಿ ಮಾರಿಗೆ ಗೊಪ್ಪೆರೆ ಎಂದು ಬತ್ತೇನು ಬನ್ನಗ ನಿಕ್ಕಲ್ ತೋಜೊಂದುಳ್ಳರು ಅಂಚಾದ ನಿಕ್ಕಲ್ ದಯನ್ನ ಒಂಜಿ ಭಿನ್ನಯ ಉಂಡು ನಿಕ್ಕಲು ಗೊಪ್ಪು ಅರತ ನಿಕ್ಕಲ್ನ ಒಟ್ಟಿಗೆ ಯಾನ್ಲ ಗೊಬ್ಬೋಡ
ಜೂಡು ಬನ್ನಿ ಹಬ್ಬರ ಪ್ರಾಯೋಡು ಮಿತ್ತು ಅಂದೆ ಪಣವಡು ತಿರ್ತಿ ಪಣವಡು ತಿರ್ತ ಪಣವಡಿ ಅಂಕುಲು ಕೆಲವು ದಕ್ಕನ ಪಣವು ಎದುರು ಗೊತ್ತೇ ಅಪ್ಪುಜಿ ಅಂಚ ಪಣವು ಏತಿ ಹೆಚ್ಚಾಂಡಲ್ಲ ಪಣವಡ್ದು ನಮ್ಮ ತಿರ್ತಿ ಪಣವಡ್ದು ನಮ್ಮ ತಿರ್ತೆ ಕೆಲವರು ಪಣವಡ್ದು ಮಿತ್ತು ಒಪ್ಪೇರು ನಮ್ಮ ಪಣವಡ್ದು ಮಿತ್ತು ಒಪ್ಪುಜ ಪಣವಡ್ದು ತಿರ್ತೆ ಅವು ಗೊಪ್ಪುತು ನಾ ಗೊತ್ತಾಗ್ತದೆ ಅಣ್ಣ ನಿನ್ನಂತೂ ನಗ ತೋಜುಡು ಈ ಪಂಡ ಈ ಊರು ಪಸತ್ತಿ ಅಂದೆ ತೂಪನ ದೇಕಿಗೆ ಎಂಕುಲ್ಲ ಈ ಪಸತ್ತಿ ಅಂಡ ಪುರುಳುದು ಒಂಜು ಮೋಣೆ ಎಟ್ಟ ಚಂದ್ರಲೆ ಕೊಟ್ಟು ಒಂದು ಪುಣ್ಣವೆದ ದೇಸಲ ಕಾರಳೊಂದುಲ್ಲ ಹೊರಗಟ್ಟಿದ ದಯ ತೋಜ್ಜ ದಯಾನಂದ ಎಂದಲ ಲೆಪ್ಪೊಲಿ ನೀನು ಲೆಪ್ಪೊಲಿ ಅಂದಂದೆ ಹೊರಗಟ್ಟಿ ಏನು ಕೂರುಜಿ ಪಿಲಿತ್ತ ಲೆಕ್ಕ ಕೂರುಜಿ ಪಿಲಿ ಕೂರತ್ತು ಇವಂತೆ ಉರತ್ತಲೆ ಕಲಕ್ಕೊಡಿ ಮೋನೆಡು ಒಂಜಿ ಪ್ರಾವೀಣ್ಯ ತೋಜ್ಜ ಒಂಜಿ ಪ್ರವೀಣ ಲೆಕ್ಕ ತೋಜ್ಜ ಅನ್ನವಂತೆ ಬರಡು ಅಂಡ ಪನಿ ಈ ಒಂದು ಜಪ್ಪುನ ಪೊರ್ತು ಮಾತ ಸರಿ ಜಪ್ಪುಡು ಕುಡ್ಕ ಅಂಚ ಅಪ್ಪನ ಕಾಲುಗಾವೆ ಚಿನ್ನ ದಾಯ ಗೊತ್ತುಂಡ ಕಣ್ಣು ಪೊಕ್ಕಳ ಉಳೆ ಪೋದ ಆ ಮೋಣದ ದೇಕಿ ಬರುವಂತೆ ಕಲೆಗುಂದು ಅಂಚ ಅವಡ ಅನುಭವ ಮಾತು ಅಂತ ಪೊರ್ಲು ತಿನ್ನೋಡು ಆ ಮೋಣದ ಪೊರ್ತುಗು ಸರಿಯಾದ ತಿನ್ನೋಡು ಪೊರ್ತುಗು ಸರಿಯಾದ ಜಪ್ಪೋಡು ಪೊರ್ತುಗು ಸರಿಯಾದ ಲಕ್ಕೋಡು ಆ ಮಲ್ಪುನ ಕಾರ್ಯಗಳು ಕೂಡ ಪೊರ್ತು ಮಲ್ಪುಡು ಈ ಮಲ್ಪು ಏನತ್ತೆ ಈ ಪಣ್ಣಿಗೆ ಕಾರ್ಯ ಮಲ್ಪುಡು ಕಾರ್ಯ ಕಾರ್ಯ ಅಂದ ಓ ಮಿತ್ರ ಕಾರ್ಯ ಮಲ್ಪಡೋದು ನಿಕ್ಕು ಬಣ್ಣ ಅಂದಾಜ ಕಾರ್ಯ ಬಂದ ಅದು ಕಾರ್ಯ ಹೊತ್ತು ಬಂದಾಗ ನೀ ಕೊಂಚ ಮಂಡ್ಯ ಹೋಗ್ಬಿಟ್ಟ ಮರ ಪಿರಾನ್ಪ ಯಾರು ಪಿಲ್ಕೂಟ ಪಿಲಿ ಇಂದು ಅಂಚತ್ತು ಏರು ಒಯ್ನು ಒತ್ತುದು ಬಂದ್ಪೇನ ನಮ್ಮ ಏನು ಒತ್ತಂದ ಲೆಕ್ಕ ನಮ್ಮ ಬರಿಕೂಡು ಅಪ್ಪಗ ಬಕ್ಕಾಗ ಒತ್ತೇರ ಓಡೇ ಒತ್ತು ಒತ್ತೇರ ಹೆಚ್ಚ ಬಾರಬಲ್ಲಿ ಅವ ಐತಾತಿಗೆ ಸೀಂತು ನಾವು ಸರಿ ಒತ್ತೋಡು ಇದನಾಡಿಗೆ ಸೀಂತು ಅವಡಿ ಪೊರ್ಲುದ ಮೋನೆ ನಿನ್ನ ಫಲಬಿಜ್ಜಿ ಒಲ್ತು ಬತ್ತ ಊರೋಳು ಅಮ್ಮೇರು ಅಪ್ಪೇರು ಈ ಫಲಪು ಬನ್ನುವನ
ಹಿರಿಯಾಯೇ ಏತು 15 ಜೋಕ್ಲು ನೇತು ಜೋಕ್ಲು ಪರಬನಿ ಜೋಕ್ಲು ಅದು ಫುಲ್ಲಿ ಆತನ ಪಕ್ಕ ವ್ಯಂಗ್ಯಾನ್ ಪುಣ್ಯಾನಿ ನಾನೆಲ್ಲ ಹಿರಿಯ ಕುಲಿಗೆ ಮಾರಾಯ ತುಕ ಅಣ್ಣ ಏತು ಮಾತ ಬರ್ಪುಂಡು ಐಕ ನಂಗೆ ಎದುರುಗದಾಳ ಕೊರಿಯರ್ ಆಪುಂಡ ತೂಕ ಮನಿ ಪೋಚಿ ಹಿರಿಯಾಯ ಪಂಡೆ ಎಂಚಿನ ಏನರ್ಥ ಮಲ್ಲಾರ ಜೋಕುಲು ಬಾಲೆಲು ಪುರಾದಿ ಹಿರಿಮೆತ್ತು ಎನ್ನ ಎದುರುಡು ಏನರ್ದು ಏತೋ ಮಲ್ಲಕ್ಕಳು ನಿಕ್ಕಳು ಇನಿ ನಿಕ್ಕಲು ಗೊಪ್ಪುದ ಕಲೊಟ್ಟು ಉಪ್ಪು ನೆನು ತೂನಗ ಎಂಕಲ ಬಾರಿ ಖುಷಿ ಅವನು ಗೊಪ್ಪುನ ನಿಕ್ಕಲೊಟ್ಟಿಗೆ ಗೊಪ್ಪುಡು ಅಂದು ಎನ್ನ ಉಳಾಡಿದ ಚಿತ್ರ ಒಂಜಿ ಪ್ರೌಢಿಮೆ ಹೋಗುಂಡ ಅವೇ ನೀನು ಪ್ರದರ್ಶನ ಮಾಡ್ತಾರೆ ಅವಕಾಶ ಅಂದು ತಿರಿಯೊಂದು ಬತ್ತೆ ಪ್ರತಿಭೆಗ ಅವಕಾಶ ಅತ್ತ ಪ್ರತಿಭೆಗ ಅವಕಾಶ ಅಂಚ ಅದು ಏನು ಚೆಟ್ಟು ಗೊಪ್ಪುಡು ಒಂದು ನಿಕ್ಕಲಿದ್ರು ಪಣ್ಣ ನಿಕ್ಕಲ್ ಪಣ್ಣು ಬಾಲೆಂದ ದಾನೆ ಗೊಪ್ಪುಗು ಬಾಲೆಂದುಂಡ ಗೊಪ್ಪುಗು ಬಾಲೆ ಜಾನೊಂಜಿ ಸಮಾನ ತೆರಿನ ಕುಳಿಂಜಿ ಪಾತಿರ ಪಂತೀರಿ ಬಾಲೆ ಪಂಡಲ ಗಿಣ್ಣಿ ಪಂಡಂಡಲ ಯುಕ್ತವಾಯಿನ ಪಾತಿರ ಮಕ್ಕೇ ನೋಡಿಗೆ ಅತ್ತ ಪ್ರಾಯವೂ ಒಂದು ಮುಖ್ಯ ಯಾನು ಬುಳೆಯಿನ ಬುಳೆಚ್ಚಿಲು ಎಕ್ಕ ತಿಕ್ಕನ ಚಿತ್ತನ ಸಂಸ್ಕಾರ ಒಲಚಿಲ್ಲ ಒಲಚಿಲ್ವನ್ನ ಒಳಚಿಳತ್ ಬ್ರಹ್ಮಾವರ ಬ್ರಹ್ಮನವರ ಬ್ರಹ್ಮನವರ ಎಲ್ಲೆಲ್ಲ ಶಬ್ದలు ಮಂಡೆ ಹನ್ನೊಂದು ನಿಕ್ಲ ಐತೆ ಪುರ ತಿರ್ಗೊಂದು ಪುಣಕಲ್ ಅತ್ತ ಪಣ್ಣ ನಿಕ್ಲ ಪನ್ಪುಣ ಬೇತೆ ಬೇತೆ ಊರೋಡು ತಿರ್ಗುಣಕಲ್ ಅದ ಇನಿ ಅಕ್ಕಳು ಕೊರ್ನ ಸಂಸ್ಕಾರ ನನ್ನ ಈ ರೀತಿಯಾದ ಬುಳೆಪ್ಪದಂಡಿ ಒಂಜನ ತೂನಗ ಅವು ಬೋಡು ಪನ್ಪಿರಿಕ ಹಠಯೋಗ ಅಂದ ಪನ್ಪೆ ಎಂಕ್ ನಿಕ್ಲು ಗೊಪ್ಪಣಕ್ಕೆ ಗೊಪ್ಪಡು ಅಂತ ಸೋಜೊಂದುಂಡು ಅಂಚಾದ ಎಂಕ್ ಕೊಂಚ ಪ್ರೋತ್ಸಾಹ ಕೊರ್ದು ಏನ ನಂಜು ಗೊಪ್ಪು ಲೆಕ್ಕ ಮಲ್ಪವುನ ಬೇಲೆನು ಪುಡ್ದು ನಿಕ್ಲು ಹಿಂಕೆರ್ತೊಂದುಳ್ಳಾರೆ ನಿಕ್ಲು ಉಪೇಕ್ಷೆ ಮಲ್ತೊಂದುಳ್ಳಾರೆ ತಮಾಸು ಮಲ್ತೊಂದುಳ್ಳಾರೆ ಇದು ಪೂರ ಸರಿಯತ್ತೆ ಅಂಚಾದ ಎನ್ನ ಹಿನ್ನೆಲೆದಾದ ಅಂದು ಬುರ್ಚಿ ಎನ್ನ ಅಪ್ಪೆಮ್ಮೆ ಏರ್ಪಡ್ಪುಣ ಬರಿ ಕುಪ್ಪಾಡೆ ನಿಕ್ಲೆನ್ ಈ ಅಂಕದ ಕಲಟ್ಟು ತಂಕದ ಪಣ್ಣ ಅಂಕ ಪಣ್ಣ ಪೆಟ್ಟಂದತ್ತು ಗೊಪ್ಪುದ ಕಲಟ್ಟು ತಂಕದ ಗೆಲ್ತದೆ ನಿಕ್ಲಾದ ಪ್ರಾಮಾಣಿಕವಾದ ಎನ್ನ ಅಪ್ಪೆಮ್ಮೆ ಏರು ಎಂದು ನಿಕ್ಲಾದ ಕೇನು ಲೆಕ್ಕ ಮಲ್ಪೆ ಎಲ್ಲ ಬಾಲೆ ತಮ್ಮ ಈ ನನಲ ಎಲ್ಲ ಬಾಲೆ ಸಮ ಬೀಳರ್ದೇರ್ತೆ ಅಬ್ಬಿ ಮಾಡ್ರ ಎಂಚಿನ ಮಾರ ಈ ಒಂಜಿ ಎಂಕಿನ ಎದುರು ಗೊಬ್ಬರ ಉಂಡ ದಾಯಬಲ್ಲಿ ಎಂಚಿನ ಈ ಗೊಬ್ಬನ ಎಂಕಿನ ಎದುರು ಒಂಜಿ ತೂಲ ಎಂಕಿ ಉಳ್ಳ ಎಂಕಿನ ಒಂಜಿ ಗೊಬ್ಬರ ನಿಕ್ಕೊಂಜಿ ಸಾಮಾನ್ ಅಯ್ಯೋ ಪುಣ್ಯಾತ್ಮ ತಾರೆ ಫಲ ಕೊರೊಂಡ ಏತು ವರ್ಷ ಬೋಡು ಒಂಜಿ 5 ವರ್ಷ ಬೋಡು 5 ವರ್ಷ ಬಾರೆ ಫಲ ಕೊರೊಂಡ ಏತು ವರ್ಷ ಒಂಜಿ ಆಜಿ ತಿಂಗಳು ಯಾವುದು ಅಂದ ಅತ್ತ ಬಾರೆದ ಫಲ ಅಂದ ಅಂಚ ಬಾರೆ ಆಜಿ ತಿಂಗಳು ಫಲ ಬತ್ತನೆ ಎನ್ಮ ತಿಂಗಳು 10 ತಿಂಗಳನ ಪೋಪು ಅಂದಂದು ತಾರೆ ಒಂಜಿ 10 ನೂತು ಮುಟ್ಟ ಒರಿಯುಜ ಅಂಚ ಒರಿಯೋಡು ಉಳೆಚ್ಚಿಲ ಮುಖ್ಯತ್ತು ಫಲ ಮುಖ್ಯ ಈ ಚೆಂಡಿದ ಗೊಬ್ಬು ಬರ್ಚಿ ನಿಕ್ಕ ಉಪರಾಕಿ ಬೇತವ ಅಂದುಂಡ ತಂಚ ಕುಟ್ಟಿದಾನೆ ಅತನ ಗೋಳಿ ಗೊಬ್ಬ ಅತನ ಪಲ್ಲೆ ಗೊಬ್ಬುಜಿ ಅತನ ಬಚ್ಚೆ ಗೊಬ್ಬ ಜಿಲೇಬಿ ಅವೇ ಚಿಲ್ಕೋಪಲ್ಕೋ ಅವಗೊಬ್ಬುಜಿ ಯಾನು ಗೊಬ್ಬುಡ ನಿಕ್ಕೊಳ್ಳೊಟ್ಟಿಗೆ ಚೆಂಡೆ ಇಜಿನ ಮರ ಕೋತಿ ಗೊಬ್ಬಗ ಈ ಎಂಕಲು ಮರ ಪೈ ಕೋತಿ ಅವಪ್ಪುಜಿ ಎಂಕ ಮಂಗ್ಯಾರ ಮನಸ್ಸಿ ಎಂಚಿನಪ್ಪ ನಮ್ಗೆ ನಮ್ಮಟ್ಟು ಗೊಬ್ಬಗೆ ನಿಂಬೆ ಇಪ್ಪಳಗ ಯಾನು ಮಂಗ್ಯಾಡ ಯಾನು ಮಂಗೆ ಯಾನು ಓಟೆ ಮಂಗೆ ಯಾನು ಮಂಗೆ ಗೊಬ್ಬರ ಯಾನು ಮಂಗೆ ಅಪ್ಪುಜಿ ಯಾನು ಅಪ್ಪಳು ನಿಪುಣತೆ ತುಪ್ಪ ಈ ಕಡ್ಬಂಡ ಗೊಬ್ಬರ ಎಲ್ಲಿ ಹಾಕೊಂಡೊಟ್ಟಿಗೆ ಮಲ್ಲಕ್ಕಲೆ ಗೊಬ್ಬುಳಿಂದ ಯಾವ ಎಂಕ ಲೆಕ್ಕ ಅಂತ ನಕ್ಲತ್ತು ಪನಿ ಗಂಟೆ ಮೇಲೆ ಲಕ್ಕದ ಪ್ರಾಯೋಗ ಬತ್ತರಕ್ಲೆ ಬೊಕ್ಕೋರ ಗೊಬ್ಬರ ಅಕ್ಕಳೆಗ ಜೋಕುಲೊಟ್ಟಿಗೆ ತಾನು ಒಂದು ನಡ್ತೋ ಒಂದು ಗಂಟೆ ಆಡಾದ್ಬೋದು ಗೊಬ್ಬರ ಎಂಕಳೆಗಳ ನಿಕ್ಕಿಲ್ಲ ಸಮ ಬರುವ ಯಜಮಾನ್ರೆ ಬೊತ್ತಿ ಯಾರು ಬರ್ಪುಡ ಹೆಚ್ಚಿನ ಗೊತ್ತುಂಡ ಕಣ್ಣಾರೆ ಕಂಡರು ಪರಂಬರಿಸಿ ನೋಡು ಅಂಬರಿಸ್ಬೋತೆ ನೋಡೆ ಪರಂಬರಿಸಿ ಸರಿಯಾದ ತೂಲ ಅಂಚಾದು ಏನಡ ಗೊಪ್ಪುಲೆ 5 ಪುಕ್ಕ ಪಲ್ಲೆ ಯಜಮಾನ್ರೆ ಮಂದಗಟ್ಟಿಂದು ಮಂದಗೆ ತಾಂಡ
ಆಪುಂಡಿ ಇರ್ರಿ ಬೊಚ್ಚಿ ಒಯ್ಕದಂಟ ಒಂದು ಮಂಡೆ ಬಕ್ಕ ಎಂಚಿನ ಈ ಜನ ನಮ್ಮ ಮಂಡೆಗಿಂದು ಬಂಡೆ ಅವೇ ಮಂಡೆ ಗಟ್ಟಿ ಬಂಡೆ ಈ ಮಂಡೆ ತಾಂಟ ಚಿನ್ನ ತೂಕ ಈ ಬಂಡೆನು ಈ ಸರ್ತಿ ಪುಡಪ್ಪರೆ ಆಪುಂಡ ದಾಯ ಪಕ್ಕಡಿ ಎಂಕಲ ಕೈದು ಮಾತ ಪಕ್ಕಡಿದ್ದ ಪೋಪು ನಂದ ಯಾರು ಏನನ್ನು ಗೊಪ್ಪರೆ ನಿಕ್ಕಲು ಸೇರ ನಿಕ್ಕಲೆಲ್ಲ ಗೊಪ್ಪರೆ ಸಿಕ್ಕಂತಲಕ್ಕನೆ ನಮ್ಮ ಗೊತ್ತಿಲ್ಲ ಅವು ಎಂಚಂದ ಆಯ್ತು ನಿಯಮ ಗೊತ್ತಿಲ್ಲ ಬರಾಡಿಚ್ಚಿ ನಿನ್ನ ಕೈ ಟೆಪ್ಪತ್ತೊಂದು ಈ ಗೆಂದಿರಿ ನಿಕ್ಕಲು ತಕ್ಕಿಯಾರ ಕೈ ಪಗರ್ನ ಮಾತ್ರ ಗೆಂದು ಕೈ ಪಗಾರ್ದೇನ್ರಿ ಆಯ್ತು ಪತ್ಯರೆ ಒತ್ತುಚ್ಚಿ ನಿನ್ನ ಬಿರ್ಸದಿಗೆ ಮಾತ್ರ ಅನ್ನರೇ ಯಜಮಾನ್ರೆ ಇರ್ ಗೆಂದು ನತ್ತು ಎಂಕುಲ್ ಗೆಲ್ಪ ಅವೆಂಚ ಇರ್ ಗೆಂದು ಬಿರ್ಸತ್ತಿಗೆ ತಲ ಬರ್ಚಿ ಉತ್ಸಾತಿಗೆ ಎಂಕುಲ್ ಪುರ್ತುಗಾರ ನೆಂಕಲ ಬಾಲ ನಂಚೂರು ಕಣಕಾರೋದಾಗೆ ನಾನು ಗೊಪ್ಪಗ ನಂಚಾನ ತುಕ ಇದು ಮೋಸದ ಈ ಆಟಕ್ಕೆ ನನ್ನ ವಿದಾಯ ಗೆಂದ್ಯ ಬಣ್ಣ ಅನ್ನೆರೆ ಆಯ ಉಂಡತ್ತು ಸೋತುದೆ ಇತ್ತೆ ಜಾರಸವನೆ ಇತ್ತೆ ಈ ಗೆಂದ್ಯ ನೇಪನ್ಕ ನಿನ್ನ ಖುಷಿನ ಪಟ್ಟೆರು ನಾಲ್ ಜವಣಿಯರ ಅಂಡಲ ಅಡಿಕೆ ಉಳ್ಳೇರ ನಾಲ್ ಜವಣಿಯರು ಬೊಚ್ಚಿ ಒಂಜಿ ರಡ್ಡು ನಿರಾಕಾರ ಅಂಡಲ ಹಾಗೆ ಜನ ಎಂಕುಲು ಇನಿ ಮಾತ್ರ ಅದೇ ರಡ್ಡು ಜನ ಬೈದಿ ಏತ್ ಮಾತ ನಿನ್ನೊಟ್ಟಿಗೆ ಜನ ಏತ್ ನಮ್ಮ ಪೊಂಜೋಕುಳು ಎಂಕುಲೊಟ್ಟಿಗೆ ಏತ್ ಪೊಣ್ಣು ವೆಂಕಮ್ಮ ಸಂಕಮ್ಮ ನಾಗಮ್ಮ ನೀಲಮ್ಮ ರಾಜಮ್ಮ ಗೌರಮ್ಮ ತೇಜಮ್ಮ ಜನಮ್ಮ ಕವಿತಾ ಸವಿತಾ ಮಮತ ನಮಿತ ನಿಶ್ಮಿತ ಸುಸ್ಮಿತ ರಶ್ಮಿತ ಅರ್ಪಿತ ಗೀತಾ ಸೀತಾ ಸುನಿತ ವನಿತ ಚಂದ್ರಿಕಾ ಮಲ್ಲಿಕಾ ಸುರೇಖ ಸಾಲಿಕಾ ಕಾವ್ಯ ಶ್ರಾವ್ಯ ರಮ್ಯ ಸೌಮ್ಯ ಅಶ್ವಿನಿ ಪದ್ಮಿನಿ ಬಾಲಿ ಶಾಲಿನಿ ಸಾಲಿಕ ಲಕ್ಷ್ಮಿ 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 ಕನ್ಯಾ ಸುಕನ್ಯಾ ಸುಕನ್ಯಾ ಶೀಲ ಮಾಲ ಜಾಲ ರಾಲ ಕೋಲ ಯಾವ ಇಂತಾವ ನನ್ನ ಎಮ್ಮೆಗೂ ಕೋಲ ಕೊಡ್ತಲ್ಲ ಅಕ್ಕ ಗುರ್ತದ ನಿಕ್ಕಲಾಗ ಒಂಜಾಡಲ ಪುದರ್ ಗೊತ್ತಾಡ ನಿನ್ನ ಗುರ್ತದ ಒಂಜಾಂಡಲ ಉಂಟು ಇತ್ತ ಪಂಜನಕಲು ಬಂದ ಸುಖ ಅಂಜನಕಲು ಏರುಳ್ಳೇರು ಪ್ರಮಾಣ ಪಸಂಕ ನೀವು ಚಂದ್ರಪ್ಪ ಆತೇವು ಅವು ಮಸ್ತ್ ಉಳ್ಳಿ ರೈಕ ಬನ್ನಿ ಎಲ್ಲ ಆಚಾರ ಮುಗಿನಾಗ ಜಾಸ್ತಿ ಬಂಡ ಹಾಕಿ ಬತ್ತೆ ರಾಶಿ ಉರ್ನೆ ಎಂಕ್ಲೇ ಬಂಗ ಅಂತೂ ತಿಂಜ ಜನ ನಿಕ್ಕಲಾಗುಳ್ಳೇರು ಆಯ್ಕದಾನೆ ಹೊಡಿತೆ ನಿಕ್ಕಿಯರು ಅಡ್ಡು ಪುದಾರ್ ಬಂಡ ಹೆಚ್ಚು ನಿನ್ನ ಅಪ್ಪಮ್ಮನೊಂಜಿ ಪುದಾರ್ ಬಂಡ ಎಂಕ್ಲಾಗಿ ಲೆಪ್ಪರೆ ಅಮ್ಮೆ ನಿಕ್ಕ ಆಧಾರ ಉಂಡೆ ಆಧಾರ ಉಂಡ ನಿಕ್ಕಲಾಗೆ ಎಂಕ್ಲಾಗುಂಡೆ ಅಮ್ಮೆ ಆಯಗ್ಲ ಅಮ್ಮೆಂಡು ಎಂಕ್ಲ ಅಮ್ಮೆಂಡು ನಿಕ್ಕ ಅಮ್ಮೆಂಡ ಮಗ ಅಮ್ಮೆಗಳ ಅಮ್ಮೆ ಅಪ್ಪೆಗಳ ಅಮ್ಮೆಂಡು ನಿಕ್ಕ ಅಮ್ಮೆಂಡು ಅದು ಅಪ್ಪೆಗುಂಡ ಅದು ಅಮ್ಮಗುಂಡ ನಿಕ್ಕೇರುಂಡು ನಿಕ್ಕೇರುಂಡು ಆದರೆ ಊರ್ನಿದೆ
ಮಾರಡು ಕೇಂದ್ರೆ ಪೊರ್ಲುಡು ಈ ಚೆಂಡದ ಕಂಡೋಡು ಗೊಪ್ಪಿಯೇ ಚೆಂಟಿ ಮಾರಡು ಗೊಪ್ಪುನೇನು ತೂತು ಮಾತ್ರ ಖುಷಿ ಪಡೆಯರು ಅನಾಯಾನ ಎಟ್ಟೆ ಗೊಪ್ಪುದಾಯೇ ಪಡೆದು ಅಭಿಮಾನೋಡು ಅಭಿನಂದನೆ ಮಲ್ಪುಡಾಯಿ ನಕಲು ಇನಿಯನನ್ನು ನಿಂದನೆ ಮಲ್ತೇನೆ ದಾಲ ವಿಷಯ ತಿಕ್ಕ ಜಕ್ಲಿಗೆ ಯಾರು ನಿನ್ನ ಅಮ್ಮೆ ಯಾರು ನಿನ್ನ ಕೆಲಸ ಕೆಲ್ತಕ್ಕಳು ವಾ ನಾಳೈದು ಯಾನ ಪನ್ನಡು ತೊಟ್ಟಿಲಿರ್ದು ಬೂರ್ನ ಬಾಲೆ ಯಾನು ಸುತ್ತಮುತ್ತದ ಪರಿಸರದ ವಿಷಯ ಇಂಕು ಗೊತ್ತುಜ್ಜಿ ಒಂಜಾತ ದಾದಾಂಡಲ ಕೇಂದ್ರ ತಿತ್ತೆ ನಾನಪ್ಪೆ ಜೋಗುಳ ಪಾಟ್ನಾಗ ಮಾತ್ರ ಗೊತ್ತಿತ್ತು ನಿಂಕ್ ಅವು ಬುಡ್ತಾನೆ ಬೇತೆ ದಾದ ಗೊತ್ತು ನಿಂಕ್ ಅಪ್ಪೆ ಪಾಡುನ ಲಾಲಿ ಅವೆಟ್ಟೆ ಕೇಂದ್ರಚಿತ್ತಿನ ವಿಷಯ ಬುಟ್ಟ ಬೇತೆ ದಾದ ಉಂಡಿಯನಡ ಅಕ್ಕುಲಂಜಿ ನಿಜ ಪಾತ್ರ ಪಂಡರು ಇನಿ ಮುಕ್ಕುಲು ಎಲ್ಲ ಬೇತಕ್ಕಳು ಎಲ್ಲಂಜಿ ಲೋಕದಕ್ಕಳು ಏರು ಪಾಮಕುರ ಕುಮಾರನ ಅಮ್ಮೆ ಚಂದಿ ಬಾಲೆಂದೇ ಪಂಪಿನತ್ತೆ ಒರಿಯನ ಪುದರದ ಪಿರ ಉಡ್ದು ఆయన అప్పెమ్మన కొడుగు ఎప్పుడు ఒరియన తాతనిక పిరవుడుతూ ఆయన అప్పెమ్మಗೆ ಗೌರವ ಒಪ್ಪುಡು ಯಾನ್ ಈತ ಮಾತ ಬೆಂದೆಂದಾಡ ಯಾನ್ ಈತ ಗುಪ್ಪಿಯಂದಾಡ ಎನ್ನ ಪುಗರ್ತೆ ಎನ್ನ ಅಪ್ಪೆರಿಗೆ ಸೇರೋಡು ಚಾ ಅಂಚನೆ ಏರೆನ್ನ ಅಮ್ಮೆರೆ ಇನಿ ಮುಟ್ಟಪ್ಪೆರ್ರೆ ಕೇಂದ್ರಕ್ಕೆ ಯಾನು ಕಾಲ ಬಣ್ಣಗ ಪಣ್ಣಿನ ವಿಶ್ವಾಸ ಅಂಚಾದ ಪೊರ್ತುಗೆ ಪುಡತ್ತೆ ಅಪ್ಪೆಲ್ಲ ಕೈತರೆ ಹೋದು ಈ ವಿಷಯಕ್ಕೆ ಸ್ಪಷ್ಟೀಕರಣ ತಿಕ್ಕೊಡು ಬೆಳಗ್ಗೆ ಕಂಡೋಡು ಜೋಕು ನೋಟುಡು ಗೊಬ್ಬುದು ಗೆಂದದೆ ಬರ್ಪೆಂದಿದೆ ಭಾರಿ ಉಲ್ಲಾಸಡು ಬೋತನ ಇವಾಗಂದು ಅಂದಪ್ಪೆರೆ ಮುಡು ಮೂಜೆ ಆದಿತ್ತು ನಿನಗೆ ಫೋನಾಗ ಇಷ್ಟೇ ಕೋಡಿಡು ಭತ್ತ ಅಂದ್ರೆ ಎಂಕೆ ಗೊತ್ತಾಯಿಜಿ ಮೂಲ ಭತ್ತದ ಅಪ್ಪೆರೆ ಅಂದಿನಲ್ಲಿ ಪುನಃ ಗೊತ್ತು ಎನ್ನಕ್ಕೆ ಕಣ್ಣದಿಟ್ಟಿ ಮತ್ತು ಪುನಃ ಬಾಕಿ ಬಾರ ಕಂಡೋಡಿ ಹೋಲ್ ಕೊಡ್ದು ತಪ್ಪದು ಎಂಚಿನ ಹಣ್ಣು ಮಗ ಅತ್ತೆ ಅಕಲು ಗೆಂದಿ ಎರಡಲ್ಲ ಅಕಲೇನು ಸೋಪ ಅದು ಯಾನು ಬರ್ಪೇನಿ ಪಂದು ಬೋತನ ಆಯ್ತಾ దానెందు సోతనమో దాదాను మగ ఎంక వేజరాపుడు ఎంక వేనేప్పుడు మనసుకి ಮೈಸಗೆ ಪಾರ್ವತಿನ ಬಾಲೇಜಿ ಅಂದೆ ಏಪಲ ನಿನ್ನ ಬದುಕು ಬಂಗಾರ ಆಗುಡು ನಿನ್ನ ಪುಳೆ ಸಿರಿಟ್ಟೆ ತೋಜುಡು ಕೀರ್ತಿದ ಐಸಿರ ಅಂದೆ ಓ ಕೇಡು ತಾಂಕಿ ಅಂಕಲ್ ಈರ್ನ ಆಶೀರ್ವಾದ ಪಡೆಯೊಂದು ಪೋಯೆ ಆ ಚೆಂಡದ ಕಂಡೋಡು ಗೊಪ್ಪಿಯೇ ಗೊಪ್ಪುಡಕ್ಕలను ಪೂರಾ ಸೋಪಾಯೆ ಸೋಪಾಯ ನಮಗ ಸೋಪಾಯೆ ಬಾರಿ ಇಡ್ಡಂಡಿ ಅಣ್ಣ ಕೊಂಚ ವಿಷಯ ಈರು ಏನನ್ನು ಸೋಪಾಯರಮ್ಮ ಯಾನು ಸೋಪಾಯಿನ ಎಕ್ಕಡೆ ನಿನ್ನ ಪಾತ್ರಗೂ ಯಾನೇ ಸೋತದು ಪೋಲ ಮಗಂದು ಕಡಪುಡ್ದು ನಾಲು ಯಾನೇ ಅಪ್ಪ ಗೆಂದರೆ ನಿನ್ನೆದು ಅಣ್ಣ ಇಂಚ ಮಲ್ಪೆರ ಬಲ್ಲಿ ಈ ಲೋಕಡು ಒಂಜಿ ಬಾಲೆಗೆ ಅಮ್ಮ ಅಂದು ಏರ್ಲ ಕಲ್ಪ ಹೊಡೆದಿಚ್ಚಿ ಆ ಬಾಲೆ ಬುಳಿಪುಡು ಲೆಪ್ಪುನಿ ಅಮ್ಮ ಅಮ್ಮ ಪನ್ಪುನ ಸ್ವರ ಅಂಬಲ್ ನಿನ್ನ ಅಪ್ಪೆ ಅಂದು ಪಣ ಹೊಡೆದಿಚ್ಚಿ ಅಣ್ಣ ಅಮ್ಮೆ ಆಯ ನಿನ್ನ ಅಮ್ಮೆಯಿಂದ ಅಪ್ಪೆ ಪನ್ಪಲೆ ಅವು ಅಪ್ಪೆನ ಕರ್ತವ್ಯ ಬಾಲೆಗೆ ಸುರುಟೆ ಎಂಗೆ ನಿನ್ನ ಅಮ್ಮೆಯಿಂದ ಪಂಡಿಗಿಂದ ಅಪ್ಪೆಗೆ ಅಪವಾದದ ಬೇತ ಸಾಧ್ಯ ಅಪ್ಪು ಅತ್ತೆ ಎನ್ನ ಅಮ್ಮೆ ಇಂಚಿನಾಯೆ
ಈ ಸಮಯಡಿರು ಪಂಡರ ಚಿನಸು ಕೊರಿಯರು ನೀತಿ ಪಂದರು ಬುದ್ಧಿ ಕಲ್ಪಾಯರು ಸಂಸ್ಕಾರ ಕೊರಿಯರು ಸಂಸ್ಕೃತಿನ ಕಲ್ಪಾಯರು ಅಂದ ಈಚಿನಾರ್ ನಮಗೆ ಈ ಬಾಲೆ ಅಂದು ಬುದ್ಧಿ ಪಾತ್ರ ಇನಿ ಮುಟ್ಟ ಪಂತಜರು ಇನ್ನು ಎನ್ನ ಬದುಕಿಗೆ ಬಂಗಾರದ ಚೂರಿಯಾದ ಕುತ್ತಿನ ಒವ್ವೇ ಪ್ರಶ್ನೆ ಅಕ್ಕಲ್ದ ಗೆಂದನ ಪೊರ್ತುಡು ಅಕ್ಕಲು ಕೆನ್ನ ಪ್ರಶ್ನೆದಾದ ಗೊತ್ತುಂಡೆ ಏರಿಯ ನಿನ್ನ ಅಮ್ಮೆ ಅಮ್ಮೆ ಇಚ್ಚಂದಿನ ಬಾಲೆ ಈ ತಾತ ಮಲ್ತನ ದಾನೆ ಅಂಚಾದು ಪುನಗ ಇನಿ ಬಿಸಿಲು ಬೇಜಾತು ಕೇಳುದಿಲ್ಲ ಏನಮ್ಮ ಎನ್ನ ಅಮ್ಮೆ ತಾಯಿ ಇಚ್ಚ ಬಂದ್ಬೇರೆ తెప్పిన బాలే అన్ని ఏరింది ಸಂಸ್ಕಾರ ಇಜ್ಜಂದ್ರಬುಡು ಏನ್ ದುಂಬತ್ತನೆ ಬಂತೆತ್ತನಿ ಅತ್ತ ಆ ಜೋಕುಲು ಅಕ್ಕಲು ಕೇಳ್ವಿರು ಪಂಡ ಅವು ಇರುಮರ್ಲೇರು ಮಗ ಅಖಿಲಕ್ಕೆ ಬುದ್ಧಿದ ಸಂತಾನ ಇಜ್ಜಿ ಎರಡ ವಾರೀತಿ ಪಾತ್ರೋಡೆಂದು ಗೊತ್ತಿಜ್ಜಿ ಸರಿ ತಕುಲಾಡಲಾವಮ್ಮ ಮರ್ಲೆರ್ನ ಕೈಗೆ ತಿಕ್ಕೆರೆ ಬಲ್ಲಿ ಖಂಡಿತ ತಿಕ್ಕೆರೆ ಬಲ್ಲಿ ಎಲ್ಲ ಸಾವಿರ ಜಂಟ ಪಂಪಿರಮ್ಮ ಐಕೇನ್ ಪಂಡ ಅಂಚಿನ ಕಲ್ಲು ಕೂಟ ಬೊಡ್ಚಿ ಮಗ ಅಕ್ಕಲ ಕೂಟಡು ಪನೋಡು ಇಚ್ಚಿನಾರ್ ನಮಗೆ ಆನಂದ್ ಪಂಪುನ ಅಂಚಿನ ಎದೆಗಾರಿಕೆ ನಿಕ್ಕೆಲ ಉಂಡು ವಿಷಯಲ ಉಂಡು ಓಡೊಂದು ಏರ್ ನಮಗೆ ಆನು ಈ ನಮಗೆ ಆತ ಯಾವ ಜೇನ್ಕು ಬೊಕ ಈ ರಪ್ಪೆರು ಯಾನ ಪಾರ್ವತಮ್ಮ ನಮಗೆ ಅಂದು ಅಮ್ಮೆ ಎರ್ದು ಕೇಳುಜಿರ ಬಾಲೆ ಈ ಲೋಕೊಡು ಸತ್ಯ ಒಂದು ಪಂದು ಕೇಂದ್ರ ಅವು ಅಪ್ಪೆ ಅಪಗಂಡ ಅಮ್ಮೆ ಬಂಡ ಏರು ಅವು ನಂಬಿಕೆ ಸತ್ಯ ಬಂಡ ಅವು ಏಪಲ ಮಾಜಂದಿನ ಲೋಕೊಡು ಏಪಲ ಶಾಶ್ವತವಾದ ಉಪ್ಪುನ ಅಪ್ಪೆ ಬೊಕ್ಕ ಬಾಲದ ಸಂಬಂಧ ಬಂತು ಸತ್ಯ ಬಾಲೆಗೆ ಇಂಚಿನಾಲೆ ಅಪ್ಪೆ ಬಂದು ಏರ್ಲ ಪಂಡು ಕೊರಡು ಬಂದಿಜ್ಜಿ ಕರ್ಲ ಸಂಬಂಧ ಮೋನೆ ತುಯಿನದನೆ ಗೊತ್ತಾಪುಡು ಅವು ಎನ್ನ ಅಪ್ಪೆ ಅತ್ತ ಅಪ್ಪೆಗಳ ಅಂಚೇನೆ ಇಂದು ತನ್ನ ಬಾಲೆ ಬಂದು ಗೊತ್ತಾಪುಡು 10 ಜೋಕುಲ್ನ ನಡುಟು ತನ್ನ ಬಾಲೆನ ಎಪ್ಪಂಡಲ ಅವು ತನ್ನ ಬಾಲೆಂದು ಹೃದಯ ಅಲೆಗೆ ಪನ್ಪಾವುಡು ಅಂದ ಆ ಅಪ್ಪೆನೆ ಇಂಚಿನಾಯನೆ ನಿನ್ನ ಅಮ್ಮೆ ಪಂಡು ಪಂಡ ಉಂಡತ್ತ ಅವು ನಂಬಿಕೆ ಇರ್ವೆ ಬಂದು ಕೊರ್ಪುನ ಇರ್ವೆ ಅಪ್ಪೆರ್ಲ ಇತ್ತದಲ್ಲ ಎಂಕ ಅಮ್ಮೆ ಏರೆಂದು ಗೊತ್ತಾಯಿದೆ ಉಳ್ಳೇರು ಮಗ ನಿಕ್ಕ ಅಮ್ಮೇರಿ ಏರಿ ಈ ಲೋಕುಡು ಅಮ್ಮೆ ಇಜ್ಜಂದೆ ವಾ ಶಿಶುಲ ಪುಟ್ಟರಿಗೆ ಸಾಧ್ಯ ಇಜ್ಜಿ ಅಂದ ನಿನ್ನ ಅಮ್ಮೇರಿ ಏರು ಗೊತ್ತುಂಡ ಲೋಕಬಾರಿ ಈಶ್ವರ ದೇವೇರು ಸೋಮನಾಥ ದೇವೇರು ಮಹಾಲಿಂಗೇಶ್ವರೇ ಹೊಳ್ಳಿ ಮಾಡದ ಗುರ್ಕಾರೆ ಸದಾಶಿವೆ ಸೋಮನಾಥೆ ಆದಿನಾಥೆ ಏತು ಪುದರುಂಡ ಲೋಕನಾಥೆ ವಿಶ್ವನಾಥೆ ಎನ್ನ ದೇವರು ನಿನ್ನ ದೇವಿ ಎನ್ನ ಅಮ್ಮೇರು ಮಗ ಅರ್ಣ ಬಾಲೆ ಅಂಡ ಈತ ನೇಟ ಆರೇನೆ ಈ ಮುಲ್ಪ ತುಯಿಜ ಅಂಚಾದ ಅರು ಆರೊಂಜಿ ಮಲ್ಲ ಕಜ್ಜೊಗು ಬೋತೇರು ಮಗ ಅದ ಲೋಕೊಡು ಋಷಿಕಲ್ಲ ಒಂಜಿ ಓಲೆ ಬತ್ತುಂಡು ಎಂಕ್ಲೆಗ್ ಆಸುರ ಬಿದೆಕಲ್ನ ಉಪದ್ರ ಶುರುವಾತುಂಡು ಆ ಆಸುರ ಬಿದೆಲ್ನ ಕೆಡ್ದು ಎಂಕ್ಲೆಗ್ ಶಾಂತಿ ಒದಗಾವಡು ಪಂಡದು ಆ ಋಷಿಕಲ್ ಬರೆಯಿನಂಚಿನ ಓಲೆದ ಒಕ್ಕಡೆ ಓದುದು ದಂಡ ಜೈಪೇರಿಗಿಂದು ಬೋತೇರು ಕಸರಣ ಕೆರಿಯರೆಗೆ ದಂಡ ಜೈಪೇರೆ ಅಂದು ಓದು ದಿಂಜ ಸಮಯ ನೋಡ ಓದು ದಿಂಜ ಸಮಯ ಪೋನ ಗೊಂಜಿ ಪಾತರ ಬಂತೇರಿ ಒಂಜಿ ವರ್ಷದ ದಂಡ ಲಡ ಅಂಕಾಂಡ ಅವಿನ ಆಜಿ ತಿಂಗೊಲುಗು ಮುಗಿತದು ಬರ್ಪೆ ಆಜಿ ತಿಂಗೊಲಣ್ಣ ಮೂಜಿ ತಿಂಗೊಲಣ್ಣ ಮೂಜಿ ಗಳಿಗೆ ಮುಗಿತದು ಬರ್ಪೆ ಅಂದದು ಪಾತರ ಕೊಡ್ದು ಪೋತೇರು ಮಗ ನಾನ ಇನಿಯ ಎಲ್ಲೆನ ಬರುವೇರು ಅರೆ ನ ಮೋನೆ ತೂದು ನಿನ್ನ ಈ ಬೇಜಾರು ಮಾತ ಮದೆ ಪೊಲಿ ಅಕ್ಕಲೆ ಗುಂಜಿ ಉತ್ತರ ಕೊರೋಲಿ ಅಂತೂ ಯಾನೇ ಈಶ್ವರ ದೇವರನ್ನ ಬಾಳೆ
ಅಲ್ಪ ಇಪ್ಪುನಕ್ಲಿ ಏರಿಂದ ಕೆಂಡ ಅಜಪತ್ತಾಜಿ ಕೋಟಿ ರಕ್ಕ ಸೇರಿ ಅಂಚಿರ್ತಿತ್ತನಕ್ಲ 33 ಕೋಟಿ ದೇವತೆಗಳಿಗೆ ಅಕ್ಕಲ್ ದಾಲ ಪಂಚಜೇರಿ ಗೊತ್ತಿಯರಿ ಸೋತ್ಯರು ಪೋಯರಿ ಎಡ್ಡೆ ಮನಸ್ಸಾಗ್ಲಕ್ಕ ಅನ್ನ ಮುಕುಲು ವರ್ಷಂದಿನ ಪಂಡೇರಿ ಪುರ ಕುಚ್ಚರದ ಬಾತೆರಕಲ್ಲ ಬಾಯಿಡು ಪುರ ಅಂಚಿತ್ತನಕ್ಲಿ ಎಲ್ಲ ಒರಿಯರ್ ನಾಡ ಲೋಕಮಾರಕ ಎಡ್ಡೆ ಬಿಲೆತ್ತ ಗಿಡೆಟ್ಟಿ ಇತ್ತನ ಕಲೆನ ದಾನ ಮಲ್ಪಡು ಪೊರಿತ್ತು ದೆಪ್ಪಡು ಅಪ್ಪಗ ಎಡ್ಡೆ ಬುದೆ ಒರಿಯುಂಡು ಅವಂದು ಅಂಚಾದ ಮುಕುಳು ಒರಿಯರ ಬಲ್ಲಿ ಎನ್ನಪ್ಪಾಜಿಲ ಲೋಕಗೂ ದಂಡಿದತ್ತೊಂದು ಪೊತ್ತೊಂದು ದಯಗಿ ಹೊರ್ಚೊಂದು ನಕಲಿನಿಗೆ ದೆಪ್ಪೆರೆ ಇಂಚಿತ್ತನ ಅಯೋಗ್ಯರು ಅನ್ಯಾಯಗಾರರು ಮುಕುಳ ಸಂತಾನ ಎಲ್ಲ ಒರಿ ನಡ ಲೋಕಗೂ ಭಾರ ಭೂಮಿಗೆ ದಿನ ಅಂಚಾದಕಲಿನ ಪೂರ ತರೆ ಕಾಡ್ತದೆ ಭೂಮಿಯ ಪೆನ ಮರ್ಗೆಲಡಿ ರಣದೇವ ತೆಲುಗು ನೆತ್ತದ ಒಕ್ಕುಳಿ ಕೊರ್ಪೆ ಆಶೀರ್ವಾದ ಐಕರಿಂದ ಅಮ್ಮೆರುಳ್ಳೇರು ಮಗ ಅಮ್ಮೆರ ಅವಳು ಮಗೆ ಮೂಳು ಅಮ್ಮೆ ಮಗೆ ಈರುವೆರು ಸೇರಿದು ಲೋಕದ ಧರ್ಮದ ರಕ್ಷಣೆಗೆ ದುಷ್ಟರೇನೆ ಅಯ್ಯೋ ಎನ್ನ ಮೋನೆದಾನೆ ನೈಂದ ಮೋನೆನಾ ಅತ್ತೆ ನಾಯ್ದ ಮೋನೆದೆಲ್ಲ ಕಚ್ಚಿ ನಿನ್ನ ಮೋನೆ ಮುದಲೆದ ಮೋನೆಯ ಲೆಕ್ಕ ಉಂಡು ಅವು 10 ಪ್ರಶ್ನೆ ಆಧಾರ್ ಕೊನತನ ದಿನ್ನೋಡು ಬತ್ತತ್ತ ದಿನೇಶ ದಿನ್ನೋಡು ಮಲ್ಲ ಜನತಲ್ಕ ರಡ್ಡು ಸುತ್ತು ಸರಿ ಅಮ್ಮೆ ಏರಿಂದ ಗೊತ್ತು ನನ್ನ ಮಿತ್ತು ತುಪ್ಪನಿಗೆ ಏರ್ ಮಿತ್ತು ತುನ್ನ ಇನ್ನ ತಾರೆ ದಿನೇಶ ಪಂಡ ನೇಸರ್ ದೇವೇರು ಅಂಚದ ನೇಸರ್ ದೇವರನ ಜೋಕುಲು ದಿನೇಶ ಎಂದು ಪಂಡ ತಪ್ಪ ಅಂದ್ರೆ ಈ ಅವ್ವಾಯರ ಸತ್ಯ ಇಚ್ಚಿ ದಾಯೇ ಅಪ್ಪೆಮ್ಮನ ಆಧಾರ ಬಂತೈ ಅಂಚಾದಿ ಇನಿ ನಿಕ್ಲು ಮಲ್ಪುನ ಬೇಲೆ ಲೋಕಬಾರಿ ಮಂದಿಗೆ ಅನ್ಯಾಯ ಧರ್ಮಗೂ ತಡೆ ಯಾಗ ಯಜ್ಞಾದಿಲೆಗೆ ತಡೆ ಬೆರನೆರೆಗೆ ಅನ್ಯಾಯ ನಿಖಲ್ ನಂಚಿನ ನಕಲ್ನ ತರೇನಿ ಚೆಂತಿ ಮಾರದ ಈ ಕಂಡೋಡು ಕರ್ತದು ಚೆಂಡು ಪಂತೆ ಎನ್ನ ತರ ಕತ್ತದಿ ಪಿರ ಪೋಪು ನಂದ ಪೋಪೆದ್ದೆ ಬತ್ತಿನ ಪೋಪು ನಿಗಂತ ಎಕಡೆ ಚೆಂಡು ಗೊಬ್ಬೆತ್ತನ ಮಾಡೆ ಅಪ್ಪಗೆ
ಈ ಸೋತತ್ತ ಸೋತದ್ದು ನತ್ತೆ ಎಂಕುಲು ಸೋತಿಲಕ ಒಂಜಿ ಅಭಿನಯ ಮಂತಿನ ತರೆ ತಿರ್ಗಡು ಅಂದ ನಿಕ್ಕು ಅಂದ ತರೆ ತಿರ್ಗದು ಮರ್ಕಾಂಡ್ ಪಡೆದು ಅಪ್ಪದಾಡ ಪಂಡನೆ ಎಂಚ ಮರ್ಕಮೆ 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 ಅಂದ್ರೆ ಮರ್ಕಂಬೆ ಮರ್ಕಂಬೆ ಅಂದ ಇನ್ನು ಮರ್ಕತ್ತು ನಿನ್ನ ಈ ಅಂಗಲಪ್ಪುದ ಮರ್ಕಣ చెప్పు ಬಾರಿ ತರದರ್ತು ಬರೊಂದುಲ್ಲ ಅಂದಿ ಎನ್ನೊಟ್ಟಿಗಿದ್ರೆ ಎನ್ನೋ ಇನ್ನೇನು ಬೆರಿತು ಬತ್ತ ಬತ್ತ ನಾನೇ ಕತ್ತಿ ಸರ್ತ ಬತ್ತಿ ಕೊಡ್ಲೆ ಊರು ಪೂರ ನಿನ್ನಂತದ್ದು ಬಲಿಪುಳುಂದು ಎನ್ನಿದಾನ ತಾನೇ ಮತ್ತೆ ನಿಕ್ಕಿದೆ ಇಕ್ಕಳು ಕೊಪ್ಪುದಕ್ಕಲ ಸೋತುನ ನಿಕ್ಕಲಿ ಅಮ್ಮೆಕ್ಕೆಂದು ಬಾಳೆಂದು ಹಿಂಕರಿತಾರೆ ಈಗ ನಾನು ಉಂಡ ನಿಕ್ಕಿ ಉಂಟು ಏರಿಯ ಲೋಕಪಾರಿ ಮುಂದೆನು ಕಾಪುನ ಈಶ್ವರ ದೇವರ ನಮಗೆ ಬಾಮಲ್ ಬಾಮುಲ್ಲ ಬಾಮ ಕುಮಾರೇ ನಿನ್ನ ಬುದರೆ ಈಶ್ವರ ದೇವರೇ ನಿನ್ನ ಅಮ್ಮೇರು ಅಂದು ದಾದಾದರೊಂದು ಈಶ್ವರ ದೇವರೇ ನಿನ್ನ ಅಮ್ಮೇರು ಆಧಾರವ ಒಂದು ಪೆಟ್ಟಿಡು ತುಪ್ಪಾದೆ ಅತ್ತೇನಾ ಎನ್ನ ಅಮ್ಮೇರು ಏರು ಕೇಳಿ ಯಾನು ಬಂತೆ ಅರೆಗೇತು ಬುಧರ್ ಮಾಡು ಯಾನು ಬಂತೆ ತುಕ ನಿನ್ನ ಅಮ್ಮೇರ ಬೇತ ಬುಧರ್ ಮಾಡು ಸೋಮಶೇಖರೆ ಚಂದ್ರಶೇಖರೆ ಈಶ್ವರೆ ವಿಶ್ವನಾಥೆ ಲೋಕನಾಥೆ ಭೂನಾಥೆ ಕೈಲಾಸನಾಥೆ ಭೀಮೇಶ್ವರೆ ಲೋಕೇಶ್ವರೆ ನಲ್ಲ ಬಡಯವ ಆತ ಈಶ್ವರ ಸೇರ್ಸಾಯ ಕೂಡಲೇ ನಿನ್ನ ಅಮ್ಮೇರು ಅಂದು ಎನ್ನೊಮ್ಮೆರು ಯಾರು ಗೊತ್ತುನ ಮಾಧವಿ ಕೇಶವಿ ಅಚ್ಯುತೆ ನಾರಾಯಣ ಗೋವಿಂದ ಮುರಾರಿ ನಡೆದಾದ ಬೋಡು ನನ್ನ ನಿಕ್ಕ ಎನ್ನ ಕತ್ತಿಯಾರಿ ಅತ ತೂಕ ಸಾಲ ಜನ ಇದ್ದರು ಮಾತೆಲ್ಲ ಕೆರ್ತೆ ಇಂಚಿನ ದುಷ್ಟ ಪಿಂಡಳು ಏಪಲ ಉಪ್ಪರ ಬಲ್ಲಿಂದು ದಂಡ ಪಿಂಡಲೇನ ದೆತ್ತೊಂದಲ್ಲ ಒಂಜಿ ಪಿಂಡ ಬಲಿತೊಂದುಂಡು ಒಂದು ಒಂಜಿ ವರಿನ ನಾನು ಈ ಕಂದಡಿ ಯಾತಿ ಏಪಲ ವರಿಯರ ಬಲ್ಲಿ ಬಲಿಪೆ ಗೋಡೆ ತುಪ್ಪೆ ಆಯನ ಬೆರಿಪತ್ತೊಂದು ಪೋಡ್ಪೆ ಕ್ಷೇಮನು ಕೊರ್ದು ನನ್ನ ಕೈಲಾಸ ಹಂಚಿಪೋಯಿ ಎಂದು ಬತ್ತೆ ತೋಜುನಂಚಿನ ಖಂಡದ ಬರಿ ಬೀಜುನಂಚಿನ ಗಾಳಿ ವಿಶಾಲವಾದಿಪ್ಪುನಂಚಿತ್ತಿನ ಈ ಒಂಜಿ ಗೋಳಿದ ಮರ ನೆತ್ತ ಅಡಿಟ್ಟು ಕಟ್ಟದ ಮಿತ್ತಿ ಒಂಜಿ ಅರಗಳಿಯ ಕುಳಿದು ಆಯಾಸ ಪರಿಹಾರ ಮಲ್ತೊಂದು ಬೇತುಕ್ಕ ಕಷ್ಟಪ್ಪ ಹಿರಿಯರೆಂದು ಗೊತ್ತಜಿ ಈ ಏಳು ಲೆಪ್ಪು ಒಟ್ಟಾಸಿ ಕಷ್ಟ ಹೊರ ಪಿರದ್ದು ಬವರ ದುಂಬುದು ಬೆರಿವತ್ತೊಂದು ಬರೋದಿಲ್ಲ ದೇವರ ದೇವರೆಂದು ಗೊತ್ತಿಜ್ಜಿ ಯಾನೇರೆಂದು ಗೊತ್ತಿಜ್ಜಿ ಹಿರಿಯರೆಂದು ಗೊತ್ತಿಜ್ಜಿ ದಿಕ್ಕ ದಾನೇನಿತ್ತೆ ಅದು ಹಿರಿಯಂತೂರ ಕೊಂಚ ಓರು ದೇವರ ಲೆಕ್ಕ ತೋಜುನಿ ಅದು ದೇವರೇ ಇದ್ರ ಕಾರು ಪುಟ್ಟಾಡುವೆ
ಕೇಳೋದಿಲ್ಲ. ಏರಾಯನ ಶರಣಾದ ಬತ್ತೇನೋ ఆయన ಕಾಪುರಂಚಿತನ ದೇವೇರೇ ಅಂದಿಯಾನ್ ಓಡಿನಾಗತ್ತೆಜ್ಜಿ ಏರಡದ ಕಷ್ಟ ಬತ್ತನ ದಾನಾಂಡು ದಾದಾವಣಿಕ್ ಒಂಜಿ ಹುಡುಗಿ ಒಂಜಿ ಎಲ್ಲೇ ಹುಡುಗಿ ಭಾರಿ ಪ್ರಾಣ ಸಂಕಟ ಹಸುರ ಜೋಕುಲು ಏಪಲ್ಲರ ಕರೆ ಕಂಡೋಡು ಚೆಂಡು ಬಂದಿತ್ತ ಸ್ವಾಮಿ ಎಂಕುಲೇ ಗೊಬ್ಬನ ತಂದೆ ಬೊಬ್ಬರಿಯನ್ನು ಕೂಡ ಅವನ ಕಟ್ಟಿದ್ದಿ ಇನ್ನು ಎಂಕುಲು ಗೊಬ್ಬನ ಕೊಡ್ತು ಎರಾವರಿ ಬತ್ತಿ ಬೊಕ್ಕ ಗೊತ್ತಾಂಡೆ ಬಾಮುಳ್ಳ ಕುಮಾರಿಗೆ ಅಂಚ ಎಂಕಲೇಗಳ ಸರಿದಮ ಪೋವಂದು ಈ ಎಂಕುಲೊಟ್ಟಿಗೆ ಗೊಬ್ಬರ ಬಲ್ಲಿಂದ ಎಂಕಲ್ ಪನಿ ಪಾತೆರ ಒರಿಯರೇಗ ಪಾತೆರ ನಿಕ್ಕ ಅಮ್ಮೇಜಿ ನಿಕ್ಕ ಅಬ್ಬೇಜಿ ಚೂರು ಇನಿಕ್ಕಿರ್ತ ಅವೇ ಕೋಪರದ ಅನ್ನ ಆನಿದ ಚೆಂಡಿನ ಕಾಲಟ್ಟು ಬೊಕ್ಕಲ ಚೆಂಡು ಗೊಬ್ಬ ಎಂಕಲಿಗೆ ಆಯನೊಟ್ಟಿಗೆ ಗೊಬ್ಬರ ಹಚ್ಚಿ ಕೈ ಸೋತ ಎಂಕಲ್ ಪೋಯ ತಿರುಗಿದು ಕೂಡ ಎಂಕಲ ಲಡೈಗೆ ಬತ್ತೆ ಸ್ವಾಮಿ ಲಡೈಗೆ ಬರ್ತದೆ ಎನ್ನೋ ಒಟ್ಟಿಗೆ ಎನ್ನ ಇನ್ನಕಲು ಓಡೆ ಪೋತೆರೆಂದು ಗೊತ್ತಿದ್ದಿ ಯಾನವ್ರ ಜೀವನ ಕೈಟ ಬತ್ತೊಂದು ಬದುಕಂಡ ಪೆಂಚದಿನ ಪ್ರಯತ್ನ ಪಾರ್ಬೈದೆ ಎನ್ನ ಜೀವನಂಜು ಓಡ್ತದೆ ಪುಣ್ಯ ಕಟ್ಟೋಲ್ಲೇ ದೇವರೇ ಮದೆಟ್ಟು ಅಂತಲ್ಲ ಬರ್ಪುಣ ನಿಕ್ಕ ದಾಳ ತೊಂದರೆ ಅವನ್ಲಕ್ಕೆ ಯಾನ ಕಾತು ಬರ್ಪು ಓಡಿಪೋಯಿ ಎಂದು ಬತ್ತನಾಡ ತೋಜನ್ನು ಓಲ್ ಪುಂಜಿ ಗೋಳಿದ ಮರ ಆಯ್ತಾ ಇಡಟ್ಟಿ ಪೊಕ್ಕು ಲೆಕ್ಕ ತೋಜಂದಿತ್ತೆ ಸೀದಾ ತುಂಬ ಬತ್ತ ತುಯ್ಯಿ ಕೂಳುಳ್ಳನ ತೆಗ್ಗಿದ ಕುಳ್ದನ ಕೈ ಚಿತ್ತನ ಕತ್ತಿರಿ ನಿನ್ನ ತಾರೆ ದಯಪಂಡ ಜೋಕಲ್ನ ಕೈಟ್ ಕತ್ತಿ ಬರೋ ದಾದ ಆ ಒಂದು ಪನಿಯರ ಸಾಧ್ಯ ಒಂಜಿ ಬಾಲ ನನ್ನ ಗಿಡತ್ತೊಂದು ಬರೋದು ನನ್ನ ಕಾಪೋಡು ಒಂದು ಬಂಡಿ ಅಂಚಾದಿಪುರ ಎನನ ದಾಂಟದ ಬೊಕ್ಕ ఆయన ಕಡಪೆರ ಪೋಡು ಇಂದ ಬಾಲೆ ಆಯೆ ಬೋಡಿದ್ದು ಗಡ ಗಡ ನಡುಗೊಂದುಲ್ಲೆ ಈ ಕೋಪಡು ನಡುಗೊಂದುಲ್ಲ ಇಂದ ಅಮಸನ ಮಲ್ಪೊಚ್ಚಿ ದಾಯಿಗಿಂಚಿನ ಬೇಲೆ ಮಲ್ಪೊಂದು ಸರಿ ಹತ್ತು ಮಗ ಓವು ಸರಿ ಓವು ತಪ್ಪು ನಿಂಗೆ ಗೊತ್ತುಂಡು
ಪರಿತೊಂದುಂಡು ನೀರು ಚಂದ್ರ ಧಾರಾನೆ ಕುಚ್ಚುಳು ಸುತ್ತೊಂದುಲ್ಲ ಪಸ್ಮ ಲೇಪನ ವಿಶೇಷವಾಯಿನ ವ್ಯಕ್ತಿತ್ವ ತೂನಗ ಗೌರವನಿ ನಡು ಪುಟ್ಟೊಂದುಂಡು ನಿನ್ನರ ರಚನೆ ಪಡೆಪುನ ಇಮ್ಮೆ ಎಟ್ಟೆಂದ ನಾಯಿ ಎಂದು ಎನ್ನಿಯೋಚ್ಚಿ ಅಸುರಕುಳೊಟ್ಟು ಪುಟ್ಟು ನಾಯಿ ಕೊಡ್ಚಂದಿನ ಮಲ್ಪು ನಾಯಿ ಈ ಲೋಕಡು ಕಂದಡಿನ ಏರ್ಲ ಒರಿಪುಜೆ ಐಕು ಪೇರು ಮೈಪುಜೆ ಐನು ಒರಿತುಂದಾಂಡ ಇನಿ ಬದುಕು ಎಲ್ಲ ಏರು ಬದುಕೈನ ಆಯಗೆ ತುಕೊಡಪ್ಪು ಅಂಚಾದು ಇಂದಿನ ಚಿತ್ರ ಮುದಲೇ ಜಾತಿದಾಯೆ ಏಪ್ಪ ನಿಂಗು ಎಂದು ಗೊತ್ತಾಪುಜಿ ಇನಿ ನೀರು ಮಿತ್ತ ಬತ್ತ ನೆಲಟ್ಟು ಬುರ್ಲೆ ಕಾತೆ ನೀರಿಗೆ ಜತ್ತೇನಾ ಕಾರ್ಡ್ ಪತಿಯಲ್ಲ ನಮನಿ ನೀರು ಒಯ್ಪೆ ಅಂಚಿತ್ತನ ರಕ್ಕಸೆ ಇಂದಿನ ತರೆ ಕಲ್ಪನೆ ಬಿಡ್ಪುಜಿ ಈ ತಡೆ ವರ್ಸಿ ಬುಡು ಸಾಧಿ ಬುಡು ಸರಿ ಆಯ್ತು ಸರಿ ಆಯ್ತು ಯಾರು ಬುಡೆ ಬುಡ್ಚಿನ ಯಾರ ಬುಡ ಯಾರು ಸಾರದ ಬಂದ್ಪೆ ನಾನು ಬಂಡ ಆ ಪೇರು ಮಾಹಿತಿ ನಾವು ಹುಚ್ಚು ಕೊಡಪ್ಪ ಕಂದಡಿ ಮಾತ್ರ ಕೊಡಪ್ಪನೆ ಆಯ್ನ ಕಟ್ಟಿ ತೆಪ್ಪಲೆ ಆಗ ಕಟ್ಟಿ ಕೊಡ್ತು ಬರಪಾರ ಕಲ್ಪುಲೆ ಬಾಲೆ ಇಲ್ಲಿ ಕಟ್ಟಿ ಕಟ್ಟಿ ಕೊಡ ಕಲ್ಲ ನಾಗರ ಕಂಡರೆ ಹಾಲೆರ ಎಂಬರಯ್ಯ ನಿಜದ ನಾಗರ ಕಂಡರೆ ಕೊಳ್ಳೆಂಬರಯ್ಯ ಊರೆಲ್ಲ ಹಾಳತ್ತೀಯ ದಯಪಂಡ ಕಶ್ಯಪ ಬ್ರಹ್ಮಗೆ ಪುಟ್ಟದು ನಿಧಾನವಿರಲ್ಲ ದೇವತೆ ನಕುಲ್ಲ ಕೆಲವರು ಎಡ್ಡಂತ ನಕುಲ ತೆರೆ ಕೆಲವರು ಬೊಡ್ಚಾಂದ ಅಂಚಾಣ ಒಂದು ವಿಷಯ ಕುಕ್ಕು ಎಟ್ಟೆಂದು ನಾನೇ ಮುರಿಯಾಯಿನ ಕುಕ್ಕು ನೀರಲ್ಲ ಸಿಂಪುಜೆ ಅರ್ಥ ಈ ಅರ್ಥ ಮೂರ್ತಿ ಇಚ್ಛಾತಿ ಮಲೆ ದನಿಕ್ಕೆ ಸಾರದ ಪನ್ಪೆ ದಯ ಬಣ್ಣ ಯಾನ ಪಾತರ ಕೊರ್ದಾತನ ಪ್ರಾಣ ಒರಿಪೆ ಅಂಚಾದಿ ಪುನಃ ಆಯ್ದ ಎಂಜಿನ ತಪ್ಪಾತಂಡಿ ಐನಿ ವಿಚಾರಿಸದ ಐಕಾಪುನ ಶಿಕ್ಷಣ ರಕ್ಷಣ ಕೊರಿಯರ ಯಾನುಲ್ಲೆ ಜನನೊಂಜಿ ಮಲ್ಲ ಜನ ಈ ಬಂಡತ್ತ ಯಾನೈನ್ ಇತ್ಯರ್ಥ ಒಲ್ಪೆ ಅಂಚಾದಿ ಪುನಃ ಕೋಪದ ಕೈಟಿ ಕತ್ತಿನ ಕೊರಿಯನ್ನ ಯಾನು ಬುಡುವೆ ಅಂದೆಚ್ಚಿ ಯಾನು ಚದಿಪತ್ತು ದಾತನು ಚದಿನು ಬುಡಯ ಜೀವನಾಂಡಲ ಬುಡುವೆ ಇಂಗ್ಯನ ಜೀವನು ದೆಪ್ಪಂದೆ ಖಂಡಿತ ಬುಡಯ ಅವೇ ತೋರಕ್ಕ ಸೆರೆನಿ ಕೆರ್ತೆ ಒರಿಜಿನಾಯ ಇಂಬ್ಯೆ ಇಂದು ಒಂಜಿ ಪುಣಿ ತಿಕ್ಕಳೆಯಾವು ಪೂರ ಹಾಳಾವು ಕೂರುಂಡತ್ತ ಇಂದು ಕೂರುನು ಎಂಚಿನ ಇಂದು ಕೂರುನು ನರಮ್ಮನಿಯತ್ತು ಇಂದು ಪಿಲಿ ಕೂರುನು ನಾಡ ಅವು ಬುಕ್ಕ ಏನೇನಲ್ಲ ದೆಪ್ಪೆರ ಅಂದಾಜಿ ಮಲ್ಪುಂದತ್ತ ಇಂಬ್ಯಾನು ಕಡೆತ ಬಾತರ ಬರಂಗುಲ್ಲ ಮೂಜಿ ಸರ್ತಿ ಬಂದ್ಪೆಯಾನು ಮೂಜಿ ಪಜ್ಜದ ಅವಕಾಶ ಕೊರುವೆ ನಿಕ್ಕಿ ಮೂಜನ ಪಜ್ಜೆ ದಾಟದ ಬತ್ತನ್ನಾಡ ತನಗರ್ಪೆ ಒಂಜೇ ಬರ್ತಾರೆ ಒಂಜಿ ಕೊಡೋದು ಒಂಜಿ ಕಟ್ಟೆಡ್ಕೊಳ್ಳಲ್ಲ ಅದೇ ಸಮಾಧಾನ ಹಾಕುನಾಗಿ ನಿಕ್ಕು ಕಟ್ಟೆ ಎಂಕ್ ಈಯ ಕಟ್ಟೆ ಪೂಜೆ ಮಲ್ಪಡೆ ಕಮಲ್ಪೆ ಮೂಜಿ ಪಾತೆರ ಮೂಜಿ ಪಜ್ಜದ ಅವಕಾಶ ಕೊರುವೆ ಮೂಜನ ಪಜ್ಜೆ ದಾಟದ ತುಂಬು ಬತ್ತನ್ನಾಡ ಎನ್ನ ಪಾತೆರ ಮೀರಿಯನ್ನಾಡ ಕೈಟಿತ್ರ ತ್ರಿಶೂರ್ನ ತರಟ್ಟಾರೆ ವಾ ಕಾರಣಗಳ ಪಾಡ್ಯು ನಾಯ ಯಾನತ್ತು ಮೂಜಿ ಪಜ್ಜನು ತಾಂಟುನಲ್ಪ ಮೂಜಿ ಮೂರ್ತಿಲೇ ತಡೆಯರ್ನಲ ಎನ್ನ ತರ್ರೆ ಪೋಂಡಲ ಯಾನು ಚದಿ ಬುಡಯ ಅಂಚಾದ ಈರ್ ಪನ್ನ ಪಾತೆರನು ತಿರಸ್ಕಾರ ಮಲ್ತದಿ ಇಂದೇ ದೀತೆ ಒಂಜಿ ಪಜ್ಜ ಇಂದೇ ದೀತೆ ರಟ್ಟು ಪಜ್ಜ ಇಂದೇ ಕತ್ತಿ ದೆರ್ತದಾರು ತರ ಕರ್ಪರೆ ಮೂಜಿನೇ ಪಜ್ಜ
ಮಗನ ಸಾವನು ತೂದು ಕರದು ಕಣನೀರಾದು ಕಣ್ಣಿಡು ಜತ್ತೊಂದುಂಡು ಅಂಡ ಹಿರ್ನ ಉಡಲು ರವೇತ್ ಕಲ್ಲದ ಲೆಕ್ಕ ಕಠಿಣ ಅದುಕೊಂಡು ಬಂದ್ಲೆಗೆ ಅಂದೆ ಪಾಷಾಣ ಇರ್ನ ಕೆಕ್ಕಿಲ್ಡು ಮಾತ್ರ ಉಡಲ ಉಂಡು ಪನ್ಪುನಕ್ಕೆ ಒಂದೇ ಸಾಕ್ಷಿ ಎನ್ನ ಮೋಕೆದ ಬಾಲೆ ಬಾಮಲ್ಲ ಕುಮಾರನು ದಾಯಗಿಂಚ ಮಲ್ತರು ಸ್ವಾಮಿ ದಾಯಗಿಂಚ ಮಲ್ತರು ಎನ್ನ ಬಾಲೆನು ದಾಯಗಿಂಚ ಮಲ್ತರು ನಡೆದ ಕತೆ ಯಾನು ಹೊರತು ಈ ದಂಡ್ಯಮಾರು ಕಂಡ ಬರಿಟಿತ್ತು ನಂಚಿತ್ತನ ಅಲ್ಲ ಮಲ್ಲ ಈ ಗೋಳಿದ ಮರ ತಡಿಟ್ಟು ಒಂಜರಗಳಿಗೆ ಕುಳಿದ ಆಯಾಸ ಪರಿಹಾರ ಮಲ್ಪುಗ ಅಂತ ಬಂದಾಗ ಜನರ ಪ್ರಾಣ ಭಿಕ್ಷೆ ಬೇಡೊಂದು ಬತ್ತೇವರಿ ಹಾಗೆ ಪ್ರಾಣ ಕೊರ್ಪೆನಿಕ್ಕೆ ಪಣ್ಣದ ಅಭಯ ಕೊರಿಯೇಯಾನ ಅಭಯದ ಮಾತ್ರ ಕೊರಿಮಕ್ಕ ಈ ಬಾಲ್ಯಾನ ಗಿಡ ತಂದು ಬರುತ್ತಿತ್ತೆ ಸಾರದ ಪಂಡೆ ಕೆರಡಾ ಪಂಡದು ಇತ್ತ ನಿನ್ನ ದುಃಖಿತದ ಪಾತೆರ ಕೆನ್ನಗೆ ಕರ್ತಾಂಡು ಮೈಸಗೆ ಬೊಕ್ಕ ಎಂಕ್ ಪುಟ್ಟು ನಂಚಿತ್ತನ ಬಾಲೆ ಏನ್ ಪಂಡದು ದಾನವಲ್ಪುರಿ ಬಾಲೆ ಕೈಟಿತ್ತನ ತ್ರಿಶೂಲನು ಯಾರಾನ ಕೆಕ್ಕಲಿಗೆ ಇದಾದ ಪೋತುಡು ತಾರೆ ರಟ್ಟದುಂಡು ರುಂಡ ಬೇತೆ ಮುಂಡ ಬೇತೆ ಆತಂಡು ಈ ಬುಲಿಪನ ಅವಶ್ಯಕತೆ ಇಜ್ಜಿ ಎಂಕಿ ಪ್ರತಿ ಒಂಜಿ ವಿಚಾರಲ್ಲ ವಿಮರ್ಶೆ ಮಲ್ಪು ನಂಚಿತ್ತನ ಆತ ವಂಚತ್ತಿ ಇಂಚಾವಡು ಬಂದು ನಿರ್ಣಯ ಕೊರ್ಪು ನಂಜಿನ ಅಧಿಕಾರ ಉಂಡು ಅಂಚಾದಿ ಬುಲಿಪನ ಅವಶ್ಯಕತೆ ಎಂಚಿನರೆ ಪಲ್ಲೆ ಎಂಕ ಎನ್ನ ಬಾಲೆ ಬೋಡೆ ಬೋಡೆ ಮೈಸಗನ ಬಾಲೆ ಬೋಡು ಎಂಕ ಬೋಡು ಆ ಬಾಲೆನಿ ಆ ಬದುಕಾವೆ ಅಣ್ಣ ಪೋಯಿನಂಚಿತ್ತನ ತಾರೆ ಓಡೆ ಪೋತುನು ಓಡೆ ರಟ್ಟದನೆಂದು ಗೊತ್ತುಜ್ಜಿ ಅಣ್ಣ ಎಲ್ಲ ಗನಕುಲಗೇನ ಅಪ್ಪಡ ಕೊಡ್ತೆ ಬಡಕಾಯಿ ಬಾಗು ತರೆಪಾಡ್ದಿತ್ತನ ಏರ್ಲಾವು ನರಮನ ತರ ಕಟ್ತದೆ ಕನಲ ಬಂತೇನೆ ಆ ಬಾಲೆಗೆ ಜೋಡಿಯ ಎಂಚ ನಿನ್ನ ಬಾಲೆ ಅತ್ತ ಸುಗೊಂದುಲ್ಲೆ ಸ್ವಾಮಿ
ಕೆಕ್ಕಿಲಿಡ್ದು ತಿರ್ತು ತೂನಗ ಎನ್ನ ಬಾಲೆ ಬಾಮ ಕುಮಾರಿ ಆಂಡ ಕೆಕ್ಕಿಲಿಡ್ದು ಮಿತ್ತು ತೂನಗ ಮಾತ್ರ ಎನ್ನ ಬಾಲೆ ಎತ್ತಿ ತುಯರ ತಡ್ಪೆದಂಚಿನ ಕೆಬಿ ಎಲ್ಯ ಕಣ್ಣು ಕೋರೆ ದಾಡೆ ಉದ್ದ ಸೊಂಡಿಲು ಹಿಂದಿನ ಮಾತ ತೂನಗ ಎನ್ನ ಬಾಮಲ್ಲ ಕುಮಾರನ ರೂಪನೇ ಒಂಜಿ ವಿಶೇಷ ಎಂದು ಈ ಲೋಕ ವಿಶೇಷವಾಯಿನ ರೂಪ ಕಾಲಿ ಬಾಮ ಕುಮಾರ ಎತ್ತು ಬಾಮಲ್ಲ ಬಾಮ ಕುಮಾರಿ ಒಂಜಿ ಕತ್ತಿ ಮಂತ್ರನೈ ಕೊಂಜಿ ಬಾಮ ಅಂದಿಪ್ಪುಂಡು ಒಂಜಿ ನಯರ್ ಮಲ್ತನೈ ಕೊಂಜಿ ಬಾಮ ಅಂದಿಪ್ಪುಂಡು ಬಣ್ಣೈ ಕೊಂಜಿ ಪೊರಲು ಅಂದಿಪ್ಪುಂಡು ಅಂಚಾದಿಪ್ಪುನಗ ಈ ಮಲ್ಲ ಕುಮಾರಿ ಎಲ್ಯ ಕುಮಾರ ಎತ್ತಂದಿ ಬಾಮ ಕುಮಾರಿ ಮಲ್ಲ ಕುಮಾರಲಂದು ಬಾಮಲ್ಲ ಕುಮಾರಲಂದು ಏರಾವೆ ಅರ್ತಿ ಬಿರ್ತಿಡು ಮೇನು ತೂ ಸುಗಿಪೇರ ಈಗ ಬಾಮದ ಲೆಕ್ಕ ಬಗ್ಗದು ಬತ್ತದ ಆಶೀರ್ವಾದ ಮಲ್ಪೆ ಅತ್ತಂದಾಂಡ ಏರಾನೆ ತತ್ತದೊಡಪೇನ ಅಕ್ಕಲೆಗ ಆಯನ ಕಾರ್ಣಿಕನು ತೊಜಪಾವನ ಚಿತ್ತನ ಒಂಜಿ ಆದಿ ಸುಗುಪುದ ದೇವಿ ರಂಬ್ಯಾಪೆ ಸ್ವಾಮಿ ಆಯನ ಬಂಜಿತು ಏರ ಮಲ್ಲ ಬಂಜಿ ಈತ ಮಲ್ಲ ಬಂಜಿಗ ಎಲ್ಲ ಪುಲ್ಯಾನಗ ಗುಜ್ಜರ್ಮೆ ಎಂಚ ಸ್ವಾಮಿ ಈ ಕೊರ್ಪುನ ಕೊರ್ಪ ಆಡ ಭೂಮಂಡಲ ಜಪ್ಪುಡುಂಬಿ ಚೌತಿದ ದಿನ ಇಲ್ಲ పోదు ఇల్ల ఇల్లదకులు కొర్పునంచిత్తున ఓవు పర్వ ఉండ ఓవు విచారలుండ అవేను పూరాయ ಸ್ವೀಕಾರ ಮಂತು ನನ್ನ ಬಂಜಿದಿಂಜಾವಡು ನನ್ನ ಮಿತ್ತಿಗೆ ಮೂಡಾಯಿ ಗಟ್ಟಲ ಬರೆದ ಪಡ್ಡೆ ಕಡಲ ಬರಿ ಬೆಳಕಾಯಿ ಬಾರ್ಪೂಡ್ ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟಪ್ಪನ ಚಿತ್ರ ಪುಣ್ಯ ಭೂಮಿ ತುಳುನಾಡು ಹರಿವಾಣದಾತು ಉರುಂಟು ಪಡವುದಾತು ಪೊರ್ಲು ಸತ್ತಿಗೆದಾತು ಮಲ್ಲೆ ನಾಗನಡೆ ದೈವನುಡಿ ಇತ್ತನ ಪಂಚವರ್ಣದ ಪುಣ್ಯದ ಮಣ್ಣು ವೈಪುಲ್ಲ ಸೀಮೆ ಸಂಪುಲ್ಲ ಭೂಮಿ ಆ ತುಳುವನಾಡಿಗೆ ಇಂಬಿಯ ಬಾಮಲ್ಲ ಕುಮಾರೆ ಆದ ವಾ ದೈವ ದೇವರಿನ ಸೇವೆನೇ ಮಲ್ಪಡು ಅಲ್ಪ ಪೂರ ಆಗೆ ಸುರುತ ಸುಗಿಪು ಪಂಡ ಸುತ್ತೆ ದೀದು ಒಂದ್ಸೇರರಿ ಒಂಜಿತಾರೈ ಐನು ಬಚ್ಚಿದೆ ಒಂಜಿ ಬಜ್ಜಿ ಬೊಮ್ಮಲ್ಲ ಪಣವು ಇರತ ಕೊಡಿಟ್ಟು ದೀದು ಇಂಬೇನ ಸ್ತುತಿ ಮಲ್ತಿ ಬೊಕ್ಕನೆ ಬಾಕಿದಕ್ಲೆಗೆ ಎಂಚಿನ ಸೇವೆತ್ತಲ್ಲ ಕೊರಡು ಅಂಚ ತುಳುವನಾಡದ ಸುರೂತ ಸುಗಿಪುದ ದೇವಿರು ಬಾಮಲ್ಲ ಕುಮಾರ ಆದಮ್ಮೆ ಮೆರೆಯುಡು ಅಂಚಿತ್ತನ ಒಂಜಿ ವಿಶೇಷವಾಯಿನ ವರನ ಇಂಬ್ಯಾಗ್ಯಾನ ಅನುಗ್ರಹ ಮಲ್ತದೆ ಎಂಚ ಸಂತೋಷ ನನದಾದನಿಗೆ ವಿಚಾರ ಒಪ್ಪುನಿ ನನದಾದ ಉಂಟು ಬಲ್ಲೆಗೆ ಮೈಸಗೆ ಒಂಜಿ ವಿಚಾರ ಉಂಟು ಮೈಸಗೆ ಚಿತ್ತ ಸಿರಿಲೋ ಕೊಡ್ದು ನಮ್ಮ ಬಳ್ಳಿ ಮಾಡಕು ಬತ್ತನಾಲಿ ಅಂಡ ಆ ಪೊರ್ತುಡು ದಿಂಜಿದಿ ಬಂಜಿನಾಲಾಯನಂಚಿನ ಹಾಲು ಆಣು ಬಾಲೆಗೆ ಜನ್ಮ ಕೊರಿಯಲು ಅಂಡ ಆ ಬಾಲದ ಬುಳೆಚ್ಚಿಲಿನ ತೂಪುನಂಚಿನ ಅವಕಾಶ ಅಲ್ಲಿಗೆ ಹೆಚ್ಚಿದಿನ ಇಜ್ಜಾಣ ಈ ಲೋಕ ಬುಡಿಯೋಲು ಪರಲೋಕ ಸಂಧಿಯೋಲು ಸಿರಿಲೋಕಗೂ ಪೋಯಲು ಇರ್ನ ಪುಣ್ಯ ಸನ್ನಿಧಾನೋಡು ಇತ್ತಿದ್ದಿಲ್ಲ ಅಲ್ಲಂಚಿನಲ್ಲಿಗೆ ಇಂಚಿನ ಸ್ಥಿತಿ ಭಕ್ತನತ್ತ ದಾಯಗ ಸ್ವಾಮಿ ಒಂದೊಂಜಿ ಪ್ರಶ್ನೆಯನ್ನ ತರಟಿಯೇ ಫಲ ಪಾರ್ವತಿ ಈಲ ಒಂಜಿಗಾಲುಡು ದಕ್ಷಿಣ ಮಗಳಾದ ದಾಕ್ಷಾಯಿಣಿಯಾದ ಸತಿಯಾದ ಎನ್ನ ಜೊತೆಟ್ಟಿದ್ದ ಆಂಡ ಆಯನಂಚಿತ್ತನ ಆ ಒಂಜಿ ಘಟನೆಡದವರ ನಿನ್ನ ಯೋಗಾಗ್ನಿಡು ನಿನ್ನ ಶರೀರ పొద్దుకోండి ఆ చైతన్య పనుపురం అంచనే ఊరిన ఐక్య సావిచ్చి నైనం చిన్నంతి శస్త్రాణి నైనం చిన్నంతి దహతి పావక పండ సూటు పొత్తేర సాధ్యజ్జి గాಳಿ ಐನ್ ಮಾಜಾ ಬಂದು ಅತನಾಡ ಕತ್ತಿಡು ಕಡ್ಪೇರ ಸಾಧ್ಯ ಅಂಚಿತನ ಚೈತನ್ಯ ಅಂಚನೆ ಒರಿದು ಪರ್ವತರಾಜನ ಮಗಳಾದ ಪುಟ್ಟದ ಬತ್ತೆರನ್ನು ಸೇರು ಜನ ಅಂಚನೆ ಮೈಸಗೆ ತಾನೇ ಅವಲ್ಲ ನಮ್ಮ ಇತ್ತಿಗೆ ಈ ಪೋಡಿನ ಅಗತ್ಯಜ್ಜಿ ದುಂಬುಗು ತುಳುವನಾಡು ಬಾಮಲ್ಲ ಕುಮಾರ ಎಂಚ ಮೆರೆಯದ ಅಂಚನೆ ಮೈಸಗೆ ಬಂಗ ಪಿಂಗಾರದ ಪುರ್ಪಡ್ಲ ಗಂಧದ ಗುಳಿಗೆಳ್ಳ ನಿರ್ಮಣಾಳುವೆ ಪನ್ಪುನಾಯನ ಕೈಗೆ ದಿಕ್ಕದೆ ಸಿರಿಯಾದ ಪುಟ್ಟದು ಬರ್ಪಲು ಬಾಕಿನ ಸಿರಿನಕುಲು ಅಂಶ ಸಂಭೂತರಾದ ಅಲ್ಲ ಜೊತೆ ಸೇರುವಿರು ಅಕುಲು ಏಳುವೇರು ಸಿರಿನಕುಲು ಈ ಲೋಕದ ಧರ್ಮ ಕಾಪುರು ಬಾಮಲ್ಲ ಕುಮಾರೇ ಒಂಜಂಶದ ಕುಮಾರೇ ಆದ ಪುಟ್ಟದು ಬರುವೆ ಅಂಚ 7 ಜನ ಸಿರಿನಕುಲು ವರಿ ಕುಮಾರೇ ಪನ್ಪುನಂಚಿನ ಪುಗಾರ್ತದ ಪಾತ್ರ ಮೇಲುಕಾಡು ತುಳುವನಾಡು ಮೆರೆಯರುಂಡು ಐಕದಾಲ ಸಂಶಯ ಬುಡ್ಚಿನಿ ಇನ್ನ ಲೀಲಾ ನಾಟಕನು ತೂವಡು ಸ್ವಾಮಿ ಪಂಡಿನಂಚಿನ ಒಂಜೇ ಪಾತ್ರಗಾದ ಆ ನಾಟಕಡು ಏನನ್ನ ಸೇರ್ಸಾದು ಮಲ್ಲ ಲೀಲೆಡೆ ತೋಜಾದು ಬುಡಿಯ ಈ ಬಾಮಲ್ಲ ಕುಮಾರಗ ನನದುಂಬುಗ ಈ ಲೋಕಗು ಆ ರೀತಿ ಮೈಮೆನು ತೋಜಾವಡ ಐಕ್ ಮುನ್ನುಡಿ ಇರುಬರೆ ಇರನ ಈ ಮೈಮೆನು ಎನಡಂತೂ ಪನಿಯರೆ ಸಾಧ್ಯ ಎರಡಲ ಪನಿಯರೆ ಸಾಧ್ಯ ಆಂಡ ಲೋಕ ಏಪಲ ಅವೆನು ಸುಗಿತೊಂದೇ ಪುಣು ಅಪಗಾಂಡ ಆದಿ ಸುಗಿಪುದ ಬಾಮಲ್ಲ ಬಾಮಕುಮಾರನು ಎಂಕಲ್ಲ ಸುಗಿಪು ಅನ್ನು ಪಂಡದು ನಮ್ಮ ಗಣಕುಲು ಪೂರ ಪರೊಂದುಲ್ಲಿರತ್ತ ಇದು ಕೆಬಿಯಾರಕ್ಕೆ ಎಣಗಬಲ್ಲ ಕಲ್ಯಾಣ ಪುರಗಾತ್ರಾಯ ಗಾಣಿಗಾತ್ರ ಪ್ರದಾಯಿನೇ
ಶರಣ್ಯೇ ತ್ರಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ಮಂಗಳಂ ಮಹಾಗಣಪತಿಗೆ ಮಂಗಳಂ ಶ್ರೀ ಸರ್ವೇಶ್ವರಿಗೆ ಮಂಗಳಂ ಜಯ ಮಂಗಳಂ ಶಿವ ಮಂಗಳಂ ಜಯ ಮಂಗಳಂ